ಎಂಕ್ಲು ಭತ್ತ ನೆಕ್ಲು ಬಲೆ ಯಾರಿದ್ದೀರಾ ಗೈಸ್ ಮಾತಾಡಿ. ಹಲೋ ಹಲೋ ಹಲೋ. ಸತೀಶ್ ಅಣ್ಣ ಬರ್ತೀರು. ಹಾಯ್ ಸತೀಶ್ ಅಣ್ಣ, ಬೇಗ ಹೋಗ್ತೀರಿ ಸತೀಶ್ ಅಣ್ಣ. ಬಲೆ ಬಲೆ ಪಾತಿರ್ಲಿ ಸತೀಶ್ ಅಣ್ಣ. ಅಂಡೆ ಒನಸನ್ನ ಹಾಕಿ ನಂದುಲ್ಲೇರು ಒನಸ ಆತಿದ್ದೀನಿ ಇನಿ ಒನ ಸತೀಶ್ ಅಣ್ಣ ಇನಿ ಉಪವಾಸ ನವರಾತ್ರಿ ಅದಂಚ ಇಲ್ಲ ಒನಸ ಅಂಡ ದಾದೆ ಕಜಿಪು ಎಂಚೊಲ್ಲರು ಸ್ಪೆಷಲ್ ಇದಾದೆ ನೀ ನವರಾತ್ರಿ ಟೊಮೆಟೊ ಸಾರು ಸ್ಪೆಷಲ್ ಕೋರಿ ಶ್ರೀದುರ್ಗ ಹಾಕ್ತೀರಿ ಸಂಗೀತ ಅಕ್ಕ ಬರ್ತೀರಿ. ಹಾಯ್ ಪನಂದುಲೇರು ಹಾಯ್ ಸಂಗೀತ ಅಕ್ಕ ಎಂಚೊಲ್ಲಾರು ಲೈಕ್ ಡನ್ ಥ್ಯಾಂಕ್ ಯು. ಸಂಗೀತಕ್ಕ ನೊನಸಾಂಡೆ ದಾದೆ ಕಜಿಪು ಸಂಗೀತಕ್ಕ ಬರ್ಸೊಂಡೆ ಏರಣ ಉರುಡು ಜೋಕ್ಲೆ ಎಂಚೊಲ್ಲೆರು ದಾದೆ ಸ್ಪೆಷಲ್ ಚಟ್ಟಂಬಡೆನ ಹಾಕಿ ನಂದುಲ್ಲೇರು ಸಂಗೀತಕ್ಕ ಅಂದ ಸತೀಶ್ ಅಣ್ಣ ಶ್ರೀದುರ್ಗ ತುಳು ಆ್ಯಂಡ್ ಕನ್ನಡ ಲಾಕ್ಸ್ ಉಂಡತ್ತೆ ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪ್ಲೇವೆ ಯಾರನ್ನ ಚಾನೆಲ್ ಕನೆಕ್ಟ್ ಅಲ್ಲ ಅವೇ ಸತೀಶ್ ಅಣ್ಣ ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪಲೆ ಶ್ರೀದುರ್ಗ ತುಳು ಕನ್ನಡ ಲಾಕ್ಸ್ದಾರು ಅರೆಗ್ಲ ಆರ್ನ ಚಾನೆಲ್ ಕನೆಕ್ಟ್ ಅಲ್ಲ ಸತೀಶ್ ಅಣ್ಣ ಅವೇ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಸೂಪರ್ ಸೂಪರ್ ಅಂದರೆ ಥ್ಯಾಂಕ್ ಯು. ಎಂಕಿ ನೀ ಬೆಂಡೆಕಾಯಿ ಬನಂದುಲ್ಲೇರು ಬೆಂಡೆಕಾಯಿಗೆ ಸತೀಶ್ ಅಣ್ಣ ಓಕೆ ಡನ್ ಅಣ್ಣ ಪನಂದುಲ್ಲೇರು ಬೆಂಡೆಕಾಯಿ ಓಕೆ ಓಕೆ ಒಂದು ಪದ್ಯತ್ನದ ಸತೀಶ್ ಅಣ್ಣ ಒನಸ ಅಂಡ ದಾದ ಕಜಿಪು ಸತೀಶ್ ಅಣ್ಣರೇ ಬಾಲೆ ಓ ಬಾಲೆ ಎಂಚೊಲ್ಲಾರು ಶಾಲೆ ಪೋತಾರೆ ಬಾಲೆಗೆ ಶಾಲೆ ಪೋತಾರ ಬಾಲೆ ಬೆಲ್ಲ ಬಾಲೆ ಡ್ಯಾನ್ಸ್ ಇಪ್ಪೇನ ಅವರತ್ರ ಹತ್ರ ವೆಜ್ ಅನ್ನ ಪನಂದುಲ್ಲೇರು ಎಲ್ಲ ಡ್ಯಾನ್ಸ್ ಉಂಡೆ ಬಾಲೆಗ್ ನಿಖಲ್ನ ಪಾತೆರ ಕತೆ ಸೋಕ ಹಾಪುಂಡುಗೆ ಥ್ಯಾಂಕ್ ಯು ಸಂಗೀತಕ್ಕ ಥ್ಯಾಂಕ್ಸ್ ಅವೇ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಬಾಲೆಗೆಲ್ಲ ಡ್ಯಾನ್ಸ್ ಜಗಿಯಲ್ಲಿ ನವರಾತ್ರಿಗೆ ಬಾಲೆ ಪಾತೆರೊಂದಿದ್ದೀರು ಉಳ್ಳೇರು ಬಾಲೆಗ್ ಜ್ವರ ಇನಿ ಅಂಚ ಇನಿ ಜ್ವರನಾ ಇರ್ ಕೋಡೆ ಕಾರ್ಲ ಬರ್ತಾರತ್ತ ತಿರ್ಗಾರ ಅಂಚ ಇನಿ ಜ್ವರನ ಮಾರೇರೆಗ್ ಓ ಜ್ವರವು ಸತೀಶ್ ಅಣ್ಣ ಕೋಡೆ ಕಾರ್ಲ ಬತ್ತಿನ ಆಯ್ ಜಂದೀರು ಏರ್ನೊಟ್ಟು ಕೋಡೆ ಕಾರ್ಲ ಬತ್ತಿನೀರು ದಾದನ ಸಮಸ್ಯೆ ಉಂಡಿರಿ ಕಾರ್ಲ ಬತ್ತದು ಇರು ಏಪ ಪೇಸ್ ಲೈವ್ ಮಲ್ಪಾರು ಇತ್ತೆ ಮಲ್ಪೆ ತುಲೆ ಕಪ್ಪು ಕಪ್ಪು ಪೇಸ್ ಲೈವ್ ಮಲ್ತೆ ತೋಜ್ದಾಲ ನೆಟ್ವರ್ಕ್ ಅಂದು ಬರ್ಸಾತೆ ಕೋಡೆ ಪನಂದುಲ್ಲೇರು ಕೋಡೆ ಕೋಡೆ ಓಲ್ ಕಡಿಮೆ ಐತೆ ಬರ್ಸ ಓಲಿತ್ತಂಡಿ ಬರ್ಸ ಬಯ್ಯಡತ್ತ ಬತ್ತನ್ ರಾತ್ರಿ ಬರ್ಸ ಬತ್ತನ್ ಕೋಡೆ ಡೇ ಫುಲ್ ಬರ್ಸಾನೆ ಇಜ್ಜಿ ಮಲ್ಪೊಡ್ಚಿ ಪೇಸ್ ಲೈವ್ ಪನಂದುಲೇರು ಚಲಿಸುವ ಮೋಡಗಳು ಬತ್ತೇರು ಆಯ್ ಚಲಿಸುವ ಮೋಡಗಳು ಫಸ್ಟ್ ಟೈಮ್ ಲೈವ್ ಬತ್ತು ನಂದು
ಮಲ್ಪೊಡ್ಚಿ ಪೇಸ್ ಲೈವ್ ಪನಂದುಲ್ಲೇರು ಅಂದೆ ದಾದೆ ದಾನೆ ಚಲಿಸುವ ಮೋಡಗಳು ಬುದರ್ ಲೈಕ್ ಉಂದಿ ಚಲಿಸುವ ಮೋಡಗಳು ಇರ್ನ ಚಾನೆಲ್ ಉಂಡು ಪುದರ್ದಾದೆ ಯಾರನ್ನ ಚಾನೆಲ್ ಉಂಡು ಎಂಕ್ಲ ಚಾಂದು ಭವ್ಯ ಕನೆಕ್ಟೆಡ್ ಸಿಸ್ಟರ್ನ ತೂತೆ ಅನ್ನ ಹಿರೇನ್ ತೂತಿಜಿ ಅಂದೆ ಆರು ವಿಡಿಯೋ ತೂತಿಜಾರ ಬಿಟ್ಟು ಉಳ್ಳೇರು ಆರು ಅಬ್ಸರ್ವ್ ಮಲ್ದು ಜರತ್ತೆ ಯಾನ್ ಉಲ್ಲೆ ಕೆಲವು ವಿಡಿಯೋ ಉಲ್ಲೆ ಸಂಗೀತ ಅಕ್ಕ ಆ ಮಾತ್ರ ಶಾರ್ಟ್ ನಿಗ್ಲೇಗ ತೋಜಿಜ್ಯ ನಂಚ ಇಜ್ಜಾಕ್ಲ ಅಬ್ಸರ್ವ್ ಮಲ್ದು ಜೀರು ಉಳ್ಳೇರು ಫ್ರೆಂಡಿನ ಒಟ್ಟಿಗೆ ಬರ್ತೀನಿ ಫ್ರೆಂಡ್ನೊಟ್ಟಿಗೆ ಎಬ್ಬೆ ಪೇಸ್ ಓಂಡಿ ಏಕೆನಂದು ರವೆ ಪೇಸ್ ತೋಜಿಜಿ ಎಂಗ್ಲ ನೆಟ್ವರ್ಕ್ ಇಜ್ಜಿ ಉಲೈಡ್ ಇಲ್ಲಾಡ ನೆಟ್ವರ್ಕ್ ಇಜ್ಜಿ ಎಂಕುಲ್ ಪಿದ ಜಾಲ್ಡು ಕುಲ್ಲುನು ಅಂಚ ಪ್ರಾಬ್ಲಮ್ ಹಾಯ್ ಸತೀಶ್ ಬ್ರದರ್ ಪನಂದುಲ್ಲೇರು ಸಂಗೀತ ಅಕ್ಕ ಸತೀಶ್ ಅನ್ನ ರೇಗ ಹಾಯ್ ಪನಂದುಲ್ಲ ಆರ್ಲ ಹಾಯ್ ಅಕ್ಕ ಪಂಡೇರು ಹಾಯ್ ಅಕ್ಕ ಪಂಡೇರಿ ಸಂಗೀತಕ್ಕೆ ರೇಗ್ಲ ಹಾಯ್ ಅಕ್ಕ ಪಂಡೇರು ಅಂದೆ ಬ್ರದರ್ ಪನಂದುಲ್ಲೇರು ಅಂದ ಅಂದ್ ಚಲಿಸುವ ಮೋಡಗಳು ಉಲ್ಲಾರೇ ಆರಿಜ್ಜೆರ ಅಂದ್ ಆರು ಪೋದಾಂಡ ಅಂದು ಆರು ಚಲಿಸುವ ಮೋಡತ್ತ ಅಂಚ ಉಂತುಜೆರ ಆರು ಫೋನ್ ಆರು ಫೋನ್ ದೆಪ್ಪೇರು ಯತೀಶ್ ಅನ್ನೆ ಬತ್ತೇರು ಬತ್ನತ ಯತೀಶ್ ಅನ್ನೆಲ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೇನೆ ಯತೀಶ್ ಅನ್ನ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೇವೆ ಎಂಚಿ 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 ಯತೀಶ್ ಅನ್ನ ಅವ್ ದಾದ ಎಂಚಿ ಎಂಚೊಲ್ಲಾರ್ ಕೇಂಡರಾ ಎಂಕ್ಲು ಹುಷಾರುಲ್ಲ ಬಾಲೆ ದಾದ ಮಲ್ಪೆ ಸಿಸ್ಟರ್ ಕೆ ನಂದುಲ್ಲೆ ಬಾಲೆ ಜೆತ್ತಾಕಿತ್ತೆ ಯತೀಶ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಗ್ತದೆ ಎರಡು ಚಾನೆಲ್ಗಳ ಕನೆಕ್ಟ್ ಆಲೆ ಚಲಿಸುವ ಮೋಡ ಪೋಯ್ ಅಂದ್ ಮದಾರು ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಬುರ್ಂಡು ಇತ್ತೆ ಬತ್ತು ಪೋಯಿನಿ ಎಂಕ್ಲ ಅಲ್ಪ ಚಲಿಸುವ ಮೋಡ ಬರ್ಸ ಬತ್ತಂಡು ಕಿಶೋರ್ ಅನ್ನೆ ಬತ್ತೇರು ನಮಸ್ತೆ ನಮಸ್ತೆ ಕಿಶೋರ್ ಅನ್ನ ಎಂಚೊಲ್ಲಾರು ಇರು 2 ದಿನ ಅಂಡು ತೂ ಅಂದೇರೇನು ರೆಡ್ ಲೈಕ್ ಕೊರಡ ಅಪ್ರಂಜಂತೆ ಕಿಶೋರ್ ಅನ್ನೆ 2 ದಿನ ಇಜ್ಜೇರು ದಿವಾಕರನ ಬಂಗುಡೆಗೆ ಆರು ಬತ್ತದ ಬತ್ತದ ಪತ್ತಿಗುಳ್ಳೆ ಪನಂದುಲೇರು ಬಂಗುಡೆ ಅಂತ ಒಂಜಿ ಲೈಕ್ ಕೊರ್ಲೆವಾ ನಿಕ್ ಲೈಕ್ ಕೊರ್ ಪೂಜಾರು ದಿವಾಕರನೆ ಬತ್ತಿಗುಳ್ಳೆ ಪನಂದುಲೇರು ಬಂಗುಡೆ ಎಂದು ಎಂಕುಲೆ ಫೋನ್ ಬತ್ತಂಡ ಒಂದು ಕಿಶೋರ್ ಅಣ್ಣ ಒಂಜಿ ಲೈಕ್ ಕೊರ್ ಒಡೆಗೆ ಪೋತಾರ ಅಕ್ಕನಗುಲು ಎನ್ನ ಪನಂದುಲ್ಲೇರು ಸತೀಶನೆ ಪನಂದುಲ್ಲೇರು ಒಡೆಗೆ ಪೋತೇರು ಅಕ್ಕನಗುಲು ನವರತೆ ಅಂಚ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸಂಗೀತಕ್ಕ ನೈಸ್ ಡೇ ಥ್ಯಾಂಕ್ ಯು ಸಂಗೀತಕ್ಕ ಪ್ರಶಾಂತ್ ಹಾಯ್ ಅಕ್ಕ ಪನಂದುಲ್ಲೇರು ಹಾಯ್ ಆರ್ಲ ಫಸ್ಟ್ ಟೈಮ್ ಬತ್ತ ಹಾಯ್ ಪ್ರಶಾಂತ್ ಅನ್ನ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆತೆ ಚಾನೆಲ್ ಕನೆಕ್ಟ್ ಆಲೆ ಓ ಅಣ್ಣ ನಕ್ಲ ಒಂಜಿ ಲೈಕ್ ನಿಕ್ಲೆನ ನಾಡ್ದು ಸಾಕಾಂಡು ಕೋಡೆ ಮುರಾಣಿ ಏತ್ ನಾಡಿ ಅಂದೆ ಕಿಶೋರ್ ಅನ್ನ ಈರೇ ಇತ್ತು ಜಾರು ಇರ್ ದೂರ ಪೋತಾರು ಕಿಶೋರ್ ಅನ್ನ ಬಿಜಿ ಇತ್ತಾರ ಕೋಡೆ ಮುರಾಣಿ ಯಾನ್ ಇರೇನು ಏತ್ ಲೆತ್ತೆ ಗೊತ್ತುಂಡಿ ಪ್ರಶಾಂತ್ ಅನ್ನೆ ಅಯ್ಯಮ್ ಉಬ್ಬಾರ್ ಪನ್ನೊಂದಿಲ್ಲ ರೋ ಇರು ಉಬ್ಬಾರ್ ಉಪ್ಪಿನಂಗಡಿದಾರ ಓಕೆ ಓಕೆ ಪ್ರಶಾಂತ್ ಅನ್ನ ಒಂಜಿ ಲೈಕ್ ಕೊರ್ಲೇವೆ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಲೈಕ್ ಕೊರನ್ನಕ್ಕೆ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ನೈಸ್ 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 ಪನಂದುಲೇರು ಸಂಗೀತಕ್ಕ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಹಾ ಬ್ರದರ್ ಪನಂದುಲೇರು ಪ್ರಶಾಂತ್ ಅನ್ನೆ ಓಕೆ ಓಕೆ ಪ್ರಶಾಂತ್ ಡಬಲ್ ಅನ್ನ ಟ್ಯಾಪ್ ಮಲ್ಪ್ಲೆವೆ ಲೈಕ್ ಬರ್ಪುಂಡು ದಿವಾಕರನ್ನ ಒಂಜಿ ಲೈಕ್ ಕೊರಿಯಾರೆ ದಿವಾಕರನ್ನ ಬಂಗುಡೆ ಬಂಡೇರು ದೂರ ಪೋಯರಾರು ಬಂಗಡೆ ಬಂಡೆ ದೂರ ಬೇರೆ ಗೊತ್ತಿಜ್ಜಿ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲೆ ಪ್ರಶಾಂತ್ ಅನ್ನೆ ಲೈಕ್ ಡನ್ ಪನಂದು ಓಕೆ ಓಕೆ ಥ್ಯಾಂಕ್ ಯು ಕಿಶೋರಣ್ಣ ಯಾನ್ ನಿಕ್ಲೇನ ಮಸ್ತ್ ಲೈವ್ ತುಯ್ಯೆ ತಿಕ್ಕಿಜಾರ್ ಪ್ರಾಮಿಸ್ ಅಂದೆ ಇತ್ತೆ ಲೈವ್ ಮಲ್ದೆ ಕೋಡೆಲ್ಲ ಮಲ್ದ ಮುರಲ್ಲ ಮಲ್ದ ಲೈವ್ ಎಂಚ ತಿಕ್ಕುನಾರ ಎಂಗ್ಲಿಗೆ ಇರ ಎಂಕಲ ಚಾನೆಲ್ ಕನೆಕ್ಟ್ ಆತಾರ ಕಿಶೋರನ್ನ ಕನೆಕ್ಟ್ ಆಯ್ತ ಜನ ತಿಕ್ಕು ಜರ್ ನಿಕ್ಲಿ ಎಂಕ್ಲು ಚಾನೆಲ್ಗೆ ಕನೆಕ್ಟ್ ಆದ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪುಡು ಐಟ್ ಆಲ್ ಒಂದು ಕೊರಡು ಅಪ್ಪಂಡ ಲೈವ್ ಮತ್ತು ನನಗೆ ನೋಟಿಫಿಕೇಶನ್ ಬರ್ಪುಂಡು ಏರು ಕನೆಕ್ಟ್ ಆತು ಜರ ಅಂದಂಚ ಕನೆಕ್ಟ್ ಆತು ಜರ ಅಂಚನ ಚಾನೆಲ್ ಮಾತಿರ ತಿಕ್ಕುನಾರ ಕೋಡೆ ಉಡೆಗೆ ಪೋತೀನಿ ಲೈವ್ ಅರ್ಧ ಮಲ್ತೀನಿ ಅನ್ನ ಓಲ್ ಸತೀಶ್ ಅನ್ನ ಅರ್ಧ ಇಜ್ಜಿ ಇಜ್ಜಿ ಗುಡ್ ನೈಟ್ ಪಂತ ಲೈವ್ ಫುಲ್ ಮಲ್ದೆ ಅವು ಬೊಕ್ಕ ಒಂಚೂರು ಪ್ರಾಬ್ಲಮ್ ಆಣತೆ ನೆಟ್ವರ್ಕ್ ಪೋಣತೆ ಬೊಕ್ಕ ಸರಿಯಾಂಡು ಬೊಕ್ಕ ಸುಮಾರು ಜನ ಬತ್ತಿತ್ತೇರು ಹೊಸತ್ತಾಗ ಬೈದಿರ ಹಾ ಬತ್ತ ವರ್ಮ ಮುಕ್ಕಾಲು ಮುಟ್ಟ ಲೈವ್ ಇತ್ತನು ಕೊಡೆ ಅರ್ಧ ಕಟ್ಟ ಆತಜ್ಜಿ ಅರ್ಧೋಡಿ ಈರ್ ಪೋಯಿ ನೀವಾರು ಸತೀಶ್ ಅನ್ನೆ ಪನಂದೇನೆ ಶಿವಪ್ರಸಾದ್ ಅನ್ನೆ ಬತ್ತೇರು ಒನಸ ಅಂಡಕ್ಕೆ ನಂದುಲೇರು ಒನಸ ಆತಜ್ಜಿ ಶಿವಪ್ರಸಾದ್ ಅನ್ನ ಓಕೆ ಬಾಯ್ ಅವೇ ಬಾಯ್ ಬಾಯ್ ಬೇತೆ ಲೈವ್ಗು ಸಪೋರ್ಟ್ಗು ಪೋಯರಂಡು ಓಕೆ ಓಕೆ ಸಂಗೀತಕ್ಕ ಇತ್ತು ಹೊರ್ತು ಬತ್ತಾರತ್ತೆ ಮಸ್ತ್ ಟ್ಯಾಂಕ್ಸ್ ಇರೇಗವೆ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಖುಷಿ ಅಂಡು ಬತ್ತಾರತ್ತ ಇರು ಥ್ಯಾಂಕ್ಸ್ ಇರೇಗ ಮಸ್ತ್ ಟ್ಯಾಂಕ್ಸ್ ಗೋಪಾಲ್ ಕೃಷ್ಣನ್ ಮಾತ್ರ ಹಾಯ್ ಬಂದ ಹಾಯ್ ಗೋಪಾಲ್ ಕೃಷ್ಣ ಎಂಚಲಾರು ಒಂಜಿ ಲೈಕ್ ಕೊರ್ಲೇವಿ ಒನಸಾಂಡ
ಸತೀಶ್ ಅಣ್ಣ ಜ್ವರ ಕಡಿಮೆ ಮರ್ದಿಜ್ಜ ಮರ್ದು ಕಾಣತ್ತಾರ ಕಿಶನ್ ದೂರ ಪೇರು ನಿಗ್ಲೆಡ ಪಾತೆರ್ದು ಎಂಕುಲು ಖುಷಿ ಆಂಡು ಓಕೆ ಓಕೆ ಸಂಗೀತಕ್ಕ ಥ್ಯಾಂಕ್ಸ್ ಅವಿ ಈರು ಲೈವ್ ಬೊಲ್ಪುಗ್ ಮಾತ್ರ ಮಲ್ಪುನತೆ ಬೊಕ್ಕ ಮಲ್ಪುಜರ ಗೊತ್ತುಜಿ ಮಲ್ಪಿರತ್ತ ಬೈಯಡ ಇನ್ನ ಗೊತ್ತುಜಿ ಮಾತ್ರ ನಮಕ್ ಮಾತ್ರ ಬಿಡ್ಸೋತಿಕ್ತಿಜಿ ಅರೆ ಏತ್ ಕೊಡ್ತು ಲೈವ್ ಮಲ್ಪೇರನ್ ಗೊತ್ತುಜಿ ಲೈವ್ ಮಲ್ಪೊಟ್ಟಾರ ಯಾರು ಕಾಂಡ ಮಲ್ಪೇರು ಕಾಂಡೆ ಇಪ್ಪೇರು ಹೊರ ನಂಗೆ ಪುಸ್ತಕ ಬಿದ್ದ ಕಾಂಡೆ ಆಂಡನ್ನ ಪನಂದುಲೇರು ಗೋಪಾಲನ್ನೇ ಓಕೆ ಓಕೆ ಗೋಪಾಲಣ್ಣ ಮರ್ದು ಪೂರ ಕೊನಪುನು ಕಮ್ಮಿ ಓ ಮರ್ದು ಕೊನಪು ಜರೀರು ಮಕ್ಕಿಂಚಿನ ಆರು ಎಂದೇ ಬರ್ಪುನ್ ಬಿಯರೇ ಬರ್ಪುನ್ ಬಿಯರ್ ಇಜಿನ ಕಲಿ ಬರ್ಪುನ್ ಮರ್ದಿಜ್ಜೈಕ್ ವೆಲ್ಕಮ್ ಪನಂದಿರ ಸಂಗೀತಕ್ಕ ವೆಲ್ಕಮ್ ವೆಲ್ಕಮ್ ಚಲಿಸುವ ಮೋಡಗಳು ಲೈವ್ ಪೇಸ್ ತೋಜ ಹೊರಚಿ ಬಂಡೇರು ಪೋಯರು ಮಾರ್ರೆ ಛೇ ಆ ಮೋಡ ಉಂತು ಜೊತೆ ಪೋ ಒಂದಿಪ್ಪುನತ ಜಾರ್ಲ ಪೋ ಒಂದಿದ್ದು ఇప్పుడు ಅಂಚನೆ ఇప్పుడు ಅರ್ನಟೆ ಬತ್ತೇರು ದಾನೆ ಬರ್ಸವತ್ತಿಜ್ಜಿ ಮೋಡ ಮಾತ್ರ ಬರ್ತೇನೆ ಮಕ್ಕ ಪೋ ಮೋಡ ಕಲಿ ಅವ್ವೇ ಮರ್ದು ಸೂಪರ್ ಅಂದಂದು ಕಲಿ ಮರ್ದು ಸೂಪರ್ ಅತ್ತೆ ಹಾ ಬೊಲ್ಪುಗು ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ ಎನ್ನಲ ವಿಡಿಯೋ ಯಾನ್ಲ ವಿಡಿಯೋ ತೂಪವೆ ಓಕೆ ಓಕೆ ಏರ್ನಲ ವಿಡಿಯೋ ತೂಪ ಸಂಗೀತಕ್ಕ ವಿಡಿಯೋ ತೂಪ ಲೈವ್ಗೆ ಬರ್ರ ಟೈಮ್ ಆಪುಜಿ ಟೈಮು ಸರಿಗಟ್ಟ ಆಪುಜಿ ಮಾರೆ ಜಸ್ಟಿಂಗ್ ಆಪುಜಿ ಅಂಚ ಪ್ರಾಬ್ಲಮ್ ಮತ್ತೆ ಹೊರೊರ ಬರ್ಪ ಲೈವ್ಗು ಯಾನ್ ಉಲ್ಲೆ ಬರಿಟ್ ಉಲ್ಲೆ ಪಾತೆರ್ಲೆ ಕಿಶೋರನ್ನ ಬರಿಟ್ ಉಂತೋರು ಚೆದ್ರುವಲ್ಲಿ ಇರು ಬರಿಟ್ ಉಂತ ಎರಡ ಪೂರ ಬರಿಟ್ ಬೊಕ್ಕ ಗೊತ್ತಾಪುಜಿ ದುಂಬತ್ನಾಗ ದುಂಬೆ ಬರ್ಪೇರು ನೋ ಪ್ರಾಬ್ಲಮ್ ಬ್ರದರ್ ಪನಂದಲೇರು ಓಕೆ ಸಂಗೀತಕ್ಕ ಕಿಶೋರನ್ನೇ ಚಾರ್ವಿಯಾ ದಾದ ಚಾರ್ವಿಯಾ ಚಾರ್ವಿಯಾ ಪಂಡೆಡ್ ದಾದ ಅನ್ ಗೊತ್ತುಜಿ ಟಾಟಾ ಟಾಟಾ ಸಂಗೀತಕ್ಕ ದಾದಾ ಕಿಶೋರನ್ನ ಪುಲಿ ಅತೆ ಅಂದಂದು ಕಲಿ ಪುಲಿ ಆತ ಅರೆ ಜ್ವರಗೆ ಸತೀಶ್ ಅನ್ನಾಗ ಅಂಚ ಕಲಿ ಬರ್ನ ಜ್ವರ ಕಡಿಮೆ ಆಪುಂಡು ಪನೊಂದುಲ್ಲೇರು ಆರ್ ಕೊಡೆ ಕಾರ್ಲಾಗ ಬತ್ತೇರು ಅಂಚ ಜ್ವರ ಆತನ ಅರೆ ಕಾರ್ಲದ ನೀರು ಆಪುಜ ಅಂತ ಅದೇ ಸತೀಶ್ ಅನ್ನ ಬರಿಟ್ ಇತ್ತಂಡ ಸೋಡಾ ಸರ್ಬತ್ ಸಿಕ್ಕುಜಿ ಪನೊಂದುಲ್ಲೇರು ಕಿಶೋರನ್ನ ಸತೀಶಾನೆ ಪನೊಂದುಲ್ಲೇರು ಬರಿಟ್ ಇತ್ತಂಡ ಸೋಡಾ ಸರ್ಬತ್ ಸಿಕ್ಕುಜಿಗೆ ಎದುರು ಬತ್ತನ ಮಾತ್ರ ಸಿಕ್ಕುನ್ಗೆ ಆಜಿ ಜನ ಹೈಡುಡುಲ್ಲೇರು ಹೈಡಿಡ್ ಇತ್ತನಾಗ್ಲಿ ಎದುರು ಬಲ್ಲೆ ಅವೇ ನಿಗಲಿಜಿನ ಹೈಡಿಡೇ ಇಪ್ಪುವಾರು ಬರಿ ಬರಿ ಒಂದು వచ్చి ಎದುರು ಬರ್ತದ ಕಮೆಂಟ್ ಮಾಡ್ಲೇದ ಬ್ಯಾಡ್ ಕಮೆಂಟ್ ಪಾಡುಚ್ಚಿ ಒಂಜೊಂಜಿ ಕಮೆಂಟ್ ಬಡ್ಲೆ ಏರನ್ ತೂಕ ಏರ್ ಪೂರ ಉಲ್ಲಾರು ತೂಕ ಕೆಬಿ ಕೊರ್ದು ದಾದ ಅಲ್ಪರು ಬಲೆ ಬಲೆ ಪಾತಿರಿಯರ್ನ ಪರಿಚಯ ಆಪುಂಡು ಅಶೋಕ ಹಾಯ್ ಪನಂದಲೇರು ಅಶೋಕನ್ನೇ ಬತ್ತೇರು ಅಶೋಕನೆಲ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಶೋಕನ ಅಂಜಿ ಲೈಕ್ ಕೊರ್ಲೆ ಅವೇ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆತುಜಿ ಎರಡ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಮನಸ್ ಮಲ್ತಾರೆ ಅಶೋಕನ್ನ ಎಂಚೋಲರು ಬರ್ಸೊಂಡೆ ನವರಾತ್ರಿ ಗಮ್ಮತ್ತ ಪುರಕೇಲ್ನೆ ಬಾಲ್ಯದ ಪುದಾರ್ ಚರಿತ್ ಮುರನೇರು ಪಣ್ಯ ಕಿಶೋರ್ ಬಾಲ್ಯದ ಪುದಾರ್ ಚರಿತ್ ಅಶೋಕನ್ನ ನೊನಸಾಂಡ ಎಂಚೊಲ್ಲಾರು ಅಶೋಕನ್ನ ಅಂಜಿ ಲೈಕ್ ಕೊರ್ಲೆ ರಿಜ್ಜೆರ ಅಂದ್ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಸ್ಕ್ರೀನ್ ಮಿತ್ತ ಅಪ್ಪಗ ಲೈಕ್ ಬುರ್ಂಡು ಒಂಜಿ ಚಾನಲ್ ಕನೆಕ್ಟ್ ಆಯ್ಜರ ಒಂಜಿ ಕನೆಕ್ಟ್ ಆಲಿ ನಾಗೇಶ್ ಅನ್ನೆ ಒಡೆಗ್ ಪೋಯಿರಿ ಇಜ್ಜಿ ನಾಗೇಶ್ ಅನ್ನೆ ತಿಕ್ಕುದುಜೇರು ಕೋಡಂಡ ಪಾರೆ ನಾಗೇಶ್ ಅನ್ನೆ ಬತ್ತನ್ ಲೈವ್ಗು ಇನಿ ಬೈಜೇರು ಇನಿ ಈರೆ ಬತ್ತನ್ ಸತೀಶ್ ಅನ್ನ ಈರೆ ಬತ್ತನ್ ಇನಿ ಯಾರು ಕೋಡೆ ಬತ್ತದು ಬೊಕ್ಕ ಪೋಯಿರು ಬೊಕ್ಕ ಬತ್ತನಾರು ಲೇಟ್ ಆತಂಡು ಈರ್ಲಾರ್ಲ ಒಟ್ಟುಗತ್ತ ಪೋದು ಅತ್ತಿನಡಿ ಒಡೆ ಸರೋಜಕ್ಕನ ಇಲ್ಲ ಪೋದು ಅತ್ತಿನದು ಸರೋಜಕ್ಕನ ಇಲ್ಲಾಡು ಕೂಡ ಆಟ ಎತ್ತನತ್ತೆ ಆಟದಡೆ ನಿಗ್ಲು ಒಟ್ಟುಗತ್ತ ಪೋದು ಅತ್ತನ್ ಏರುಳ್ಳರು ಜನ ಉಳ್ಳಾರತಿ ಏರುಳ್ಳಾರ ನೂರ ಪರಪ ಒಂಜಿ ಕಮೆಂಟ್ ಮಾಡ್ಲಿ
సతీష్ అన్న దాదా స్పెషల్ ఇని ಕೂಪಾಡ್ಲೆ ಪೂರ ಜನಕ್ಕೆ ಪನಂದುಲ್ಲೇರು ಕೂಪ ಆಡಿ ಎಕಡರ ಕೂಪ ಆಡಿ ಬಲೆ ಬಲೆಂದ ತಕ್ಲು ಬೈದಿದ್ದೇರು ಅಗ್ಲಕ್ಕೇನು ಜಾಂದಿನಿ ನವರಾತ್ರಿ ಕಂಡ ಅಂತ ಆಯ್ ಪಂಡದ್ದು ಆರಿಂಗ್ಲು ಒಂಜಿ ಪಿರಕೇನೆ ಕ್ವಶನ್ ಗಾರು ಆರ್ಲೊಂಜಿ ಫಸ್ಟ್ ಟೈಮ್ ಬರ್ತೀನಿ ಅಕ್ಕಗ್ ದಾದಾ ಆಪುಂಡು ಪನಂದುಲ್ಲೇರು ಕಿಶೋರನ್ನೇ ಮುಲ್ಪ ಇನಿ ಆಟ ಉಂಡು ದಾದಾ ಅಪ್ಪುಂಡು ಬಂಡ ಗದ್ದಿಗೇಡು ಅಂದೇ ಆಟ ಉಂಡ ಸತೀಶ್ ಅನ್ನೇನಿ ಆರ್ ದಾದಾ ಅಪ್ಪುಂಡು ಕೆನ್ನೊಂದಿಲ್ಲಿರದ ಗೊತ್ತುಜ್ಜಿ ದಾದಾ ಆಪುಂಡು ಬೊಕ ದಾದೆ ಹಾ ಬಡ ಆಪುಂಡು ಮಾರೆ ಸಾರಿ ಬಡ ಆಪುಂಡು ದಾದಾ ಆಪುಂಡು ಬಡ ಆಪುಂಡು ಹಾ ಅಂದ್ ಬಡ ಆಪುಂಡು ಕೇನಿ ಸಾರಿ ಕಿಶೋರಣ್ಣ ಹಾ ಅಕ್ಕಾಗ ಬಡ ಆಪುಂಡು ಪನ್ನಿ ದಾಯ ಪಂಡ ಬೇಗ ಅಮಸರಡು ಉಲ್ಲೇರ ಅಕ್ಕ ಅಂದ್ ಅಂಜತ್ತಿ ಬರ್ಪೇರು ಒಂಜಿ ಪಾತೆರ ಜರತೆ ಪಾತೆರ ಜರ ನಮಕ್ಲೆ ಬೇಜಾರ ಎನ್ನ ಸಾರಿ ಅವೆ ಕಿಶೋರಣ್ಣ ಎಂಚೂರು ಮೂಲು ಓದುನಾಗ ಚೂರು ಮಿಸ್ ಅಂಡ್ ಓದಾಲ ಪಿಜಿ ಎಂಕ್ ದಾದಾ ಆಪುಂಡು ಮಲ್ಲೆಕ್ಕ ನೀರು ಮಲ್ತನು ಬಡ ಆಪುಂಡು ಸಾರಿ ಏನು ಗೊತ್ತ ಅಂಚ ಬೇಗ ಅಮಸರಡು ಉಲ್ಲೇರತ್ತ ಅಂಚ ಕೆನ್ಯಾರು ನೆಟ್ವರ್ಕ್ ಕೈಗೂರ್ಪುನಿಯೇ ಐ ಕಮಸರಡೆ ಪಾತಿರ್ನಿ ಬಲೆ ಎಂದು ಓಕೆನಾ ಓ ಆಟ ಉಂಡು ಸತೀಶ್ ಅಣ್ಣ ಓ ಆಟ ಸತೀಶ್ ಅಣ್ಣ ಆಟದ ಒಂದು ದಾದ ಪ್ರಸಂಗ ಬಾಲ್ಯದ ಪುದರ್ ಚರಿತ್ ಕಿಶೋರನ್ನ ಎಕಡರ ಪಂಡೆ ಚರಿತ್ CHRITH ಸರಿತ್ ಸುಜಾತಕ್ಕ ಬತ್ತೇರು ಬತ್ತೆ ಬರಂದಿರ್ಲಿಲ್ಲ ಬಲೆ ಸುಜಾತಕ್ಕ ಒಂಜಿ ಲೈಕ್ ಕೊರ್ಲೆ ಸುಜಾತಕ್ಕಲ ರಡ್ಡು ದಿನ ಆಂಡ್ ಬರಂದೆ ಸುಜಾತಕ್ಕಲ ರಡ್ಡು ದಿನ ಆಂಡ್ ಬರಂದೆ ಸತೀಶನ್ನೇ ಒರ್ಮ ದಿನ ಗಮ್ಮತ್ತು ಉಂಡು ಪೆರ್ಡೂರು ಗದ್ದಿಗೇಡು ಬಲೆ ಪೂರ ಪನೊಂದುಲ್ಲೇರು ಸುಜಾತಕ್ಕ ಒನಸಾಂಡ ದಾದಾ ಸ್ಪೆಷಲ್ ಇನಿ ಕಿಶೋರನ್ನೇ ಚರಿತ್ ಪನೊಂದುಲ್ಲೇರು ಅಂದಂದು ಚರಿತ್ ಓಕೆ ಚರಿತ್ ಆರ್ಲ ಬಾರಿ ಅಪರೂಪ ಅಂದಿ ಸುಜಾತಕ್ಕಲ ಬಾರಿ ಅಪರೂಪ ಆರ್ ಬತ್ತಿರು ಪಾತೆರೊಂದಿಜ್ಜೇರು ಸುಜಾತಕ್ಕ ಉಲ್ಲಾರ ಇಜ್ಜ ದಾದಾ ಗೊತ್ತಾಪುಜಿ ಶರತ್ತನ್ನೇ ಬತ್ತಿರು ಹಾಯ್ ಪನಂದುಲ್ಲೇರು ಹಾಯ್ ಶರತ್ತನ್ನೆಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಎಂಕಲ್ನ ಚಾನೆಲ್ಗಳ ಕನೆಕ್ಟ್ ಆಗ್ತದೆ 2 ಚಾನೆಲ್ಗಳ ಕನೆಕ್ಟ್ ಆಲೇವೆ ಶರತ್ತನ್ನ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಅಪ್ಪಗ ಲೈಕ್ ಬೂರ್ಲು ಶರತ್ ಹಾಯ್ ಭವ್ಯ ಅಕ್ಕ ಪನಂದುಲ್ಲೇರು ಸತೀಶನ್ನೇ ರಕ್ಕಸೆ ಇಜ್ಜೈನಿ ಆರು ಬರುವೇರು ಬತ್ತೆರಡು ಬರುವೇರು ಅತ್ತು ಸಿಕಾರಿ ಬೋತೆರ ಗೊತ್ತಿಜ್ಜಿ ಚೂರು ಲೂಟಿ ಮಲ್ಪೇನಂದತೆ ಅಂದಂದು ಲೂಟಿ ಮಲ್ಪೆ ಇತ್ತೆ ಜೋರಾತೆ ಗಲಾಟೆ ಇತ್ತೆ ಚರಿತ್ ಜೋರಾತೆ ಐಕ್ಯತೆ ಚರಿಪಿರಿ ಪಂಡ ಚರಿಪಿರಿ ಚರಿತಾಯನ ಪುದಾರು ರಕ್ಕಸೆ ನನ ಬರೋಡು ಸತೀಶನ್ನ ಆಂಡೆ ಅಂದೆ ಪನಂದುಲ್ಲೇರು ಶರತ್ತನ್ನ ಅಂದ ಶುಭಕ್ಕ ಬತ್ತಿರ ಹಾಯ್ ಪನಂದುಲ್ಲೇರು ಹಾಯ್ ಶುಭಕ್ಕ ಎಂಚೊಲ್ಲರು ಒನಸಾಂಡ ಸುಜಾತಕ್ಕ ಉಲ್ಲೆ ಪನಂದುಲ್ಲೇರು ಪಾತೆರ್ಲೆ ಸುಜಾತಕ್ಕ ಶರತ್ತನ್ನೇ ಲೈಕ್ ಕೊರಿಯರ್ಗೆ ಲೈಕ್ 10 ಓಕೆ ಶರತ್ತನ್ನ ಥ್ಯಾಂಕ್ ಯು ಲೈಕ್ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಫಸ್ಟ್ ಟೈಮ್ ಬತ್ತಿನಿರು ಒನ ಸಾಂಡಕ್ಕೆ ಏನಂದುಲ್ಲೇರು ಸುಜಾತಕ್ಕ ಒನ ಸಾಂಡ ಸುಜಾತಕ್ಕ ಎನ್ನ ಆತುಜಿ ಶುಭಕ್ಕ ಹಾಯ್ ಬನಂದುಲ್ಲೇರು ಹಾಯ್ ಶುಭಕ್ಕ ಒಲ್ಪ ನಿಗಲ್ನ ಇಲ್ಲ ಎಂಕಲ್ನ ಇಲ್ಲ ಕಾರ್ಕಳ ಶರತ್ತನ್ನ ಎಂಕಲ್ನ ಇಲ್ಲ ಕಾರ್ಲ ನಮ್ಮ ನಿವಾಸ ಸೂಪರ್ ಬನಂದುಲ್ಲೇರು ಥ್ಯಾಂಕ್ ಯು ಶುಭಕ್ಕ ಹೇಮಕ್ಕ ಹಾಯ್ ಲೈಕ್ ಕೊರಿಯೆ ಓಕೆ ಹೇಮಕ್ಕ ಬಲೆ ಹೇಮಕ್ಕ ಪಾತಿರ್ಲೆ ಎಂಚೊಲ್ಲಾರು ಬಾಲೆಂಚೊಲ್ಲೆ ಒನಸಾಂಡ ಕಿಶೋರನ್ನೇ ಎನ್ನ ಒಂಜಿ ಉಂಡು ಎಲ್ಯ ಬಿಟ್ಟೆ ಸಹರ್ಷ್ ಬೊಕ್ಕ ಮಿಶಾಲಿ ರಡ್ಡು ಜೋಕುಲ ಇರೆಗ್ ಕಿಶೋರನ್ನ ಜೋಕುಲ ಎನ್ನ ಒಂಜಿ ಉಂಡು ಎಲ್ಯ ಬಿಟ್ಟೆ ಸಹರ್ಷ್ ಬೊಕ್ಕ ಮಿಶಾಲಿ ಒಂಜಿ ಪೊನ್ನೊಂಜಾನ ಇರೆಗ್ ಎಲ್ಲೆ ಜೋಕುಲ ರಡ್ಲ ಶರತ್ತನ್ನೇ ಕಾರ್ಕಳನ ಆಪನಂದ್ರೆ ಅಂದ ಶರತ್ತನ್ನ ಕಾರ್ಕಳ ಈರ್ನವಲ್ ಕಾರ್ಲಾನೆ ಶರತ್ತನ್ನ
ಶರತ್ತನ್ನೇ ಓಕೆ ಪನೊಂದುಲ್ಲೇರು. ಒನಸ ಆತುಜಿ ಪನೊಂದುಲ್ಲೇರು ಶುಭ ಅಕ್ಕ ಅಂದೆ. ನವರಾತ್ರಿ ಗಮ್ಮತ್ತುಂಡ ಯಾನ್ ಮಂಜೇಶ್ವರ ಪನೊಂದುಲ್ಲೇರು ಶರತ್ತನ್ನೇ. ಇರು ಮಂಜೇಶ್ವರನೇ. ಓಕೆ ಓಕೆ ಲೈವ್ ಬತ್ನೆ ಟ್ಯಾಂಕ್ಸ್ ಇರೇಗವಿ. ಮಸ್ತ್ ಥ್ಯಾಂಕ್ಸ್. ಲೈವ್ ಡೈಲಿ ಉಲ್ಲಾರ ಅಂದು ಶರತ್ತನ್ನ ಲೈವ್ ಡೈಲಿ ಉಲ್ಲ ಡೈಲಿ ಇತ್ತೆ ಎಡ್ಮಾಂಟೆಗೆ ಸ್ಟಾರ್ಟ್ ಮಲ್ಪುನು ಲೈವ್ ಇಜಿನ ಎಡ್ಮರಕ್ಕೆ ಇತ್ತು ನಿತ್ತೆ ಒಂಜಿ 8 ಕಾಲಗೂ ಸ್ಟಾರ್ಟ್ ಮಲ್ಪ ಬೇಗ ಬರ್ತಿತ್ತಂತೆ. ಬೇಗ ಬರ್ರ ಬಂತೇರೆ ಎಂಕ್ಲೆಗ್ ಅಂಚೈತೆ ಬೇಗ ಬರ್ಪ. ಬೇಗ ಬರ್ರ ಬಂತನರಿ ಕಿಶೋರನ್ನೇ ಹಾಪನೊಂದುಲ್ಲೇರು. ಸಿರಿ ಬತ್ತೀರ. ಹಾಯ್ ಸಿರಿ ಎಂಚೊಲ್ಲಾರು. ಬತ್ತೀನಿ. ಸಿರಿಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಮಸ್ತ್ ಥ್ಯಾಂಕ್ಸ್ ಸಿರಿ ಬ್ರದರ ಸಿಸ್ಟರ್ ಇರು ಸಿರಿ. ನಮಸ್ತೆ ಪನೊಂದುಲ್ಲೇರು. ಇಸ್ಮಾಯಿಲ್ ಅನ್ನೇ ಬತ್ತೀರು. ಬಲ್ಲೆ ಬಲ್ಲೆ ಇಸ್ಮಾಯಿಲ್ ಅನ್ನ ಡಾಕ್ಟರ್ ಬತ್ತೀರು. ಹಾಯ್ ಡಾಕ್ಟರ್ ಎಂಚೊಲ್ಲಾರು. ಸಿರಿ ಲೈಕ್ ಡನ್ ಪನಂದ್ರೆ ಓಕೆ ಥ್ಯಾಂಕ್ ಯು. ಅಂದಕೇನೊಂದುಲ್ಲೇರು ಶರತ್ತನ್ನೇ. ಸಿರಿ ಊಟ ಆಯ್ತಾ ಸ್ಪೆಷಲ್. ಸಿರಿ ನೀವು ಕನ್ನಡವ ತುಳುವ ಕನ್ನಡವ ನೀವು. ಹ್ಯಾಪಿ ನವರಾತ್ರಿ ಪನಂದುಲ್ಲೇರು ಶರತ್ತನ್ನ. ಇರೇಗ್ಲ ಹ್ಯಾಪಿ ನವರಾತ್ರಿ ಶರತ್ತನ್ನ. ಅವೇ ಇರೇಗ್ಲ ಹ್ಯಾಪಿ ನವರಾತ್ರಿ. ಮಿಶಾಲಿಗ್ ನೆಕ್ಸ್ಟ್ ಮಂತ್ 4 ಇಯರ್. ಸಹರ್ಷಗ್ ರಡ್ಡಿ ಇಯರ್ ಅಂದೆ ಕಿಶೋರನ್ನ. ಓಕೆ ಓಕೆ ಎಲ್ಲೇ ಜೋಕುಲತೆ 4 ವರ್ಷದಲ್ಲ 2 ವರ್ಷದಲ್ಲ. ನಾಟ್ ತುಳು ಕನ್ನಡ. ಸಿರಿ ನೀವು ಕನ್ನಡವಾ. ಓಕೆ ಓಕೆ ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗದಿರಿ ಚಾನೆಲ್ಗೆ ಒಂದು ಕನೆಕ್ಟ್ ಆಗಿ. ನಿಮ್ಮದು ಚಾನೆಲ್ ಉಂಟಾ ಸಿರಿ ಅವರೇ? ಚಾನೆಲ್ ಇದ್ರೆ ಹೇಳಿ. ಎನ್ನ ಲೈಕ್ ಡನ್ ಪನಂದುಲ್ಲೇರು ಶುಭಕ್ಕ. ಓಕೆ ಶುಭಕ್ಕ ಥ್ಯಾಂಕ್ ಯು. ನಿಗ್ಲೇನ ಲೈವ್ದ ಟೈಮಿಂಗ್ ಪಲ್ಲೆ ಅವೇ 8 ಗಂಟೆ ಎಡ್ಮಾಂಟೆ ಸ್ಟಾರ್ಟ್. ಒಂಚೂರು ಒಂಜಿ 5-10 ನಿಮಿಷ 1/4 ಗಂಟೆ ಹೆಚ್ಚು ಕಮ್ಮಿ ಅವ ಬರ್ನಾಗ. ಅವೇ 8 ಕಾಲು ಎಡ್ಮರೆತ್ತು ಲೈ ಬರ್ಪನೆ ಗ್ಯಾರಂಟಿ ಶರತ್ತನ್ನ. 8:30 ಎತ್ತವಲ್ಲ ಲೈವ್ ಸ್ಟಾರ್ಟ್ ಮಲ್ಪವಿ. ಶರತ್ತನ್ನ ಒಲ್ಪ ಮಂಜೇಶ್ವರಡ್ ಕೇನೊಂದುಲ್ಲೇರು. ಶರತ್ತನ್ನ ಕಿಶೋರನ್ನ ಕೇನೊಂದುಲ್ಲೇರು ಮಂಜೇಶ್ವರಡ್ ಒಲ್ಪ ಅಂದ್. ಒನಸಾಂಡ ದಾದ ಕಜಿಪು ಕೇನೊಂದುಲ್ಲೇರು ಏಮಕ್ಕ ಟೊಮೆಟೊ ಸಾರು. ರವಿಚಂದ್ರನನ್ನೇ ಬತ್ತೀರು. ಹಾಯ್ ಅಕ್ಕ ಒನಸಾಂಡ ಕೇನೊಂದುಲ್ಲೇರು ರವಿಯನ್ನೇ. ಅರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತನ ಮಸ್ತ್ ಥ್ಯಾಂಕ್ಸ್. ರವೀಂದ್ರನ್ ಅನಿಲನ್ನೇ ಬತ್ತೀರು. ಹಾಯ್ ದಾನೆ ಸಮಾಚಾರ ಒನಸಾಂಡೆ ಕೇನೊಂದುಲ್ಲೇರು ಅನಿಲನ್ನೇ. ರವೀಂದ್ರನ್ ಒಂಜಿ ಲೈಕ್ ಕೊರ್ತಿಜಾಡ ಲೈಕ್ ಕೊರ್ಲೆ. ಅನಿಲನ್ನ ಒಂಜಿ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ. ಎಂಕಲ್ನ ಚಾನೆಲ್ ಏರು ಕನೆಕ್ಟ್ ಆತುಜಾಡ ಚಾನೆಲ್ಗೆಲ್ಲ ಕನೆಕ್ಟ್ ಆಲೆ. ಶರತ್ತನ್ನೇ ಕಾರ್ಲಡ್ ಒಲ್ಪಾಯ ಕೇನೊಂದುಲ್ಲೇರು ಕಾರ್ಕಳಡ್ ತೆಲ್ಲಾರು ಶರತ್ತನ್ನ. ಸತೀಶನ್ನ ಹಾಯ್ ಹೇಮ ಅಕ್ಕ ಹಾಯ್ ಹಸ್ಬೆಂಡ್ ಪನೊಂದುಲ್ಲೇರು. ಹೇಮಕ್ಕ ಸತೀಶನ್ನ ಇರನ್ ಕೇನೊಂದುಲ್ಲೇರು ಹಾಯ್ ಹೇಮಕ್ಕ ಹಾಯ್ ಹಸ್ಬೆಂಡ್ ಅಂದು. ಜಲದುರ್ಗಗ್ ಬರ್ರೆ ಉಂಡು ನವರಾತ್ರಿಗ್ ತಿಕ್ಲೆ ಏಪ ಬರ್ಪುನು ಸುಜಾತಕ್ಕ ಇರು ಏಪ ಬರ್ಪುನು ಪನ್ಲೆ ಅವೇ ಸುಜಾತಕ್ಕ. ಎಂಕ್ ಗುರ್ತೊಂಡಾರ್ನ ಸಪೋರ್ಟ್ ಐಡಿ ಬ್ಲೂ ಕೊಡ್ತೀರಾ? ಸಪೋರ್ಟ್ ಐಡಿಗೆ ಬ್ಲೂ ಕೊಡುದಿಲ್ಲ. ಸಿರಿ ನೀವು ಬ್ರದರ ಸಿಸ್ಟರಾ? ಸಪೋರ್ಟ್ ಐಡಿಗೆ ಬ್ಲೂ ಕೊಡುದಿಲ್ಲ ನಮ್ಗೆ ಗೊತ್ತಿಲ್ಲ ಮಾರ್ರೆ. ಅದು ಐಡಿ ಇದು ಚಾನೆಲ್ ಇದ್ದವ್ರಿಗೆ ಬ್ಲೂ ಕೊಡ್ತೇವೆ. ಹೊಸಂಗಡಿಯ ಒಲ್ಪ ಕೇನೊಂದುಲ್ಲೇರು ಕಿಶೋರನ್ನೇ. ಶರತ್ತನ್ನ ಇರ್ನೊಲ್ಪ ಹೊಸಂಗಡಿಯ ಕೇನೊಂದು ಹೊಸಂಗಡಿಗೆ ಮಂಜೇಶ್ವರಡ್ ಹೊಸಂಗಡಿಗೆ ಕಿಶೋರನ್ನ ಆರ್ನ ಮಂಜೇಶ್ವರಡ್ ಹೊಸಂಗಡಿಗೆ ಶರತ್ತನ್ನೇ ಪನೊಂದುಲ್ಲೇರು. ಹಾಯ್ ಸತೀಶನ್ನ ಪನೊಂದುಲ್ಲೇರು. ಸತೀಶನ್ನ ಇರೆಗ್ ಹೇಮಕ್ಕ ಹಾಯ್ ಪನೊಂದುಲ್ಲೇರು. ಎನ್ನ ನೆತ್ತಿಲ ಪದಾವ್ ಆರ್ನ ನೆತ್ತಿಲ ಪದಾವ್ಗೆ ಕಿಶೋರನ್ನ ಇರ್ ಮಂಜೇಶ್ವರನ ಇರ್ ಕುಡ್ಲದಾರತ್ತ ಅತ್ ಮಂಜೇಶ್ವರನ. ಶರತ್ತನ್ನೇ ಅಂದ ಪನೊಂದುಲ್ಲೇರು. ಕಿಶೋರನ್ನೇ ಕೇಂಡರ ಪನೊಂದುಲ್ಲೇರು. ಓಕೆ ಥ್ಯಾಂಕ್ ಯು ಪನೊಂದುಲ್ಲೇರು. ಸಿರಿ ಲೈಕ್ ಕೊಟ್ರ ನೀವು? ಸತೀಶನ್ನೇ ಹೊಸಂಗಡಿ ಅಲ್ಪನೇನೆ ಹೊಸಂಗಡಿ ಅಲ್ಪನೆ ಸತೀಶನ್ನ ಉಲೆ ಮಂಜೇಶ್ವರಡ್. ಸಂತೋಷನ್ನೇ ಬತ್ತೇರಿ ಎಂಕ್ ಬ್ಲೂ ಕೊರ್ಲೆ ಇಜ್ಜಿಂಡ ಕಬಾಬ್ ಕೊರ್ಲೆ. ಸಂತೋಷನ್ನೇ ಬತ್ತಾರತ್ತಿ. ಥ್ಯಾಂಕ್ ಯು ಬಲ್ಲೆ ಸಂತೋಷನ್ನ ಚಾನೆಲ್ ಇಜ್ಜಾತೆ ಇರೇ ಕಬಾಬು ಇತ್ತೆ ಇಜ್ಜಿ ಸಂತೋಷನ್ನ. ನನ್ನ ಒರ್ಮ ದಿನ ಕಬಾಬ್ ಇಜ್ಜಾವೆ ಎಲ್ಲಂಜಿ ಕೊರ್ಕ ನವರಾತ್ರಿ ಖರೀದಿರೆ ಕಬಾಬ್ ಕೊರ್ಕವೇ ಸಂತೋಷನ್ನ. ಅದನ್ನೆಟ ಕಬಾಬ್ ಇಜ್ಜಿರೆ ಅದನ್ನೆಟ ಬ್ಲೂಲ ಇಜ್ಜಿ ಕಬಾಬ್ಲ ಇಜ್ಜಾವೆ.
ಟೆಂಪಲ್ ಡೇ ದಿನೋಲ ಗಮ್ಮತ್ತು ಉಂಡೆ ಅಂದಿ ಸುಜಾತಕ್ಕ. ದಿನೋಲ ಗಮ್ಮತ್ತು ಉಂಡು, ಒರ್ಮ ದಿನೋಲ ಗಮ್ಮತ್ತು ಉಂಡು. ಪಗೆಲ್ಡ್ ಪೂರ ಉಂಡು ಗಮ್ಮತ್, ರಾತ್ರಿ ಎಲ್ಲ ಗಮ್ಮತ್ ಉಂಡು. ರಂಗ ಪೂಜೆ ಪೂರ ಉಂಡು, ಬೊಕ್ಕ ಪ್ರೋಗ್ರಾಮ್ ಪೂರ ಉಂಡು. ಜೋಕುಲ್ನ ಪ್ರೋಗ್ರಾಮ್ ಉಂಡು, ಮಲ್ಲಗಲ್ನ ಉಂಡು, ಪ್ರೋಗ್ರಾಮ್ ಪೂರ ಉಂಡು. ಇನಿ ಜೋಕುಲ್ನ ಪ್ರೋಗ್ರಾಮ್ ಉಂಡು. ಬ್ಲೂ ಕೊರ್ಜಿಂಡ ದಾಯಿ ಇರೆಗು ಲೈಕ್ ಕೊರಡು ಪನ್ಲೆ ಪನ ಸಿರಿ ಇರ್ ಕನ್ನಡ ಬಂಡಾರ ಮರಿತ ತುಳು ಪಾತೆರೊಂದುಲ್ಲಾರತ್ತ. ಬ್ಲೂ ಚಾನೆಲ್ ಇತ್ತನ ಮಾತ್ರ ಕೊರ್ರ ಅಪ್ಪನ್ಗೆ ಇಜಿಂಡ ಬ್ಲೂ ಕೊರ್ಪುಜೇರ್ಗೆ ಇರೆಗ್ ದಾಯಿ ಲೈಕ್ ಕೊರಡು ಒಂದತೆ. ಓಕೆ ಓಕೆ ಕೊರ್ಪುಜಾರ್ಡ ಬೊರ್ಚಿ ರಾತ್ ಒಂದಿಜ್ಜಿ ಕೊರ್ಪುಜಾರ್ಡ ಒತ್ತ ಇಜ್ಜಿ ಸಿರಿ ಅವೇ ದೆಪ್ಪುಲೆ ಪಿರದೆತ್ತೊನ್ಲೆ. ಸಂತೋಷನ್ನೇ ಎನ್ನ ಚಾನೆಲ್ ಉಂಡು ಒಂಡೆ ಈ ಚಾನೆಲ್ ಇತ್ತುಂಡ ಒಂಜಿ ಕಮೆಂಟ್ ಪಾಡ್ಲೆ ಸಂತೋಷನ ವಿಡಿಯೋಗು ಇಜಿನ ಚಾನೆಲ್ ತಿಕ್ಕುಜಿ. ಇರ್ ಸತ್ಯ ಅನ್ಪುನ ಸುಳ್ಳು ಅನ್ಪುನ ಗೊತ್ತುಜ್ಜಿ. ಚಾನೆಲ್ ಇತ್ತುಂಡ ಒಂಜಿ ಕಮೆಂಟ್ ಪಾಡ್ಲೆ ಮಾರೆ ಎಂಕ್ಲ ವಿಡಿಯೋಗ ಅಪ್ಪಗ ಇರ್ ತಿಕ್ಕುವಾರು ಇಜಿನ ತಿಕ್ಕುಜಾರು ಒಡೆ ಓಪು ನಾಡ್ರೇರೇನು. ಅವಂಚ ಒಟ್ಟಾರೆ ಕುದ್ರೋಲಿಗೆ ಪೋಯಾರೆ ಇಜ್ಜೆ ಪನಂದುಲೇರು ಶರತ್ತನ್ನೇ. ಅತ್ತಿಯ ಏನೋ ಗೊತ್ತುಂಟಾ ಕುದ್ರೋಲಿಗೆ ಪೋವಾರೆ ಇಜ್ಜಾಕೆ ನಂದುಲ್ಲೇರು ಏ ಕೊಡೀರೆ ಪಾಡ್ದು ಒಡಿಗಿರೇಟ್ ಪಾಡ್ದು ಆಮ ಓದರ್ಲ ಬಂಗ ಆಪುಂಡು. ಅರೆಗೊಂಜಿ ಕೋಡೆ ಕೊಡೀರೆಟ್ ಪಾಡ್ದು ಕಬಾಬ್ ಬಲಸುದೂಲಿ ಎಂದ್ ಪನ್ಯಾರ ಕೋಡೆ ಮಾಲಾಯತ್ತ ಅಂಚ. ಪ್ರೋಗ್ರಾಮ್ ನೈಟ್ ಪಂದ್ ನೈಟ್ ನೈಟ್ ಈಗ ನಿಕುಲ್ ಡೇ ಬರ್ಪುನ ಸುಜಾತಕ್ಕ. ಪ್ರೋಗ್ರಾಮ್ ನೈಟ್ ಇಪ್ಪುನಿ ನಿಕುಲ್ ಡೇ ಬರ್ಪರ. ಕುಮಾರ್ ಡಿ ಕೆ ಬತ್ತೀರ ಹಾಯ್ ಪನಂದಿಲ್ಲ ಹಾಯ್ ಕುಮಾರ್ ಡಿ ಕೆ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಒಂಜಿ ಲೈಕ್ ಕೊರ್ಲೆ ಎಂಗ್ಲ ಚಾನೆಲ್ ಕನೆಕ್ಟ್ ಆತಿರ ಚಾನೆಲ್ಗಳ ಕನೆಕ್ಟ್ ಆಲೆ. ಸತೀಶ್ ಅನ್ನೆ ಒರ್ಮ ದಿನ ವೆಜ್ ಅಕ್ಕ ಅನ್ನ ನಿಕ್ಲು ಅಂದಂದು ವೆಜ್ ಬೊಕ್ಕ ಪಂಡ್ರ ಅಪ್ಜಿ ಸತೀಶ್ ಅನ್ನ ವೆಜ್ ಇಂದ ನವರಾತ್ರಿ ಅತ್ತೆ ಬೊಕ್ಕ ಪಂಡ್ರ ಅಪ್ಪುಜಿ. ಸಪೋರ್ಟ್ ಮಲ್ಪನಾಯ್ಕ್ ಅವೇಕ್ ಬ್ಲೂ ಕೊರ್ರ ಆಪುಜಿ ಸಿರಿ ಆಪುಜಿ ಅವೇ ಚಾನೆಲ್ ಇತ್ತನ ಮಾತ್ರ ಬ್ಲೂ ಕೊರ್ಪುನು. ಒಟ್ಟಾರೆ ಕೊರ್ರ ಆಪುಜತ ಸುಜಾತಕ್ಕ ನಮ್ಮ ವೆಜ್ ಬನಂದುಲ್ಲ ರಂದಿಯ ನಮ್ಮಲ್ಲ ವೆಜ್ಜಿ ಬೊಕ್ಕ ಪಂಡ್ರ ಆಪುಜಿ ಸುಜಾತಕ್ಕ ನಡುಟು ಅಲ್ಲ. ಸಂತೋಷನ್ನೇ ಮೇಡಮ್ ಡ ಕೋಪ ಯಾನ್ ಪಾತೆರ್ನ ಮೇಡಮ್ಗು ಆಪುಜಿ ಬನಂದುಲ್ಲೇರು ಸಂತೋಷನ್ ಆಪುಂಡಿ ಸಂತೋಷನ್ ಆಪುಂಡು ಪಾತೆರ್ಲವೆ ಆಪುಂಡು ಅಂದ್ ಇರ್ ಪಂತಜರ್ಗೆ ಕೋಡೆ ಏತ್ನೆ ಮುಟ್ಟ ಕಲ್ದಾರು ಕೇನ್ಯಾಕಿ ಇರಡಲ್ಲ ಕೋಪಗೆ ಸಂತೋಷನ್ನ ಕೋಪ ಮಲ್ತ ನೋಡ್ಚಿಯರ್ಲ ಕುಸಾಲ್ ಡಿಪ್ಪುಲೆ ಪಾತೆರೊಂದಿಪ್ಲೆ ಕಾಮಿಡಿ ಪಾತೆರೊಂದಿಪ್ಲೆ ಅಂಡೆ ಶಾರ್ವಿ ಅಕ್ಕ ಪನಂದುಲ್ಲೆ ಅಂದ್ ಸತೀಶನೇ ಪನಂದುಲ್ಲೇರು ಅಂದೆ ಶಾರ್ವಿ ಅಕ್ಕ ಅಂದ್. ಸುಜಾತಕ್ಕ ನಮ್ಮ ಮಧ್ಯಾಹ್ನ ಬರ್ಪುನು ಇರು ಒನಸಗ್ ಬರ್ಪುನತ್ತೆ ಸುಜಾತಕ್ಕ ಮಧ್ಯಾಹ್ನ ಬರ್ಪುನೆ ಬತ್ತಣ ಬಾಲ ಎಲ್ಲಿಯತ್ತೆ ಮಧ್ಯಾಹ್ನ ಬರಡು ಒಂದುಲ್ಲ ಪೂಜನ ಏನ ಪುಣ್ಯ ಗೊತ್ತುಚ್ಚಿ ನೈಟ್ ಎಂಕುಲ್ ಬಯ್ಯಾಡು ಆಯನ್ ಬತ್ತನ ಬೈಯಡ ಪೋಂಡ ಲಾಯ್ಕ ದಾನೆ ಬಯ್ಯಾಡು ಬೋದು ಬರ್ಪುನು ಹಂಗೆ ನಿದ್ರೆ ಪುಡ್ತಿಲ್ಲತ್ತ ನಿಖಿಲ ಉಂಡರೆ ಏಕೆ ನಂದುಲ್ಲರು ಕಿಶೋರನ್ನ ಎನ್ನವನ ಸಾತುಜಿ. ಓಕೆ ಓಕೆ ಒರಿಜಿನಲ್ ಐಡಿ ಬರ್ಪೆ ಕೊರ್ಪರ ಓಕೆ ಇರ್ನ ಚಾನೆಲ್ ಇತ್ತನ ಕೊರ್ಕ ಸಿರಿ ಅವೇ ಚಾನಲ್ ಇತ್ತನ ಗ್ಯಾರಂಟಿ ಕೊರ್ಪ ಚಾನಲ್ ಇಜ್ಜಿನ ಕೊರ್ರ ಆಪುಜಿ ಅಣ್ಣ ಯಾನು ನಮಸ್ತೆ ಪಂಡಾರು ಅಂದಂದೆ ಯಾರ್ಲ ನಮಸ್ತೆ ಪಂಡೆ ಕಡೆ ಶಿವಕುಮಾರ್ ಅಣ್ಣ ಯಾರ್ಲ ಕಡೆ ನಮಸ್ತೆ ಪಂಡೆ ವೈರೇಗ್ ಕಿಶೋರನ್ನೇ ಅಕಲ್ ಮುರಾಣಿ ಮೂಜಿ ಜನ ಇತ್ತೇರು ಮುರಾಣಿ ಅಂದೆ ಏರೇರು ಕಿಶೋರನ್ನ ಮೂಜಿ ಜನ ಏರೇರು ಇತ್ತೇರು ಸಿರಿ ಇರ್ನ ಎಂಚಿನ ಒರಿಜಿನಲ್ ಐಡಿ ಬೇತೆ ಉಂದ ಐಡಿ ಬೇತೆ ಉಂಡಾ ಅರೆ ತುಳು ಬರ್ಪುಣ ಅಂದೆ ತುಳು ಬರ್ಪುಣ ಯಾರು ಸುಳ್ಳು ಬನ್ನಿ ಸುಳ್ಳು ದಯಪದಿರುನು ತುಳು ಬರ್ಪುಣ ತುಳುಟೆ ಬರ್ತಿರ್ಲಿ ಕಲ್ಲೂರು ಫಿಶ್ ತಿನ್ನೋಲಿ ಅವು ಚಪ್ಪೆಗೆ ಅವು ವೆಜ್ಜಾ ಸಂತೋಷನ್ನ ಕಲ್ಲೂರು ಫಿಶ್ ವೆಜ್ಜಾ ಅವು ತಿನ್ನೋಲಿಗೆ ಅವು ಚಪ್ಪೆಗೆ ಓಕೆ ಐಕ್ ನವರಾತ್ರಿ ಇಜ್ಜತೆ ಕಾಮಿಡಿ ಅಂಡೀರ್ನ ಬೊಕ್ಕ ಒಂಜೊಂಜೆ ತಿನ್ನೋಲಿ ಎಲ್ಲೆಡ್ದಕ್ಕ ಬಂಗುಡೆ ತಿನ್ನೋಲಿ ಅಂಚೆ ಒಂಜೊಂಜೆ ತಿನ್ನೋಲಿ ಅತ್ತೆ ಶಿವಕ್ಕ ಥ್ಯಾಂಕ್ ಯು ಶಿವಕುಮಾರನ್ನೇ ಎಂಕ್ಲೆ ಕೇನುಜಾ ಎನ್ನ ವಾಯ್ಸ್ ಕೇನುಜಾ ಶಿವಕುಮಾರನ್ನ ಅನಿಲನ್ನೇ ಮತ್ತೆ ಹಾಯ್ ಪನಂದ ಹಾಯ್ ಅನಿಲನ್ನ ಎಂಚಲ್ಲರು ಸೂಪರ್ ಪನಂದ ಅನಿಲನ್ನ ಥ್ಯಾಂಕ್ ಯು
ಅನಿಲ್ ಅಣ್ಣ ವನಸ ಅಂಡ ದಾದ ಕಜಿಪ್ಪು ಅನಿಲ್ ಅಣ್ಣಗೆ ಸಪೋರ್ಟ್ ಲೈಕ್ ಕೊರಿಯ ಓಕೆ ಓಕೆ ಥ್ಯಾಂಕ್ ಯು ಏರ್ಪುರ ಲೈವ್ ಉಳ್ಳಾರು ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡತ್ತೆ ಅರೆಗ್ಲೊಂಜಿ ಕನೆಕ್ಟ್ ಆಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಅವೆ ಗೈಸ್ ಏರ್ಪುರ ಲೈವ್ ಉಳ್ಳಾರಿತ್ತೆ 7 ಜನ ಉಳ್ಳಾರತ್ತೆ 5 ಉಳ್ಳಾರತ್ತೆ ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡು ಮೆಂಬರ್ ವ್ಯೂಸ್ ಆರ್ನ ಪುದರ್ ಅನಿಲ್ ಅನ್ನೆಂದು ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪಲೆ ಅವೆ ವನಸ್ ಆಂಡು ಓಪನ್ ಆಂಡ ವನಸ್ ಆಂಡೆ ಅನಿಲ್ ಅಣ್ಣ ದಾದ ಸ್ಪೆಷಲ್ ಸಪೋರ್ಟ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಬ್ರದರ್ ಒರಿಜಿನಲ್ ಐಡಿ ಇತ್ತು ನಕ್ಲೆ ಬ್ಯಾಡ್ ಕಮೆಂಟ್ ಪಾಡುವೆರು ನನ್ನ ಬ್ಲೂ ಇತ್ತಿನಕ್ಲೇನು ನಂಬೋಲಿಯಾ ಪನ್ಲೆ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲು ಪಾಡೊಂದು ಇಪ್ಪೇರು ಸಿರಿ ದಾದಾ ಅಲ್ಪ ಐಕ್ ದಾಲ ಅಲ್ಪರೆಜ್ಜಿ ಬ್ಯಾಡ್ ಪಾಡ್ನಕ್ಲು ಬ್ಯಾಡ್ ಪಾಡೊಂದು ಇಪ್ಪೇರು ಜಾಸ್ತಿ ಬ್ಯಾಡ್ ಕಮೆಂಟ್ ಪಾಡ್ಯಾರ ಆಗ್ಲೇನು ಹೈಡ್ ಮಲ್ತಂಡ ಆಪ್ಷನ್ ಕೊಡ್ತಿರತ್ತ ಬೊಕ್ಕ ಬೊಕ್ಕ ದಾಲ ಮಲ್ಪರ ಆಪುಜಿ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲು ಪಾಡೊಂದು ಇಪ್ಪಾಡು ಮತ್ತೆ ಸೂಪರ್ ಲೈವ್ ಪನ ಮೂಜಿ ಜನ ಐಡೊಲ್ಲೇರು ರಡ್ಡು ಸೆಕೆಂಡ್ ಎನ್ನ ಒರಿಜಿನಲ್ ಐಡಿಡು ಬರ್ಪೆ ಇರ್ನ ಏತುಂಡು ಐಡಿ ಸಿರಿ ಐಟ್ಲ ಚಾನೆಲ್ ಉಂಡ ಇರ್ನ ಚಾನೆಲ್ ಉಂಡ ಇಜ್ಜ ಚಾನಲ್ ಇತ್ತನ ಪಾರ್ಲೆ ಚಾನಲ್ ಇತ್ತನ ಬ್ಲೂ ಕೊರ್ಪ ಈ ರೈಕ್ ಬುರ ಮಂಡೆ ಬೆಚ್ಚ ಬಂದ್ಪೋಚಿ ಬೋರ್ಚಂದ ಮಿಸ್ ಯಾಕ್ಲೆ ಕಮೆಂಟ್ ಪೂರ ಬ್ಯಾಡ್ ಕಮೆಂಟ್ ಪೂರ ಟೆನ್ಷನ್ ಮಲ್ಪರ ಬಲ್ಲಿ ಸಿರಿ ಅವೆ ಅವು ಪೂರ ದಾದಾ ಅಲ್ಪನ ಐಕ್ ಮಸ್ ಎಂಕ್ಲೆಗ್ಲ ಬರ್ಪುಂಡು ಬ್ಲಾಕ್ ಮಲ್ತ ನಮಕ್ ಬರ್ಪುಜಿ ಫ್ಯಾಮಿಲಿ ಲೈವ್ ನೋ ಬ್ಯಾಡ್ ಕಮೆಂಟ್ ಪನಂದುಲ್ಲೇರು ಸಂತೋಷ್ ಅಣ್ಣ ಅದೇ ಸಂತೋಷ್ ಅಣ್ಣ ಕೆಲವು ಬ್ಯಾಡ್ ಕಮೆಂಟ್ ಬರ್ಪುಂಡಿ ಮಸ್ತ್ ಬರ್ಪುಂಡು ಮಸ್ತ್ ಕಮೆಂಟ್ ಬೈದುಂಡು ಪೇಸ್ತ ಜಪ ಲೈವ್ ಮಲ್ಪರಕ್ಕೆ ಏನು ಜರಿತ್ತೆ ಅತ್ತ ಪೇಸ್ತ ಜಪತ್ ಲೈವ್ ಮಲ್ಪಲ ಐಕ್ಲದಲ್ಲ ಸಂಬಂಧಿಜ್ಜಿ ಚಾನೆಲ್ ಉಂಡು ಉಂದೆಟ್ಟೆನ ಚಾನೆಲ್ ಇಪ್ಪುಂಡು ಸಿರಿ ಇರ್ನ ಉಂದೆ ಚಾನೆಲ್ ಅತ್ ಬೇತ ಐಡಿಡ್ ಚಾನೆಲ್ ಇರ್ನ ಚಾನೆಲ್ ಇತ್ತನ ಐಡಿ ಇಡ್ಬಲ್ಲೆ ಅಪಗ ಇರೇಗ ಸಪೋರ್ಟ್ ಮಲ್ಪರ್ಲ ಆಪುಂಡು ಎಂಕ್ಲೆಗ್ ಬೊಕ್ಕ ಇರ್ನ ಚಾನೆಲ್ ಎಂಕ್ಲೆ ತಿಕ್ಕುಂಡತ್ತೆ ಇರ್ ನೆಟ್ ಬತ್ತಾರ್ಡ ಚಾನೆಲ್ ಇಜ್ಜಿಂಡ ಅವು ಎಂಕ್ಲೆಲ್ಲ ಗೊತ್ತಾಪುಜಿ ಇರ್ನ ಒರಿಜಿನಲ್ ಚಾನೆಲ್ ಇತ್ತನ ಐಡಿ ಇಡ್ ಬರ್ತದೆ ಎಂಕ್ಲೆ ಚಾನೆಲ್ ಕನೆಕ್ಟ್ ಆದ್ ವಿಡಿಯೋ ಕೊಂಚ ಕಮೆಂಟ್ ಮಾಡ್ಲೆ ಅಪಗ ಎಂಕುಲ ಇರೇಗ ಸಪೋರ್ಟ್ ಮಲ್ಪುವ ಐಕಂಡ ಬ್ಲೂ ಕೊರ್ರಾಪುಂಡು ಚಾನೆಲ್ ಇತ್ತಂಡ ಬೊಕ್ಕ ಇರ್ ಬ್ಯಾಡ್ ಕಮೆಂಟ್ ಪೂರ ಬರ್ಪುಂಡೊಂದು ಐಕ್ ಅಂಚ ಪೂರ ಅಂದ್ ಮಲ್ತುಂಡ ನಮ್ಮ ಯೂಟ್ಯೂಬೆ ಮಲ್ಪರ ಇಜ್ಜಿ ಬೇತ ಐಡಿಡು ಬರ್ಪೆ ಓಕೆ ಓಕೆ ಬಲೆ ಬಲೆ ಚಾನೆಲ್ ಇತ್ತಿನ ಐಡಿಡು ಬಲೆ ಅವೇ ಸಿರಿ ಅಪ್ಪ ಸಪೋರ್ಟ್ ಮಲ್ಪೇರು ಬುಕ್ಕದಾಗ್ಲ ಸಂತೋಷ್ ಅಣ್ಣನ ಕರೆಕ್ಟ್ ಪಾಯಿಂಟ್ ಫ್ಯಾಮಿಲಿ ಲೈವ್ ನೋ ಬ್ಯಾಡ್ ಕಮೆಂಟ್ ಆಂಡಲ ಕೆಲ ಬರ್ಪುಂಡು ಸಂತೋಷ್ ಅಣ್ಣ ಬರ್ಪುಂಡು ಎಂಕ್ಲು ರಿಮ್ ಮಲ್ಪೈನ್ ಅಕ್ಲ ಬೊರ್ಚನ ಪೂರ ಸುಜಾತ ಅಕ್ಕ ಸತೀಶ್ ಅಣ್ಣೆ ಹೇಮ ಅಕ್ಕ ಪೂರ ದೂರ ಪೋಯರು 7 ಜನ ಉಲ್ಲೇರು ಕೆಪಿಕೋರೊಂದು ಉಲ್ಲೇರ ಇಜ್ಜೆರ ಗೊತ್ತಾಪುಜಿ ಬೇರೆ ಬೇರೆ ಉಂತೊಚ್ಚಿ ವೇದಿಕೆ ಬಲ್ಲೆ ಎದುರು ಜಾಗುಂಡು ಸೀಟ್ ಉಂಡು ಮೂಲ ಎದುರು ಕುಲ್ಲುಲೆ ಈಗ ಅಂಚಿ ಅಂಚಿ ಬರಿಕ್ ಬೇಡ ಕತ್ತಲೆಗ್ ತೋಜುಜಿ ಮಾಲೆ ಮೆಸೇಜ್ ಹತ್ತನಲ್ಲ ತೋಜಿ ಅಂದ್ ದೂರ ದೂರ ಒಂತೊರ್ಚಿ ಜಾಗುಂಡು ಎದುರು ಲೈನ್ ಉಂತರ್ನ ದುಂಬಲೆ ಬೇತಾಗ ಬತ್ನಂಗ ನಡು ಸೇರೋಣ ಬೇಡ ಆ ಕುದ್ದೇದಾಗ್ಲು ಪೂರ ಎದುರು ಬಲ್ಲೆ ಆಗ್ಲು ಉದ್ದದಾಗ್ಲು ಎದುರು ಉಲ್ಲೇರು ಅವ್ಳು ಪಿರಾಡ್ದು ಕುದ್ದೇದಾಗ್ಲು ಪೂರ ಉಲ್ಲಾರ ತಾಗ್ಲು ಪೂರ ಎದುರು ಬಲ್ಲೆ ಅವೇ ಜಿನ ತೋಜುಜಿ ಹೇಮಕ್ಕ ಕೂಬಾಡಿ ರಂದನ್ ಕೂಪಾಡೊಂದು ಬಲ್ಲೆ ಉದ್ದದಾಗ್ಲು ಪೂರ ಎದುರು ಉಂತುದೇರು ಕುದ್ದೇದಾಗ್ಲು ಪಿರ ಉಲ್ಲೇರು ಆಗ್ಲು ತೋಜುಜೇರು ಕುದ್ದೇದಾಗ್ಲು ಪೂರ ಎದುರು ಬಲ್ಲೆ ಉದ್ದದಾಗ್ಲು ಪಿರ ಎತ್ತೆರಡಲ್ಲ ಆಗ್ಲು ನಾ ಮಂಡೆಂಡಲ್ಲ ತೋಜುಂಡು ಹೇಮಕ್ಕ ಕೂಬಾಡ್ಲೆ ಜೋರು ಕೂಬಾಡ್ಲೆ ಅವ್ ಕಮ್ಮಿ ಅಂಡು ಎರೆಗ್ಲ ಕೇಂದು ಜಿತುಲೆ ಹೇಮಕ್ಕ ಹಸ್ಬೆಂಡ್ ಒಲ್ಲೇರು ಹೇಮಕ್ಕ ಅಂಡ್ ಹೇಮಕ್ಕನ ಹಸ್ಬೆಂಡ್ ಒಲ್ಲೇರು ರಕ್ಷಿತ್ ತನ್ನೆ ಬತ್ತೀರ ಹಾಯ್ ಪನ್ನಂದ್ರೆ ಹಾಯ್ ರಕ್ಷಿತ್ ಅನ್ನ ಎಂಚಲ್ಲಾರು ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಲೈವ್ ಗೊಂಜಿ ಲೈಕ್ ಕೊರ್ಲ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಗ್ತದೆ 2 ಚಾನೆಲ್ಗಳ ಕನೆಕ್ಟ್ ಆಲೆ ಅವೇ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಸ್ಕ್ರೀನ್ ನಿಮಿತ್ತ ಲೈಕ್ ಕೊರ್ನು ರಕ್ಷಿತ್ ಅನ್ನ ವನಸಂಡ ಎಂಚಲ್ಲಾರು ದಾದಾ ಸ್ಪೆಷಲ್ ಇನಿ ನವರಾತ್ರಿ ಗಮ್ಮತ್ತುಂಡೆ ರಕ್ಷಿತ್ ಅನ್ನ ಎಂಚ ಉಲ್ಲಾರು ಒಂದು ಒರಿಜಿನಲ್ ಐಡಿ ಈರಾ ರಕ್ಷಿತ್ ಅನ್ನೆ ಸಿರಿ ಈರಾ ಓಕೆ ಓಕೆ ಥ್ಯಾಂಕ್ ಯು ಈರ್ನೆತ್ತ ವೈಟ್ ಚಾನೆಲ್ ಇಪ್ಪುನ ಸಿರಿ ಚಾನೆಲ್ ಇಪ್ಪುನ ರಕ್ಷಿತ್ ರಾಕಿಂದೆ ಚಾನೆಲ್ ಇಪ್ಪುನ
ఏమక్క నచ్చిపోయింది టీవీలో అయిపోతారుಗೆ అంచండి ఎంకల టీవీలో బతికి పొడియా వైట్ ఛానల్ లేరు ఏమక్కారు వా ఛానల్ దొల అయిపోతారు ఎంకులమ్ములు అవే ఛానల్ తీపెత్తే తూవరాపుండతే ఏమక్క ఓ ಚಾನೆಲ್ ದೊಲ అయిపోయారు టీవీ దొల అయిపోతారు ಅತ್ತೆ ಓ ಚಾನೆಲ್ ರುಲ್ಲರ್ ಇದ್ದಾರೆ ಅರೆ ನಾನು ತೂ ಹೊಡಿತ್ತೆ ಕಬಡ್ಡಿ ಕಬಡ್ಡಿ ಡುಲ್ಲೆರಾ ಕಬಡ್ಡಿ ಸ್ಟಾರ್ಟ್ ಆತನತ್ತ ಕಬಡ್ಡಿ ಡುಲ್ಲೆರಾ ಓಕೆ ಓಕೆ ದಾನೆ ಲವ್ ಯು ಕಟ್ಟಾಯಿನಿ ಯಾನ ಅಂಚ ಸೀದಾ ಪೋಯೆ ಇತ್ತೆ ವಾಪಸ್ ಬತ್ತೆ ಇಜ್ಜಿ ಶರತ್ತನ ಲೈವ್ ಕಟ್ಟಾತಜ್ಜಿ ಕಟ್ಟಾತುಜಿ ಶರತ್ತನ ಲೈವ್ ಕಟ್ಟಾತಜ್ಜಿ ಅವೇ ಕಟ್ಟಂಡಕ್ಕೆ ಗೋಂಜಿ ಪುಣತ ಕಟ್ಟಾತಜ್ಜಿ ಹೇಮಕ್ಕ ಉಮೇಶನ್ನೇ ಕಬಡ್ಡಿ పోయారా కబడ్డీ గొబ్బేరారు నెట్ ఛానల్ ఇప్పున పనొందుల్లేరు రక్షిత ನಂದಿ ಓಕೆ ಓಕೆ ನೆಕ್ ಬ್ಲೂ ಕೊರ್ಕವೆ ರಕ್ಷಿತ ಎಂಕಲ್ನ ಚಾನೆಲ್ ಒಂಜಿ ಪೋದು ಒಂಜಿ ವಿಡಿಯೋ ತೂದು ಒಂಜಿ ಕಮೆಂಟ್ ಪಡ್ಲೆ ಅಪ್ಪ ಈರ್ನ ಚಾನೆಲ್ ಎಂಕ್ಲೆ ತಿಕ್ಕೊಂಡು ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಯ್ತು ಎರಡು ಕನೆಕ್ಟ್ ಅಲ್ಲೇ ಬ್ಲೂ ಕೊರಿಯ ರಕ್ಷಿತ ನಾವೇ ರಕ್ಷಿತನ ಬ್ಲೂ ಕೊರಿಯಾವೇ ಸಮಾಧಾನ ನಡತಿ ಇತ್ತ ಸಮಾಧಾನ ನಡತಿ ಕೊರಿಯಾ ಯಾನ್ ಮಿಸ್ ಮಲ್ತೆ ಬ್ಲೂ ಕೊರ್ಲೆ ಅಂದ ಮೆಸೇಜ್ ಮಲ್ತಾರ ಬ್ಲೂ ಕೊರ್ಕ ಇರೇ ಕಬಾಬ್ ಓಡತ್ತೆ ಬ್ಲೂ ಬರ್ಚತೆ ಸಂತೋಷನ್ನ ಶರತ್ತನ್ನ ಎಕಡು ವರ ಕಟ್ಟ ಅಂಡೆ ಇಜ್ಜಿ ಶರತ್ತನ್ನ ಕಟ್ಟ ಆತಜ್ಜಿ ಹಾ ಸರಿ ಬನ ಥ್ಯಾಂಕ್ಸ್ ಬನ ರಕ್ಷಿತನ ಥ್ಯಾಂಕ್ ಯು ವೆಲ್ಕಮ್ ವೆಲ್ಕಮ್ ದಾದಾ ಕಜಿಪ್ಪು ನಿಕ್ಲೆಗ್ ರಕ್ಷಿತ್ ಅಕ್ಕ ಅನ್ನೇತ ಮಾರ ಈ ಅಂಜಿ ಕಜಿಪ್ಪು ಟೊಮೆಟೊ ಸಾಂಬಾರು ಶರತ್ತನ್ನ ತರಕಾರಿ ಬೊಕ ಮಿಡ್ಲುಡೋರ ನಾನ್ ವೆಜ್ ಲೆಪ್ಪು ಸಂತೋಷನ ಅಂದೆ ನಾ ಚಾನಲ್ ಉಂಡ ಸತ್ಯ ಪಲ್ಲೆ ಮಾರ್ರೆ ಉಂಡು ಪನ್ಯತ ಬನ್ನಿ ಎಡ್ಮ ಜನ ಸಬ್ಸ್ಕ್ರೈಬರ್ ನಾವು ಅವು ಚಾನೆಲ್ ಹತ್ತಾರ ನಾವು ಶರತ್ತನ್ನ ಎಬೆ ಬನಂದುಲೆ ದಾದೆ ಶರತ್ತನ್ನ ಎಬೆ ಇರೆ ಟೊಮೆಟೊ ಆಪುಜಾ ಸತೀಶನ್ನೆ ಕಲಿಬೋರ್ಡ್ ಉಂಡ ಲೈವ್ಗೂ ಬರ್ರೆಗ್ ಪನ್ಲೆ ಹಸ್ಬೆಂಡ್ಗೂ ಅಕ್ಕ ಅಂದಂದು ಹೇಮಕ್ಕ ಲೈವ್ಗೂ ಬರೋಡಿಗೆ ಹೇಮಕ್ಕ ಉಲ್ಲಾರ ಸತೀಶನ್ನೆ ಪನಂದುಲ್ಲೇರಿ ಇರ್ನ ಹಸ್ಬೆಂಡ್ ಲೈವ್ಗೂ ಬರೋಡಿಗೆ ಕಲಿ ಪತ್ತೊಂದು ಬರೋಡಿಗೆ ಪನ್ಲೆ ಉಮೇಶನ್ನಾಗ ಎಂಕ ಅಂಜಲ್ ಬನೊಂದುಲ್ಲೇರು ಶರತ್ತನ್ನಾಗ ಅಂಜಲ್ಲ ಇರ ಅಂಜಲಿಜ್ಜ ಶರತ್ತನ್ನ ಅಂಜಲಿಪ್ಪುನ ಅಂಜಲ್ಗೆ ಒಂಜಿ ಅಂಜಲಿಲ್ಲ ಕನವಡಿತ್ತುಂಡು ಶರತ್ತನ್ನ ಸಂತೋಷನ್ನೇ ಮೇಡಮ್ ನಾಜ ಚಾನೆಲ್ ಉಂಡು ಬನೊಂದುಲ್ಲೇರು ಅಂದೆ ಓಕೆ ಓಕೆ ಬ್ಲೂ ಕೊರ್ಕ ಇರೆಗವೆ ಇರ್ ಚಾನೆಲ್ ಇತ್ತು ಒಂಜಿ ಕಮೆಂಟ್ ಪಾಡ್ಲೆ ಇರ್ನ ಚಾನೆಲ್ ಎಂಕ್ಲೆ ತಿಕ್ಕುಜಿ ಸಂತೋಷನ ಇರ್ನ ಚಾನೆಲ್ ಇತ್ತು ಎಂಕಲ್ನ ಚಾನೆಲ್ ಒಂಜಿ ವಿಡಿಯೋ ತುದು ಕಮೆಂಟ್ ಪಾಡ್ಲೆ ಹೆಚ್ಚಿನ ಚಾನೆಲ್ ತಿಕ್ಕುಜಿ ರಕ್ಷಿತನ್ನ ಅಂಜಿ ಇತ್ತೆ ನೆಟ್ಟೊಂಜಿ ಲೈಕ್ ಕೊರ್ಲೆ ಅವೆ ರಕ್ಷಿತನ್ನ ಕಮೆಂಟ್ಸ್ ಪಾಡೋಡೆ ಆ ವಿಡಿಯೋಗು ಎಂಕಲ್ನ ಚಾನೆಲ್ಗೆ ಪೋದು ಚಾನೆಲ್ ಕನೆಕ್ಟ್ ಆಯ್ತು ಜರ್ಡ ಕನೆಕ್ಟ್ ಆಲೆ ರಕ್ಷಿತನ್ನ ಇತ್ತೆ ನೆಟ್ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಚಾನೆಲ್ ಕನೆಕ್ಟ್ ಆಯ್ತು ಜರ್ಡ ಎಂಕಲ್ನ ಚಾನೆಲ್ಗೆ ವಿಡಿಯೋ ಪೋದು ಒಂಜಿ ಕಮೆಂಟ್ ಪಾಡ್ಲೆ ಬೊಕ್ಕ ಇರೇ ರಿಟರ್ನ್ ಕೊರ್ಕ ಲೈವ್ ಅದಿಜಿಂದ ನಿಗಲ್ ತಿಕ್ಕುಜಾರ್ ಬೊಕ್ಕ ಅಂಜಲ್ಗ್ ರೇಟ್ ಬಾರಿ ಕಮ್ಮಿ ಉಂಡು ಅಂಜಲ್ಗೆ ರೇಟ್ ಕಮ್ಮಿ ಉಂಡೆ ಓಕೆ ಓಕೆ ಅಂಜಲ್ ಇತ್ತುಂಡ ಪನ್ಲೆ ಪನಂದುಲೆ ಶರತ್ತನ್ನ ಅಂಜಲ್ ಇತ್ತುಂಡ ಪನೊಡಿಗೆ ಸತೀಶನ್ನಾಗ್ ಅಂಜಲ್ ಇತ್ತುಂಡ ಕೆಜಿಗೆ ಇರ್ನೋದಿಗೆ ಒಯ್ಕ ಅಂಜಲಿಗ ಕಲಿ ಬೊರ್ಚಿಗೆ ಅನ್ನ ಇನಿ ಮಂಡೆ ಆತ್ಯೋ ಮಂಡೆ ಕಲಿ ಬರ್ಪುಜೇರ ಶಿವಕುಮಾರ್ ಅನ್ನ ಪನಂದುಲೆ ಹಾಯ್ ಶಿವಕುಮಾರ್ ಅನ್ನ ಶರತ್ತನೆ ಸತೀಶನ್ನ ಡಕ್ಕೆಗೆ ಬಲೆ ಪನಂದುಲ್ಲೇರು ಶರತ್ತನ್ನೆ ಸತೀಶನ್ನ ಡಕ್ಕೆ ಬೋರ್ಡ್ಗೆ ಪೋಯ ಡಕ್ಕೆಗೆ ಎಪ್ಪ ಬೋಪನು ಡಕ್ಕೆಗೆ ಅಂಚಲ ಉಂಡ ಹೇಮಕ್ಕ ಪನಂದುಲ್ಲೇರು ಹೇಮಕ್ಕ ಅಂಚಲ ಉಂಡ ಪನಂದುಲ್ಲೇರು ಸತೀಶನ್ನೆ ಇನಿ ಮಂಡೆ ಅತ್ತೆ ಕಲಿ ಬೊರ್ಚಿ ಬಂಡದತ್ತೆ ಅಂಚಲ ಉಂಡ ಕಲಿಕ್ ಮಂಡೆ ಸಂಡೆ ಎಂದುಂಡ ಒಲ್ಪನ್ನ ಡಕ್ಕೆ
ఓల్ ఫోన్ ఇప్పుడు నంబర్ ఉందా ఫోన్ పోవచ్చు ఉందే ఎంత పని నేను ಗೊತ್ತುಜ್ಜ ಪನಂದುಲ್ಲೇರು ಶರತ್ ಅನ್ನೆ ಸತೀಶ್ ಅಣ್ಣ ಡಕ್ಕಿ ಒಂದು ಗೊತ್ತುಜ್ಜೆ ಪನಂದುಲ್ಲೇರು ಮೇಡಮ್ ಸಾಂಗ್ ಬೇಡ ಪನಂದುಲ್ಲೇರು ಸಂತೋಷ್ ಅನ್ನೆ ಸಾಂಗ್ ಇಜ್ಜಿ ಸುದೇತ ಆಮೆ ಇಟ್ಟಿಗೆ ಸತೀಶ್ ಅಣ್ಣ ಸುದೇತ ಆಮೆ ಇಟ್ಟು ಡಕ್ಕೆಗೆ ಶರತ್ ಅನ್ನೆ ಪನಲ್ಲೇರು ಯಾನ್ ಇರೇಗ ಕಮೆಂಟ್ಸ್ ಬೊಕ್ಕ ಸಬ್ ಮಲ್ತೆ ಆಂಡ ಈರು ಎಂಕು ರಿಟರ್ನ್ ಮಲ್ಪುನ ಬೊಡ್ಚಿ ದಾಂದೆ ರಕ್ಷಿತ್ ಅನ್ನ ದಾಯ್ ರಿಟರ್ನ್ ಮಲ್ಪುನ ಬೊಡ್ಚಿ ಇರೇಗ ದಾದ ರಿಟರ್ನ್ ಮಲ್ಪುನ ಬೊಡ್ಚಿ ಬಂದಿರುತ್ತ ದಾಯಗ್ ರಕ್ಷಿತ್ ಅನ್ನ ಏಮಕ್ಕ ಆರು ಬಿಸಿ ನೀ ಕಲ್ಲ ಬೊಡ್ಚಿ ಬಿಯರ್ಲ ಬೊಡ್ಚಿ ನೀ ಕಬಡ್ಡಿ ಬೋರ್ತಿರ್ಗ್ಯಾರು ಸತೀಶ್ ಅನ್ನ ಆರು ಫುಲ್ ಬಿಸಿ ಇಲ್ಲರ್ಗೆ ಕಬಡ್ಡಿ ಕುಡ್ಲಾನೆ ಪನಂದುಲ್ಲೇರು ಸತೀಶ್ ಅನ್ನೆ ಶರತ್ ಅನ್ನ ಕುಡ್ಲಾನೆಕೆ ನಂದುಲ್ಲೇರು ಡಕ್ಕೆ ಬಾಲೆ ಬಂದಿರ್ತಾಯಿ ಕುಡ್ಲಾನೆಕೆ ನಂದುಲ್ಲೇರು ರಕ್ಷಿತ್ ಅನ್ನ ದಾನೆ ರಿಟರ್ನ್ ಬೊಡ್ಚಿ ಪಂಡರತ್ತ ದಾಯೆ ಯಾನ್ ರಿಟರ್ನ್ ಮಲ್ಪುಂಜಿ ಯಾನ್ ಸಪೋರ್ಟ್ ಮಾತ್ರ ಮಲ್ಪುನ ಲೈವ್ ಮಲ್ಪುಜಿ ಅಂಚ ಅತ್ತಿ ಇರ್ನ ಚಾನೆಲ್ ಉಂಡ ಅಂಚ ಅತ್ತು ಸಪೋರ್ಟ್ ಐಡಿ ಎತ್ತು ರಕ್ಷಿತನ್ನ ಚಾನೆಲ್ ಉಂಡ ಇರ್ನ ಈರು ವಿಡಿಯೋ ಪೂರ ಅಪ್ಲೋಡ್ ಮಲ್ಪುವರ ಕೇನ್ನಿ ಸಪೋರ್ಟ್ ಐಡಿ ಮಾತಿರ್ನಲ್ಲ ಸಪೋರ್ಟ್ ಐಡಿ ಇಪ್ಪುನು ಪೂರ ಸಪೋರ್ಟ್ ಐಡಿ ಇಪ್ಪುನು ಈರ್ ಚಾನೆಲ್ ಉಂಡು ಈರ್ನ ಚಾನೆಲ್ ಮಲ್ತದು ಚಾನೆಲ್ ವಿಡಿಯೋ ಅಪ್ಲೋಡ್ ಮಲ್ಪುವರ ಅಂಚ ಐಕ್ ಪನ್ಪುನು ಚಾನೆಲ್ ಉಂಡ ಅಂದಕೇನ್ ಯಾನ್ ರಕ್ಷಿತ್ ಅನ್ನ ಬ್ರೋ ಒನ ಸಂಡೆ ದಾದ ಗಮ್ಮತ್ತು ದಾಲೆಜ್ಜಿ ರಕ್ಷಿತ್ ಅನ್ನ ಟೊಮೆಟೊ ಸಾಂಬಾರು ಎಲ್ಲೆ ಬೋರ್ಡು ಪಂಡ್ಲೆ ಕೊರ್ಪುಜಿ ಯಾನ್ ಕಲಿ ಅಂದ್ ಎಲ್ಲೆ ಬೋರ್ಡ್ ಪಂಡಲ ಕಲಿ ಕೊರ್ಪುಜೇರಿಗೆ ಇನಿ ಬತ್ತುಜಿಂಡ ಹೇಮಕ್ಕ ಇನಿ ಬತ್ತುಜಿಂಡ ಎಲ್ಲೆ ಬೋರ್ಡ್ ಪಂಡಲ ಕಲಿ ಕೊರ್ಪುಜೇರಿಗೆ ಸತೀಶ್ ಅನ್ನೆ ಪನ್ಲೆ ಹಸ್ಬೆಂಡ್ ಚಾನೆಲ್ ಉಂಡು ಬ್ರೋ ಚಾನೆಲ್ ಇತ್ತು ನೀರು ವಿಡಿಯೋ ಪಾಡು ಬರ ರಕ್ಷಿತ್ ಅನ್ನ ಈರು ವಿಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲಾರ ಚಾನೆಲ್ ವಿಡಿಯೋ ಪಾಡೊಂದುಲ್ಲಾರ ಖಾಲಿ ಸಪೋರ್ಟ್ ಐಡಿ ಇರ್ನ ದಾದಂದೆ ಗೊತ್ತಾಪುಜಿ வீடியோ பாடு ஜர்னார்னு யூஸ் செஞ்ச போப்பினி கட்டா புண்டியா ಅಯ್ಯೋ ದೇವ್ರೆ ವಿಡಿಯೋ ಪೂರ ಪಾಡು ಬ್ಯಾಂಡ ಈರು ಎಂಕು ಸಬ್ ಮಾ ರಿಟರ್ನ್ ಆಪುನ್ ಬೊಡ್ಚಿ ಓಕೆ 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 ರಕ್ಷಿತ್ ಅನ್ನ ರಿಟರ್ನ್ ಬೊಡ್ಚಾವೆ ಓಕೆ ಓಕೆ తెలివుండ సతీష్ అన్న సతీష్ అన్న తెలివుండకేనందులేరు ఏమక్క సరోజ అక్క నాగేಶ್ ಅನ್ನೆ ಎಂಕೆ ಅಕ್ಕ ಕೂ ಪಾಡೊಂದುಲ್ಲೇರು ಅಕ್ಲೆ ಇಜ್ಜೇರು ಸತೀಶ್ ಅನ್ನ ಅಕ್ಲೆ ಕೂ ಪಂಡಲಕ್ಕೇನಂದು ಈರು ಏಪಾಡ್ದು ಲೈವ್ ಮಲ್ತೊಂದು ಪನ್ಲೆ ಎಂಗು ಲೈವ್ ಸ್ಟಾರ್ಟ್ ಮಲ್ತದು ಸುಮಾರು ಸಮಯ ಅಂಡಿ ಸುಮಾರು ಟೈಮ್ ಆಂಡು ಲೈವ್ ಸ್ಟಾರ್ಟ್ ಮಲ್ಪರ ಶುರು ಮಲ್ತದು ಒಂಜಿ 2 ತಿಂಗೊಲಾಂಡ ಒಂಜಿ ತಿಂಗೊಲಾಂಡ ದಾದನ ತೆಲಿ ಇಜ್ಜಿ ಕಲಿ ಉಂಡು ಹೇಮಕ್ಕ ತೆಲಿ ಇಜ್ಜಿಗೆ ಕಲಿ ಉಂಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ನಾನು ನೀನು ಒಡೆಪೋಯೆ ನಾನು ನೀನು ಕೋಡೆತ್ತೆ ರತೆ ಸಂತೋಷ್ ಅನ್ನ ನಾನು ನೀನು ಇನಿಜ್ಜೇರು ಕೋಡೆತ್ತೇರು ಲಾಯ್ಕ್ ಆಪೇದನು ಮರೆ ಪನಾರ ನಾನು ನೀನು ರಪ್ಪ ಪನ್ರ ಆಪೇದನು ಸಂತೋಷ್ ಅನ್ನ ನಾನು ನೀನು ಇನಿಜ್ಜೇರಾರು
ಸರೋಜಕ್ಕ ಬತ್ತೇರು ಕೂ ಸತೀಶನ್ನ ಬನಂದುಲ್ಲೇರು ಸರೋಜಕ್ಕ ಬತ್ತೇರತ್ತೆ. ಸತೀಶನ್ನ ಸರೋಜಕ್ಕ ಬತ್ತೇರು. ಓಕೆ ಓಕೆ ಯಾನ್ ಸಪೋರ್ಟ್ ಒಂಜಿ ಇಯರ್ ಹಿಡ್ದು ಇಂಚ ಮಲ್ತೊಂದುಲ್ಲೆ ಏರೆಗ್ ರಕ್ಷಿತನ್ನ ಒಂಜಿ ಇಯರ್ ಹಿಡ್ದು ಇಂಚ ಸಪೋರ್ಟ್ ಮಲ್ತೊಂದುಲ್ಲಾರು. ರಕ್ಷಿತನ್ನ ಏರೆಗ್ ಒಂಜಿ ಇಯರ್ ಹಿಡ್ದು ಇಂಚ ಸಪೋರ್ಟ್ ಮಲ್ತೊಂದುಲ್ಲಾರು. ಸತೀಶ್ ಅನ್ನ ಯಾನ್ ಉಲ್ಲೆ ಅಕ್ಕ ಪನಂದುಲ್ಲೇರು ಅಂದಂದು ಸರೋಜಕ್ಕನ ಹೆಜ್ಜೆರು ಆರು ಉಲ್ಲೇರು. ಸಂತೋಷನ್ನೇ ಬತ್ತೇರು ನನಂಜಿ ಕುಡೊಂಜಿ ಸಂತೋಷನ್ನೇ ಬತ್ತೇರು. ಹಾಯ್ ಪನಂದುಲ್ಲ ಹಾಯ್ ಸಂತೋಷನ್ನ ಎಂಚೊಲ್ಲರು ಒನಸಾಂಡ. ಹಾಯ್ ಹಾಯ್ ಒಂಜಿ ತಿಂಗೊಲಾಂಡ್ ಲೈವ್ ದಲ ಉಂಡು ಒಂಜಿ ತಿಂಗೊಲಾಂಡತೆ ಬೇತೆ ಬೇತೆ ತುಳು ಕನ್ನಡ ಲೈವ್ ಉಡು ಬ್ರೋ. ಓಕೆ ಓಕೆ ರಕ್ಷಿತನ್ನ ಎಂಕಲ್ನ ಚಾನೆಲ್ ಸ್ಟಾರ್ಟ್ ಆದ್ ಒಂಜಿ 7 ತಿಂಗೊಲು ಆಯ್ನಿ ಆತೆ. ಎಂಕಲ್ನ ಚಾನೆಲ್ ಆದ್ ಒಂಜಿ 7 ತಿಂಗೊಲು ಆಯ್ನಿ ಆತೆ. ದಾದಾ ಸ್ಪೆಷಲ್ ಸರೋಜಕ್ಕ ಇರೈ ದಾದಾ ಸ್ಪೆಷಲ್ ಸತೀಶನ್ನಕ್ಕೆ ಏನೊಂದುಲ್ಲೇರು. ಸಂತೋಷ್ ಪೂಜಾರಿ ಉಲ್ಲಾರೆ ಸಂತೋಷನ್ನ ಉಲ್ಲಾರ ಉಣಸಾಂಡ ಇರ್ನ ದಾದಾ ಸ್ಪೆಷಲಿನಿ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಅವಿ ಸಂತೋಷನ್ನ. ಸರೋಜಕ್ಕ ಉಲ್ಲಾರ ದೂರ ಪೋಯರು. ನಾಲ್ ಜನ ಉಲ್ಲೇರು. ಮೇಡಮ್ ಪಾತೆರ್ಲೆ ಪನಂದುಲ್ಲೇರು ಸಂತೋಷನ್ನೇ. ಮೇಡಮ್ ಇಜ್ಜೆರು ಮುಲ್ಪ ಇರ್ ಕೋಪ ಬಂತಾರಿಗೆತೆ ಅಂಚ ಪಾತೆರ್ ಜೋಲ್ಗೆಲ್ ಸಂತೋಷನ ಇರ್ ಕೋಪ ಬಂಡರತ್ತ. ಪ್ರವೀಣನ್ನೇ ಬತ್ತೇರು ನಮಸ್ತೆ ನಮಸ್ತೆ ಪ್ರವೀಣನ್ನ ಎಂಚೊಲ್ಲಾರು ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಪ್ರವೀಣನ್ನವೇ. ಪ್ರವೀಣಣ್ಣನ ಒನಸಾಂಡ ಪ್ರವೀಣನ್ನ ಒಂಜಿ ಲೈಕ್ ಕೊರ್ಲೆ ಅವೇ ಏನ ಒನಸಾಂಡ ದಾದಾ ಸ್ಪೆಷಲ್. ರಕ್ಷಿತನ್ನ ಉಲ್ಲಾರ ಪೋಯರ ರಕ್ಷಿತನ್ನ. ಈ ಲೈವ್ಗೂ ಪ್ರೀತಿ ಸಂಗೀತ ನವೀನ್ ಕವಿತಾ ಮಹೇಶ್ ರಕ್ಷಾ ಸಂಪು ಮಂದಾರ ನೆಟ್ಟು ಏರು ಆಂಡ ಇರೆಗ್ ಗೊತ್ತಾ ಮೊಗುಲು ಲೈವ್ ಮಲ್ಪೇರು ಅಂದ್. ಸಂಗೀತ ಗೊತ್ತು ಮಹೇಶನ್ನೇ ಗೊತ್ತು ಅಂದ್ ರಡ್ಡು ಜನ ಗೊತ್ತುಂಡು ರಕ್ಷಿತನ್ನ. ಬಕೇರ್ನಳ ಗೊತ್ತು. ಸಂಗೀತಕ್ಕಲ ನವೀನನ್ನೇ ಗೊತ್ತುಂಡು. ನವೀನನ್ನೇ ದುಬೈಡುಲ್ಲೇರು ಆರತೆ ನವೀನನ್ನೇ ಗೊತ್ತು ಆರೆ ನವೀನನ್ನೇ ಇಪ್ಪುಂಡು ನವೀನನ್ನೇ ಗೊತ್ತು. ಸಂಗೀತ ಅಕ್ಕ ಗೊತ್ತುಂಡು ಮಹೇಶನ್ನೇ ಗೊತ್ತುಂಡು ಮಹೇಶನ್ನೇ ಕಾರ್ಲದಾರೆ. ಮೂಜಿ ಜನತ್ತ ಗೊತ್ತುಂಡು ರಕ್ಷಿತನ್ನ. ರಕ್ಷಿತನ್ನ ಮೂಜಿ ಜನತ ಗುರ್ತೊಂಡ ಇಟ್ಟು ಮಹೇಶಣ್ಣನ ನವೀನಣ್ಣನ ಸಂಗೀತಕ್ಕನ. ಯಾನು ಉಲ್ಲೆ ಬ್ರೋ ಪನ್ಲೆ ಪನಂದುಲ್ಲೆ ರಕ್ಷಿತನ್ನೇ ಅವ್ವೆ ಪಂಡತೆ ಮೂಜಿ ಜನತ ಗುರ್ತೊಂಡು ಲೈವ್ಗೂ ಪೋಪ ಎಂಕ್ಲು ಹೊರ ಪೋಪ ಟೈಮ್ ಇತ್ತು. ಸಂಗೀತಕ್ಕ ಎಕಡೆ ಬತ್ತಿತ್ತೀರು ಲೈವ್ಗೂ. ಸಂಗೀತಕ್ಕ ಆರತ್ತೆ ದುರ್ಗಾ ವಿಲಾಕ್ಸತೆ ದುರ್ಗಾ ಕನ್ನಡ ತುಳು ವಿಲಾಕ್ಸತೆ ಸಂಗೀತಕ್ಕ ಆರೆ ಕಡೆ ಬತ್ತೀರು ಲೈವ್ಗೂ ಫಸ್ಟ್ ಬತ್ತಿತ್ತೀರು. ಅರೆನ ಲೈವ್ ಹುಡುಕೇನ್ಲೆ ಪನ್ಪೇರ್ ಬ್ರೋ. ಓಕೆ ಓಕೆ ಕೇನ್ಗ ಹಾಂ ಬ್ರೋ ಆರೆ ಅಂದಂದು ಆರೆ ಕಡೆ ಸಂಗೀತಕ್ಕ ಕಡೆ ಬತ್ತಿತ್ತೇರು ಅವೇ ಮೂಜಿ ಜನತ್ತ ಗುರ್ತೊಂಡು ಬೊಕ್ಕದಕ್ಲ ಗುರ್ತ ಇಜ್ಜಿ ರಕ್ಷಿತನ್ನ ಬೊಕ್ಕದಕ್ಲ ಗುರ್ತ ಇಜ್ಜಿ. ಅದು
ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನ ಒಕ್ಲ ಸತೀಶ್ ಅಣ್ಣ ಪಿದಾಡಿಯಾರ ಸತೀಶ್ ಅಣ್ಣ ಒನಾಸ ಆತು ಜೇರ್ ನನ್ನ ಆಡ ಒನಾಸ್ ಓಕೆ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಈತ ಪೂರ್ತಿ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಬ್ರೋ ಇರೇನ ಅವ್ರು ಎಂಕ್ಲವ್ರಲ್ಲ ಕಾರ್ಕಳ ರಕ್ಷಿತಣ್ಣ ಎಂಕ್ಲವ್ರ ಕಾರ್ಲನೆ ಕಾರ್ಕಳ ಈರ್ನವರು ಅಲ್ವ ರಕ್ಷಿತಣ್ಣ ಓ ಅಂದೆ ಮುದ್ದು ಗೊತ್ತ ಇರಗ ಮುದ್ದು ಗೊತ್ತುಂಡು ಮಹೇಶಣ್ಣನ ಲೈವ್ಗೆ ಬರ್ಪಿರತ್ತೆ ಗೊತ್ತುಂಡು ಮುದ್ದು ಮಹೇಶಣ್ಣನ ಲೈವ್ಗೆ ಬರ್ಪಿರತ್ತೆ ಯಾರತ್ತೆ ಮುದ್ದು ಯಾನು ಉಳ್ಳೆ ಪೋತುಜಿ ಬಂದ್ರೆ ಶರತ್ತನೆ ಓಕೆ ಓಕೆ ಶರತ್ತನ್ನ ಪಾತಿರ್ಲಿ ಕಮೆಂಟ್ ಪಾಡೊಂದಿಪ್ಲೆ ಎನ್ನ ಹಾಸನ ಸಕಲೇಶ್ಪುರ ಬ್ರೋ ಇರು ಸಕಲೇಶ್ಪುರ ತಾರ ಓಕೆ ಓಕೆ ರಕ್ಷಿತಣ್ಣ ಸಕಲೇಶ್ಪುರ ಆರು ಗುಡ್ ನೈಟ್ ಪಂಡೇರು ಸತೀಶ್ ಅನ್ನೆ ಅಂದಿಯೇ ಸರೋಜಕ್ಕ ಅರಿನಿ ಬೇಗ ಗುಡ್ ನೈಟ್ ಪಂಡೇರು ಅರೆ ದೂರನ ಪಾರೊಂಡಂದು ಶರತ್ತನ್ನ ಯಾನು ವನಸ್ ಮಂತ್ ಬತ್ತೆ ಅಂದ ಶರತ್ತನ ವನಸ್ ಮಲ್ತ್ ಬತ್ತಾರ ದಾದ ಸ್ಪೆಷಲ್ ಇರೇಗ್ ಮೀನ್ ಆತೆ ಇರೇಗ್ ಅಂಜಾಲು ಶರತ್ತನ್ನಾಗ ಅಂಜಾಲ್ ಅತ್ತೆ ಎಂಕ್ ತರೇಬೇನೆ ಬನಂದುಲ್ಲೇರು ಅಂದೇ ಸರೋಜಕ್ಕ ತರೇಬೇನೆ ಇರೇಗ ಅವೇ ಸೈಲೆಂಟ್ ಉಲ್ಲಾರಿನಿ ಪಾಪದಲ್ಲೇ ಕೊಲ್ಲಾರಿ ಇನಿ ಪಾಪದಾಗಲೆಕ್ಕ ಜನ ಜೋರಿಪ್ಪರತ್ತೆ ಸರೋಜಕ್ಕೆ ನೀ ಪಾಪದಾಗಲೆ ಕೊಲ್ಲಾರು ಶರತ್ತನ್ನೇ ಆಪನಂದಿಲ್ಲ ಸರೋಜಕ್ಕ ಐಕ್ ಮನಿ ಪೂಜಿಯ ನಂದಂದು ಇರಿನಿ ಪಾಪದಾಗಲೆ ಕೊಲ್ಲಾರು ಜನ ಜೋರಿಪ್ಪರು ಸರೋಜಕ್ಕೀರು ಇನಿ ಪಾಪ ಅಲ್ಲಾರಿ ಇರೇಗ ಇನಿ ನೆರೊಲ್ಲಿ ಸರೋಜಕ್ಕ ಇನಿ ನೆರ್ಪೆ ಇರೇಗವೇ ಎಂಕ ಅಂಜಾಲಿ ಮೀನಿ ಇರೇಗ ಅಂಜಾಲಿ ಅವು ಯಾಕಡೆ ಶರತ್ತನಡ ಕೇಂಡೆ ಅರೆಗ ಅಂಜಾಲ ಅಂಜಾಲಿ ಅಂದ ಅರೆಗ ಅಂಜಾಲಿಗೆ ಇರೇಗ ಅಂಜಾಲಿ ಅತ್ತ ಇನ್ನಿ ಶರತ್ತನ್ನ ಸರೋಜಕ್ಕಾಗ ಅಂಜಾಲಿಗೆ ಲೈವ್ ಟೈಮಿಂಗ್ಸ್ ಪನ್ಲೆ ಲೈವ್ ಟೈಮಿಂಗ್ಸ್ 8 ಗಂಟೆ 8 ಗಂಟೆ ಹಿಡ್ದು 9:30 10 ಗಂಟೆಲ್ಲ ಆಪುಂಡು ಜನ ಎತ್ತೆರಡ 10 ಗಂಟೆ ಆಪುಂಡು ರಕ್ಷಿತನ್ನ ಜನ ಇಜ್ಜೆರಡ 9:30 ಎಂಡ್ ಮಲ್ಪುನು ಎರಡು ಗಂಟೆಗೆ ಲೈವ್ ಸ್ಟಾರ್ಟ್ ಅಂಚ ಗುಡ್ ನೈಟ್ ಆವಂದ ತರೇಬೇನತ್ತೆ ಗುಡ್ ನೈಟ್ ಆವು ತರೇಬೇನಂಡ ಗುಡ್ ನೈಟ್ ಆವು ಸರೋಜಕ್ಕ ರಕ್ಷಿತಾನೆ ಓಕೆ ಬ್ರೋ ಬ್ರದರ್ ಓಕೆ ಓಕೆ ಥ್ಯಾಂಕ್ ಯು ಬ್ರೋ ಶರತ್ತನ್ನೇ ಸರೋಜಕ್ಕನ ಇಲ್ಲೂ ಅಲ್ಪ ಸರೋಜಕ್ಕ ಈರ್ನ ಇಲ್ಲೂ ಅಲ್ಪಕ್ಕೆ ಏನಂದುಲ್ಲೇರು ಶರತ್ತನ್ನೇ ಸರೋಜಕ್ಕ ಉಲ್ಲಾರ ಈರ್ನ ಇಲ್ಲೂ ಅಲ್ಪ ಅಂದು ಶರತ್ತನ್ನಕ್ಕೆ ಏನಂದುಲ್ಲೇರು ಸರೋಜಕ್ಕ ಇಜ್ಜೆರ ಅಂದು ನಾಗೇಶನ್ನೇ ಬತ್ತೀರಿ ಜೈ ಶ್ರೀರಾಮ್ ಪನೊಂದುಲ್ಲೇರು ಓಕೆ ಓಕೆ ನಾಗೇಶನ್ನ ಬಲ್ಲೆ ಬಲ್ಲೆ ನಾಗೇಶನ್ ಅಂಜಿ ಲೈಕ್ ಕೊರ್ಲೆ ಸೋಡಾ ಸರ್ಬತ್ ಬತ್ತಿಂಡತ್ತ ಸೋಡಾ ಸರ್ಬತ್ ಬೋಡಿತ್ನಾಗ್ಲು ಪರ್ಲೆ ನಾಗೇಶನ್ನೇ ಬತ್ತೇರು ಲೈವ್ಗೆ ಬಂದವರು ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಹಾಗೆ ವಿಡಿಯೋ ನೋಡಿಕೊಂಡು ಸಬ್ ಮಾಡಿಕೊಳ್ಳಿ ಫ್ರೆಂಡ್ಸ್ ಓಕೆ ಓಕೆ ಥ್ಯಾಂಕ್ ಯು ರಕ್ಷಿತನ್ನ ಇವ್ರ ಪನ್ಯಾಕ ಮಸ್ತ್ ಥ್ಯಾಂಕ್ಸ್ ರಕ್ಷಿತನ್ನವೇ ಶರತ್ತನೇ ಓಕೆ ಬನಂದೆ ಓಕೆ ಓಕೆ ಶರತ್ತನ ಸರಿ ಬ್ರೋ ಎಲ್ಲ ಜಾಯಿನ್ ಆಪೆ ಗುಡ್ ನೈಟ್ ಓಕೆ ರಕ್ಷಿತನ್ನ ಅವೇ ಬಾಯ್ ಬಾಯ್ ಇರೇಗ್ಲ ಈತ ಬಿಡ್ತು ಲೈವ್ಗೆ ಬತ್ನಾಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಎಲ್ಲೆಲ್ಲ ಬಲ್ಲಿ ಸರಿ ಬ್ರೋ ಅವೇ ಇರೇಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ರಕ್ಷಿತನ್ನ ಎಲ್ಲೇ ಬಲೆ ಈತ ಬಿಡ್ತು ಸಪೋರ್ಟ್ ಮಾಡ್ತಾಕ ಮಸ್ತ್ ಥ್ಯಾಂಕ್ಸ್ ರಕ್ಷಿತನ್ನವೇ ನಾಗೇಶನ್ನ ವನಸಾಂಡ ನಾಗೇಶನ್ನ ವನಸಾಂಡ ದಾದಾ ಸ್ಪೆಷಲ್
ಲೋಹಿತ್ ಅನ್ನೇ ಬರ್ತೀರ ಹಾಯ್ ಬ್ರದರ್ ಪನ್ನಲ್ಲ ಹಾಯ್ ಲೋಹಿತ್ ಅನ್ನ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಲೈವ್ ಒಂಜಿ ಲೈಕ್ ಕೊರ್ಲೇವೆ ಲೋಹಿತ್ ಅನ್ನ ಎಂಕಲ್ನ ಚಾನೆಲ್ಗಳ ಕನೆಕ್ಟ್ ಆಯ್ತು ಎರಡು ಚಾನೆಲ್ಗಳ ಕನೆಕ್ಟ್ ಅಲ್ಲಿ ಸಪೋರ್ಟ್ ಮಲ್ಪ್ಲೆ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಲೋಹಿತ್ ಅನ್ನ ಇನ್ನು ಒನಸಂಡ ಲೋಹಿತ್ ಅನ್ನ ದಾದಾ ಸ್ಪೆಷಲ್ ನಾಗೇಶ್ ಅನ್ನ ಕಜಿಪು ಬಸ್ಸಲ್ಲಗೆ ಓ ಇನಿ ವೆಜ್ ಮಾರೆ ನಾಗೇಶ್ ಅನ್ನಗೆ ಇನ್ನಿದಾನೆ ನಾಗೇಶ್ ಅನ್ನ ಬಸಲ್ಲ ನಾಗೇಶ್ ಅನ್ನ ಇನ್ನಿದಾನೆ ಬಸಲ್ಲ ಇರೇಗ ಇರೇಗ ವೆಜ್ ಕಡಿಮೆ ಆತ ಮಾರೆ ಲೋಹಿತಣ್ಣ ಕೋರಿಗೆ ಅಂದೇ ಲೋಹಿತಣ್ಣ ಕೋರಿ ಇರೇಗ ಲೋಹಿತಣ್ಣ ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೇವೆ ಸ್ಕ್ರೀನಿಗೆ ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಬರ್ಪುಂಡು ನಾಗೇಶನೇ ದಿನ ವೆಜ್ ದಿನ ವೆಜ್ ಬೊಕ್ಕ ಫುಲ್ ದಿನ ನಾನ್ ವೆಜ್ ಅದೇ ನಾಗೇಶನ್ನ ದಿನ ಒಂಜಿ ಕುಲ್ಲೊಡೆ ಪದ್ಮನಾಭನ್ನೇ ಬರ್ತೀರು 21 ಡನ್ ಓಕೆ ಓಕೆ ಪದ್ಮನಾಭನ್ನ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಪದ್ಮನಾಭನ್ನ ಇರ್ನ ಒನಸಂಡ ದಾದ ಸ್ಪೆಷಲ್ ಜನ ಲೋಹಿತನ್ನೇ ಲೈಕ್ ಕೊರ್ಜೇರ ಅಂದ್ ನಾಗೇಶನ್ನ ಹಾಪನಂದಿಲ್ಲ ಅಂದ ನಾಗೇಶನ್ನ ದಾದ ಅಲ್ಪನತೆ ನವರಾತ್ರಿ ಅತ್ತ ನಾನ್ ವೆಜ್ ತಿನ್ನೋದ್ರ ಬಲ್ಲಿ ಬೊಕ್ಕ ನಡು ಟೇಪಲ್ಲ ತಿನ್ನೋಲಿ ಅತೆ ನಾಗೇಶನ್ನ ಆಸೆ ಅಂಡ ತಿನ್ನೋಲಿ ಅತೆ ದಿನ ಅತ್ತ ನಡುಟು ಲೋಹಿತ್ ಅನ್ನೇ ಉಲ್ಲಾರ ಪದ್ಮನಾಭನ ಒಣಸಾಂಡೆ ಸತೀಶ್ ಅನ್ನೇ ಓಲೇರು ಸತೀಶ್ ಅನ್ನೇ ಪೋಯರಿ ನಾಗೇಶ್ ಅನ್ನ ಅರೆ ನಿದ್ರೆ ಅರ್ಪಣಿಗೆ ಯಾರು ಇತ್ತಾರೆ ಕಡೆ ಪೋಯರಾರು ನೋಪ ನಂದಲೇರು ನಾಗೇಶನ್ ದಿನ ನಡು ದಿನಾರ ಹೆಜ್ಜತೆ ನೋ ಹುಷಾರು ಗುಡ್ಡು ನಾಗೇಶ್ ಅನ್ನ ದಿನ ಎಂಕ್ಲಂಡವಲ್ಲ ಮಿಡ್ಲಿಡ್ ತಿನ್ನಾರಲ್ಲ ತಿನ್ನುವ ಪಂಡ್ರ ಎಲ್ಲರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು ಪನಂದುಲೇರು ಸಂತೋಷನ್ನೇ ಮಾತೆರೆಗ್ಲ ದಸರಾ ಹಬ್ಬದ ಶುಭಾಶಯ ಪನಂದುಲೇರು ಸಂತೋಷನ್ನಾಗ್ಲ ಮಾತೆರ್ಲ ದಸರಾ ಹಬ್ಬದ ಶುಭಾಶಯ ಪನ್ಲೆ ಸಿಸ್ಟರ್ ಓಲ್ಲೇರು ಕೇನಂದುಲ್ಲೇರು ನಾಗೇಶನ್ನೇ ತುಲ ಉಲ್ಲೆ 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 4 ಜನ ಐಟುಡುಲ್ಲೇರು ಎದುರು ಬಲ್ಲೆ ಕಮೆಂಟ್ ಮಲ್ಪ್ಲೆ ಕುದ್ದೇದಾಗಲು ಪೂರ ಪಿರ ಅಂತು ಬೇರು ತೋಜಿಜೇರು ಕುದ್ದೇದಾಗಲು ಪೂರ ಎದುರು ಬಲ್ಲೆ ಬಾಲೆ ಜತ್ತೆ ನಾಕೇನಂದುಲ್ಲೇರು ಸಂತೋಷನ್ನೇ ಅಂದು ಸಂತೋಷನ್ನ ಬಾಲೆ ಜತ್ತೆ ವಾವು ಪನಂದುಲ್ಲೇರು ನಾಗೇಶನ್ನೇ ಪದ್ಮನಾಭನ ಒಣಸಾಂಡು ತರಕಾರಿ ನಿಖಿಲ ಒಣಸಾಂಡು ಹಾಕೇನಂದುಲ್ಲೇರು ಎಂಕಲ್ನ ವನಸ್ ಎನ್ನ ವನಸ ಆತುಜಿ ಪದ್ಮನಾಭನ್ನ ಎನ್ನ ವನಸ ಆತುಜಿ ಇರ್ನ ವನಸ ಆಂಡತಿ ದೀಕ್ಷಕ್ಕ ಬತ್ತೀರು ದೀಕ್ಷಾ ದೀಪಕ್ ಮಿನಿ ಲಾಕ್ಸ್ ದಾರ್ ಬತ್ತೀರು ಹಲೋ ಅನ್ನ ಅಂಡ್ ಅಕ್ಕ ಪನಂದುಲೇರು ದೀಕ್ಷಕ್ಕ ಹಲೋ ದೀಕ್ಷಕ್ಕ ಎಂಚೊಲ್ಲಾರು ದೀಪಕನ್ನೇ ಓಲ್ಲೇರಿನಿ ದೀಪಕನ್ನೇ ಓಲ್ಲೇರಿನಿ ದೀಕ್ಷಕ್ಕ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆದ್ ಒಂದು ಕಮೆಂಟ್ ಮಲ್ದಿಜಾರ ಇರು ವಿಡಿಯೋಗು ಒಂಜಿ ಕಮೆಂಟ್ ಪಾಡ್ಲೆ ದೀಕ್ಷಕ್ಕ ಅಪ್ಪ ಈರ್ನ ಚಾನೆಲ್ ಎಂಕ್ಲೆ ತಿಕ್ಕೊಂಡು ನೀರ್ನ ಚಾನೆಲ್ ತಿಕ್ಕುಜಿ ದೀಕ್ಷಕ್ಕವೇ ನಾಗೇಶನೇ 90 ಬತ್ತನು ಮಾರೆ 90 ಕುಡಿಯುವವರು ಕುಡೀರಿ ಎಂಚೊಲ್ಲಾರ್ಕೇನಂದ್ರೆ ದೀಕ್ಷಕ್ಕ ಎಂಕ್ಲ ಹುಷಾರಲ್ಲ ದೀಕ್ಷಕ್ಕ ನಿಕ್ಲ ಎಂಚೊಲ್ಲೇರು ದೀಪಕ್ಕನ್ನೇ ಬೇಲೆಡು ಉಲ್ಲೇರು ಚೂರು ಲ್ಯಾಪ್ಟಾಪ್ಡು ಅಂದ ಆರು ಇಲ್ಲಡೆ ಬೇಲೆನಾ ದೀಕ್ಷಕ್ಕ ಆರು ವರ್ಕ್ ಫ್ರಮ್ ಹೋಮ್ ಉಲ್ಲೇರ ನಾಗೇಶನ್ನ ಬಚ್ಚಂಗಾಯಿ ಬತ್ತಂಡು
ರೈಟ್ ನಯನೇಶ್ ನಯನೇಶ್ ಬಂಗೇರ ಊಟ ಆಯ್ತಾ ಕೇನಂದ್ಲೇರು ನಯನೇಶರೇ ಭಾರಿ ಅಪರೂಪ ಅಲ್ಲ ನೀವು. ಊಟ ಆಯಿತು ನಯನೇಶ್ ಅವರೇ. ನಂದು ಊಟ ಆಗಿಲ್ಲ ಮರೆ, ನನಗೆ ಮರ್ತು ಹೋಗ್ತದೆ ಅದು ಊಟ ಆಗಿದಾ ಇಲ್ವಾ ಅಂತ. ನಿಮ್ಮದು ಊಟ ಆಯಿತಾ? ಏನು ಸ್ಪೆಷಲ್? ನಯನೇಶ್ ಬ್ರದರ್ ಒಂದು ಲೈಕ್ ಕೊಡಿ. ನಾಗೇಶ್ ಅಣ್ಣ ಪೇರ್ಲ ಬತ್ತನತ್ತ, ಪೇರ್ ಪರ್ಪ್ನಾಗ್ಲೆ ಪೇರ್ ಪರಲಿ, 90 ಬರ್ಪ್ನಾಗ್ಲೆ 90 ಪರಲಿ. ಯಾನಿತ್ಯ ಚೂರು ಬ್ಯುಸಿ ಅಣ್ಣ, ದಸರಾದ ರಜೆಟ್ ಪಾಡುವೆರು. ಬ್ಯುಸಿ ಇಲ್ಲಾರ ದೀಕ್ಷಕ್ಕ? ಓಕೆ ಓಕೆ ಬತ್ತಾರತ್ತ. ಟ್ಯಾಂಕ್ ಯು ಲೈವ್ಗೆ ಬತ್ತನಾಗ ಟ್ಯಾಂಕ್ಸ್ ಇರೇ. ನಾಗೇಶನ ಫ್ಲೈಟ್ ಬತ್ತುಂಡು, ದಸರಾ ಪೋಪ್ನಾಗ್ಲೆ ಫ್ಲೈಟ್ ಬತ್ತುಂಡು, ಮೈಕ ಬತ್ತುಂಡು. ಥ್ಯಾಂಕ್ ಯು ನಾಗೇಶನ್ನ. ಅಂದ ಅರೆಗೆ ವರ್ಕ್ ಫ್ರಮ್ ಹೋಮು ನೈಟ್ ಶಿಫ್ಟ್ ಇನ್ನು ಅಂದೇ ನೈಟ್ ಶಿಫ್ಟಾ? ಓಕೆ ದೀಕ್ಷಕ್ಕ. ಸಂತೋಷಣ್ಣ ಗುಡ್ ನೈಟ್ ಬಾಯ್ ಪನಂದಿಲ್ಲ. ಓಕೆ ಓಕೆ ಸಂತೋಷಣ್ಣ ಗುಡ್ ನೈಟ್ ಇರೇಗ್ಲ ಬಾಯ್. ಅವ ಏತ್ ಕೊಡ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಸಂತೋಷಣ್ಣ. ಎಲ್ಲೆಲ್ಲ ಬಲ್ಲ ಇಂಚನೆ ಸಪೋರ್ಟ್ ಮಾಡ್ತಂದಿಪ್ಲೆ. ಸುಜಾತಕ್ಕ ಹಾಯ್ ಉಲ್ಲಾರ ಸುಜಾತಕ್ಕ ಇರ್ ದೂರ ಪಾಯರು ನಸ್ಮಲ್ ಪರ ಪಾಯರ ಸುಜಾತಕ್ಕ ಯಾನಪೋದು ಜೆತ್ತಾರ ಅಂದೆನ್ನೆ ಮಾರೆ ಸುಜಾತಕ್ಕ ಉಲ್ಲರೇ. ಓಕೆ ಓಕೆ ನಾಗೇಶಣ್ಣ ಥ್ಯಾಂಕ್ ಯು. ಗುಡ್ ನೈಟ್ ಮೇಡಮ್ ಬಾಯ್ ಪನಂದುಲೇರು ಸಂತೋಷನ್ನೇ. ಗುಡ್ ನೈಟ್. ನಿಗ್ಲೇ ಕೋಪತ್ತ ಮಾರೆ ಗುಡ್ ನೈಟ್ ಅಂಡಲ್ಲ ಪನ್ಲೆ ಕೋಪ ಇಜ್ಜಿ ಕೋಪದೈತಿಕ್ ದಾಯ್ತ ಕಜಿ ಪನ್ನಾಕೇನಂದುಲೇರು ದೀಕ್ಷಕ್ಕ. ಟೊಮೆಟೊ ಸಾರ್ ದೀಕ್ಷಕ್ಕ ಇರೆಗದಾದ ಕಜಿಪು ದೀಕ್ಷಕ್ಕಾಗ ಉಚ್ಚಿಲ ದಶರಗು ಪೋಯಿ ನಮ್ಮ ಪನಂದುಲೇರು ಸುಜಾತಕ್ಕ. ಓಕೆ ಓಕೆ ಸುಜಾತಕ್ಕ ಪೋಯಿ ಇರೇಪ ಪೋಪಾರು ಉಚ್ಚಿಲ ದಶರಗು ನಾನು ಎಂಕುಲ್ಲ ಬರ್ಪವೇ. ನಿಕುಲ್ ಮಾರ್ನಾಮಿಡು ಮೀನ್ ತಿನ್ಪರಕ್ಕೆ ನಂದುಲೇರು ದೀಕ್ಷಕ ಇಜ್ಜಿ ದೀಕ್ಷಕ ತಿನ್ಪು ಜಾಯ್ ಎಂಕ್ ವನಸ್ ಜಪ್ಪುಜಿ ವೆಜ್ ಎಂಕ್ಲೆಗ್ ವೆಜ್ ಅಂಡ್ ವನಸ್ ಆಪುಜ ದೀಕ್ಷಕ ಇರೆಗ್ ನಾನ್ ವೆಜ್ ಇತ್ತಿನ ಮಾತ್ರ ನೀರು ವನಸ್ ಮಲ್ಪುನು ಎಂಕಲ ಒಂತೆ ಅಂಚಾನೆ ನನ್ನ ನಡು ಟೇಪಲ್ ಪಂಡ್ರಾಪುಜಿ ವೆಜ್ ನಾನ್ ವೆಜ್ ಲೆಪ್ಪು. ಮೇಡಮ್ ಏತ್ ಕಲ್ತದೇರು ಏನಂದ್ರೆ ಸಂತೋಷನ್ನೇ ಎಸ್ ಎಲ್ ಸಿಗೆ ಸಂತೋಷನ್ನ SLC ಕಲ್ತನ್. ಏಮಕ್ಕ ಗುಡ್ ನೈಟ್ ಏಮಕ್ಕ ಇರು ಈತ್ ಬರ್ತು ಹೈಡೇ ಇತ್ತನ ಏಮಕ್ಕ ಇತ್ತೆ ಬನಂದುಲೇರು ಏಮಕ್ಕ ಗುಡ್ ನೈಟ್ ಬಾಯ್ ಇಂದು ಶಾಲೆ ಬಿಟ್ಟು ಪೋತಿಂದು ದಾದೆ ಏಮಕ್ಕ ಗುಡ್ ನೈಟ್ ಏಮಕ್ಕ ಹೈಡೇ ಇತ್ತೆ ಗುಡ್ ನೈಟ್ ಬನಂದುಲೇರು ಸಂತೋಷನ್ನಕ್ಕೆ ಮೇಡಮ್ ಏತ್ ಕಲ್ತಿದೇರು ಕೋಡೆಲ್ಲ ಬಂತೆ ಮುರೆಲ್ಲ ಬಂತೆ SLC ಸಂತೋಷನ್ನ ಕರೆಕ್ಟ್ ಬಂಡ ಪೊಲೀಸ್ ಬೇಲೆ ರಿಟೈರ್ಡ್ ಇಲ್ಲ ಅಡುಲ್ಲೆ ಗೊತ್ತಾಂಡ ದೀಕ್ಷಕ್ಕ ಎಂಕ್ ಮಿಕ್ಸ್ ಸಾಂಬಾರು ಅನ್ನ ಎನ್ನ ಮಾಮಿ ಕುಕ್ಕಿಂಗ್ ಸ್ಪೆಷಲಿಸ್ಟ್ ಅಂದೆ ದೀಕ್ಷಕ್ಕ. ಓಕೆ ಓಕೆ ಥ್ಯಾಂಕ್ ಯು. ಆರೇ ಮಂದಿನ ಸ್ಪೆಷಲ್ ಅಂದೆ ದೀಕ್ಷಕ್ಕ ಸೂಪರ್. ಮಿಕ್ಸ್ ಕಜಿಪು ನಿಖಲ್ ತಿನ್ಪು ಜರತೆ ನವರಾತ್ರಿಗೆ ಕೇರ್ ತಿನ್ಪೇರು ಮೀನು ಏರ್ಲ ತಿನ್ಪೂಜೆರು ಏಮಕ್ಕ ಒಂದೊಂದ್ರೆ ಗಲಿಗೆ ಗೋರ ಬರೋಂದಿಲ್ಲ ಒಂದೊಂದಿಲ್ಲ ರೇಮಕ್ಕ ಹೌದಾನೆ ಏಮಕ್ಕ ಗಲಿಗೆ ಗೋರ ಬರ್ಪು ನೀರು. ಮನಸ್ಸು ತಡ ಇಜ್ಜಿ ಓಕೆ ಓಕೆ ಬರೋಂದಿಪ್ಪಿಲೇವೆ ಇಂಚಾನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಏಮಕ್ಕವೇ. ನಾಗೇಶನ್ನ ಅಂಗನವಾಡಿ ನಾಗೇಶನ್ನ ಅಂಗನವಾಡಿ ಒಂದೊಂದಿಲ್ಲೇರು ಅಂದಲ್ಲ ಅಂಗನವಾಡಿ ಮುಟ್ಟ ಹೋಗ್ತೀನಿ ಅಂದಿ ಯಾರ ದಿನಲ ಪಣ್ಣು ಕೇನು ಯಾರು ಆರೊಂಜಿ ಕಾಮಿಡಿ ಕೇನು ಮರೆ ನಿಕ್ದಾನ ದಾಲ ಕಮೆಂಟ್ ಪಾಡ್ರ ಇಜ್ಜ ತಂಚ ಒಂಜೊಂಜಿ ಕಮೆಂಟ್ ಪಾಡ್ನ ಅತ್ತೆ ಸಂತೋಷನ್ನ ಬೋದು ಜೆತ್ತರ ಗುಡ್ ನೈಟ್ ಕಡುವಂತೀರು ನಿಗಳು ಕೋಪ ಬಂಡಾರತ್ತೆ ಐಕಾರ್ ನಾನ್ ವೆಜ್ ಸೂಪರ್ ಮಲ್ಪೇರು ಪನಂದುಲೇರು ದೀಕ್ಷಕ್ಕನ ಮಾಮಿ ನಾನ್ ವೆಜ್ ಸೂಪರ್ ಮಲ್ಪೇರ್ಗೆ ನನ್ನವರ ಬರ್ಕ ಬನ್ಲಿ ಮನಸ್ಸಿಗೆ ಇರಾರ ಅಡಿಗೆ ಮಲ್ಪ ಒಂಜಿ ವಿಡಿಯೋ ಮಲ್ತು ಪಾಡ್ಲೆ ದೀಕ್ಷಕ್ಕ ಯೂಟ್ಯೂಬ್ ಪಾಡ್ಲೆ ಇರ್ನ ಒಂಜಿ ನಾನ್ ವೆಜ್ ಕುಕ್ಕಿಂಗ್ ದ ಅಡಿಗೆ ಮಲ್ತು ಪಾಡ್ಲೆ ಟೈಮ್ ಇತ್ತನೆ ಪಿದೇ ಬರ ಅಡಿಗೆ ಮಲ್ತಿನ ಜನಕ್ಕೆ ತೂಪೇರಿಯ ತೋಟಡು ಪುರ ಅಡಿಗೆ ಮಲ್ತ ನಿಗುಲು ಇಲ್ಲಡ್ ಏರ್ ಮತ್ತ ಉಲ್ಲಾರ ಅಕ್ಕ ಅಣ್ಣ ಎಂಕುಲು ಬಾಲೆ ಸೇರಿದ 4 ಜನ ಬಾಲೆ ಸೇರಿದ 4 ಜನ ಮಾಮಿ ಎಂಕುಲು 4 ಜನ ಎಪ್ಪುನು ಬಾಲೆ ಸೇರಿದ 4 ಜನ ಮಲ್ಲಗಲ್ ಮೂಜಿ ಬಾಲೆ ಒಂಜಿ. ಸುಜಾತಕ್ಕ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಸುಜಾತಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್. ಈತ್ ಬರ್ತು ಸಪೋರ್ಟ್ ಮಾಡ್ತಾನೆ ಮಸ್ತ್ ಥ್ಯಾಂಕ್ಸ್ ಸುಜಾತಕ್ಕವೇ.
ಶಾಲೆಗೆ ಹೋಗಲಿಲ್ಲ ಅಂತ ಹೇಳಿ ಪನೊಂದುಲ್ಲೇರು ಕಿರಣ್ ಅಣ್ಣೆ. ಅಂಜಿ ಯಾರೆಂಡೊಂಜಿ ಶಾಲೆ ಪೋತಾರೆ, ಶಾಲೆ ಪೋಯ್ದುಂಡೆಲ್ಲಿ ಯೂಟ್ಯೂಬ್ ಓಕೆ ಓಕೆ ಕಿರಣ್ ಅಣ್ಣ, ಶಾಲೆಗೆ ಹೋಗಲಿಲ್ಲ ಅಂತ ಹೇಳಿ. ಓಕೆ ಓಕೆ, ಇನ್ನು ಹಾಗೆ ಹೇಳ್ಬೇಕು ನಾಳೆಯಿಂದ. ನನ್ನ ಶಾಲೆ ಪೋತುಜಿ ಬಂದುಂಡು. ಆರ್ನ ಫೇಮಸ್ ಚಿಕನ್ ಸುಕ್ಕ ಅಂದೆ ದೀಕ್ಷಕ್ಕ. ಎಂಕ್ಲೆಗ್ ಮಸ್ತ್ ಇಷ್ಟ. ಫೇಮಸ್ ಸುಕ್ಕ ದಿನ ರಂಚಂಡ ಬತ್ತಂಡ ಒಂದು ದೀಕ್ಷಕ್ಕನ ಇಲ್ಲಡೆ. ಆರ್ಲ ಮೇರ್ಲ ಫಸ್ಟ್ ಟೈಮ್ ಬತ್ತಿನಂದು. ಡೇ ಟು ಡೇ ಒನ ಸಂಡೇ ಡೇ ಟು ಡೇ ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಡೇ ಟು ಡೇ ಒಂಜಿ ಲೈಕ್ ಕೊರ್ಲೆ ಲೈವ್ಗೆ ಬೊಕ ಎಂಗಳ ಚಾನೆಲ್ ಕನೆಕ್ಟ್ ಆಗ್ತಿದ್ದಾರೆ. ಚಾನೆಲ್ಗೆಲ್ಲ ಕನೆಕ್ಟ್ ಆಲೇವೆ ಡೇ ಟು ಡೇ ಒನಸ್ ಎನ್ನ ಆತುಜಿ ಡೇ ಟು ಡೇ ಇರ್ನ ಒನಸ್ ಅಂಡ ದಾದಾ ಸ್ಪೆಷಲ್ ಡೇ ಟು ಡೇ ಎಂಚೊಲ್ಲಾರು. ಕಿರಣ್ ಅಣ್ಣೆ ನಮಸ್ತೆ ಅಲ್ಲ ಕೈ ಮುಗಿಯವೆ. ನಮಸ್ತೆ ನಮಸ್ತೆ. ನಾಗೇಶ್ ಅಣ್ಣ ಅಂಗನವಾಡಿ ಫೈಲ್ ಪನೋಡಿ ಅಂದೆ ಅಂದೆ ಅಂಗನವಾಡಿ ಫೈಲ್ ಅಲ್ಲ. ಅಯ್ಯೋ ನಾನು ಅಂಚನೆ ಬಂದದ್ದು ಬುಕ್ಕಿ ನಾನು. ಅರೆಗೆ ಮಾತ್ರ ಪಿದಾಯ್ದ ತಿಂಡಿ ಆಪುಜಿಯೇ ಇಲ್ಲಡೆ ಮಂತಿನ ಆವಡು ಎಂಕಲ ಹಸ್ಬೆಂಡ್ಗಳ ಪಿದಾಯ್ದ ಇಷ್ಟ ಅಂದೆ ನಿಗಲ್ 2 ಜನ ಪಿದಾಯ್ ತಿನ್ಪುನ ಆಗಲ ಉಲಾಯ್ ತಿನ್ಪೇರು ಅದೇ ದೀಕ್ಷಕ್ಕ ನಿಗಲ 2 ಜನ ಹಸ್ಬೆಂಡ್ಲ ಇರ್ಲ ಪಿದಾಯ್ ತಿನ್ಪಾರು ಆಗಲ ಉಲಾಯ್ ತಿನ್ಪೇರು. ಸರಿ ಸರಿ ಓಕೆ ಓಕೆ. ಹಾ ದೀಪಕನ್ನೆ ಬತ್ತೇರು. ಹಲೋ ಗೈಸ್. ಅದೇ ದೀಕ್ಷಕ್ಕ ದೀಪಕನ್ನೆ ಬತ್ತೇರವೇ. ದೀಪಕನ್ನ ಗುರ್ತಂಡೆ ದೀಕ್ಷಕ್ಕ ಇರೆಗೆ ಅವೇರು ದೀಪಕನ್ನೆ ಇರ್ನ ಉರ್ದಾರ ದೀಕ್ಷಕ್ಕ ಮೇರು ಎಂಕುಲು ಪಿದಾಯಿ ತಿಂಡ ನೆರ್ಪೇರು ಮಾರು ಮಾಮಿ ಒಂದೋ ನಿಗ್ಲೆ ನೆರ್ಪೇರ ಮಾಮಿ ನಿಗ್ಲು ಬೊಕ ದಾಯ್ ಪಿದಾಯಿ ತಿನ್ಪು ನಿಗ್ಲೆ ಉಲಾಯ್ ತಿನ್ನರ ಅಪ್ಪುಜ. ಡೇ ಟು ಡೇ ಆರಾಮಲ್ಲೆ ಒನ ಸಾಂಡ್ ದಾದೆ ಒನಸುಗು ಎಂಕ್ಲೆಗ್ ಟೊಮೆಟೊ ಸಾರು. ಡೇ ಟು ಡೇ ಡೇ ಟು ಡೇ ಇರ್ನ ಪುದಾರ್ ದಾದೆ. ಅಸ್ಟ್ರೋ ರಾಶಿ ಕನ್ನಡ ಜಲದುರ್ಗ ಟೆಂಪಲ್ಗೆ ಪೋತು ಜರ ಅಸ್ಟ್ರೋ ರಾಶಿ ಹಿಂದೇರು ಮಾರು ತೆಲ್ಲಾರ್ದಾರೆ ನಂದು. ಅಸ್ಟ್ರೋ ರಾಶಿ ಕನ್ನಡ ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನತೆ. ಎಂಗ್ಲ ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಆಚೆರ್ಡ ಕನೆಕ್ಟ್ ಆಲೆ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ. ಅಸ್ಟ್ರೋ ರಾಶಿ ಕನ್ನಡ ಇರು ಹೊಲ್ತಾರು ದೀಕ್ಷಕ್ಕ. ಅರೆ ಲ್ಯಾಪ್ಟಾಪ್ ಮುಚ್ಚಿದ ದಿಯರ್ ಅಂದೆ ಆಂಡ ಡ್ಯೂಟಿ ಆಂಡ ಇದೆ ದೀಪಕನ್ನ ಆಂಡ ಡ್ಯೂಟಿ ಇರ್ನ. ಡೇ ಟು ಡೇ ಸ್ವಾತಿ ಪನ್ನೊಂದುಲ್ಲೇರು ಇರ್ತ ಎಲ್ಲಾರ್ದಾರೆ ಸ್ವಾತಿ ಅಕ್ಕ. ದೀಪಕನ್ನ ಎಂಕಲ್ನ ಇಲ್ಲದಾನೆ ಇಷ್ಟ ಎನ್ನ ಬುಡೆದಿ ದಾಲ ಮನ್ಪುಜಲಿ ಬೊಕ್ಕ ಪಿದಾಯಿ ತಿನಂದೆ ದಾದ ಅಲ್ಪುನಿವನ ಅಂದೆ ದೀಕ್ಷಕ್ಕ. ಇಲ್ಲದ ಅಡುಗೆ ಅಲೆಗ್ ಜಪ್ಪೊಡೆಯವನೊಂದುಲ್ಲೇರು ಎನ್ನ ಕಂಡನಿಯೇ ಅಂಜು ಅರೆಗ್ ಚರ್ಬಿ ಪೊಕ್ಕಡೆ ಸುಳ್ಳೇ ಪಾತ್ರು ನಿಗಲ ದಾದೆ ಗಲಾಟೆ ಲೈವ್ಡು ಕಾಮಿಡಿ ಆಗಲ್ಲ. ಅಸ್ಟ್ರೋ ರಾಶಿ ಬೆದ್ರಾಲ್ಕೆ ಬನೊಂದುಲ್ಲೇರು ಇರ್ ಬೆದ್ರಾಲ್ಕೆ ದಾರ ಸ್ವಾತಿ ಅಕ್ಕಗೆ ಬೆದ್ರಾಲ್ಕೆದಾರ್ಗೆ ಅಂದೇ ಸ್ವಾತಿ ಥ್ಯಾಂಕ್ಸ್ ಲೈವ್ಗೆ ಬತ್ತಿನಾಯ್ಕೆ ಲೈವ್ಗೆ ಬತ್ತಿನಾಯ್ಕೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಎಂಗ್ಲ ಚಾನೆಲ್ ಕನೆಕ್ಟ್ ಆಚೆರ್ಡ ಕನೆಕ್ಟ್ ಆಲೆ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಇರೆಗ್ಲ ಸಪೋರ್ಟ್ ಮಲ್ಪು ಅವೇ. ದೀಪಕನ್ನೆ ಡ್ಯೂಟಿ ಆಂಡಿಯೇ ಬನೊಂದುಲ್ಲೇರು ಆಂಡೆ ದೀಪಕನ್ನ ಪೊಕ್ಕಡೆ ಅನ್ನ ಅಂದೆ ದೀಕ್ಷಕ್ಕ ಪೊಕ್ಕಡೆನೆ ದೀಪಕನೆ ಪೊಕ್ಕಡೆ ಅನ್ನೆ ಅತೆ ಆ ಜನಕ್ ಯಾನ್ ಮಂತಿನ ಜಪ್ಪುಜಿ ಬನೊಂದುಲ್ಲೇರು ದೀಕ್ಷಕ್ಕ ಅಂದೆ ಅಂಚ ಮಲ್ಪರ ಬಲ್ಲಿ ಅತಿ ದೀಕ್ಷಾಕಾರ್. ನಾಗೇಶ್ ಅನ್ನೆ ಬನ್ನಿ ಚಾ ಕುಡಿಯುವ ಬನ್ನಿ ಸ್ವಲ್ಪ ಸಮಯ ಬೇಕು ಅಂತ ಹೇಳಿದರು ಸತೀಶ್ ಅಣ್ಣ. ಪೊನ್ನು ಹೇಳಿದ್ದಾರೆ. ಪೊನ್ನು ದಾದ ಅಂತೀರಿ. ಅರೆ ಜ್ವರಗೆ ನಾಗೇಶ್ ಅಣ್ಣ ಅರೆಗೆ ಜ್ವರಗೆ ದೊಂಡೇಡ್ ಜಪ್ಪುಜಿ ಅರೆಗೆ ಬನೊಂದುಲ್ಲೇರು ದೀಕ್ಷಕ್ಕ. ಓ ಶ್ರೇಯಾ ಆರ್ಮಿ ಕುಟುಂಬ ನಮಸ್ತೆ ಎಂಚಲ್ಲಾರು ಶ್ರೇಯಕ್ಕ ಅಲ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಶ್ರೇಯಕ್ಕ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಗ್ತದೆ ಚಾನೆಲ್ ಕನೆಕ್ಟ್ ಆಲೆ ಇರ್ನ ಲೈವ್ ಚಂದ ಚಾನೆಲ್ ಉಂಡತ್ತೆ ಶ್ರೇಯಕ್ಕ ಇರೇಗ್ ಬೂ ಕೊರಡೆ ಹಾಯ್ ಪನೊಂದುಲ್ಲೇರು ಶ್ರೇಯಕ್ಕ ಲೈಕ್ ಡನ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಹಾಯ್ ಹಾಯ್. ಉಮೇಶ್ ಅನ್ನೆ ಬತ್ತೇರು ಲೈಕ್ ಡನ್ ಪನೊಂದುಲ್ಲೇರು ಬಲೆ ಬಲೆ ಉಮೇಶ್ ಅನ್ನ ಹಾಯ್ ಪನೊಂದುಲ್ಲೇರು ಹಾಯ್. ಯಾನ್ ಅಜಯ್ನ ಅಕ್ಕ ಉಷಾನೇ ಇರು. ಓಕೆ ಓಕೆ ಸ್ವಾತಿ ಬನ್ನಿ ಇರ್ಬೇಕೆ ಕಡು ಇರ ಚಾನೆಲ್ ಉಂಡ ಉಷಕ್ಕ
ಅವು ಚಾನಲ್ ಚಾನೆಲ್ ಇರ್ನಾನೇನ ಅಶ್ರೋ ರಾಶಿ ಕನ್ನಡ ಚಾನಲ್ ಇತ್ತನ ಪಲ್ಲೆ ಚಾನಲ್ ಕೊಂಚ ಕಮೆಂಟ್ ಪಡ್ಯಾರ ನಿಕ್ಲೆ ಅಂದು ರಿಟರ್ನ್ ಯಾನ ಫಸ್ಟ್ ಬತ್ತೀನಿ ಶ್ರೇಯಕ್ಕ ಇರ್ನ ಚಾನೆಲ್ ಉಂಡಾ ಚಾನಲ್ ಇತ್ತನ ಪಲ್ಲೆ ಚಾನಲ್ ಇತ್ನಾಗ ಚಾನಲ್ ಉಂಡು ಪಂಡೆ ಚಾನಲ್ ಇತ್ನಾಗಲ ಬ್ಲೂ ಕೊರ್ಪೇವೆ ರೈಡರ್ ಗರುಡ ಗರುಡನ್ನೇ ಬತ್ತೇರು ಗರುಡನ್ನೇ ನಮಸ್ಕಾರ ನಮಸ್ಕಾರ ರೈಡರ್ ಗರುಡನ್ನ ಕಾರ್ಲ ಫಸ್ಟ್ ಟೈಮ್ ಬರ್ತೀನಿ ಫಸ್ಟ್ ಟೈಮ್ ಬತ್ತಿನ ಮಾತ್ರ ಥ್ಯಾಂಕ್ಸ್ ಆಲ್ ಸುರುಕು ಮನ್ಪಡು ಬೊಕ್ಕ ಜಪ್ಪಂಡ ಇಜ್ಜ ತೂಕ ಒಂಜಿ ಆಮ್ಲೆಟ್ ಮಂತುಂಡ ವಾರ ಅಯ್ಯಪ್ಪಿ ಆಯಿನೆ ಪನ್ಪಲ್ ವರ ಅಯ್ಯಪ್ಪೈ ಪನ್ಪಲ್ ಯಾನ್ ಆಮ್ಲೆಟ್ ಮಂತದ ಕೊರ್ತಿಜ ಯಾನ್ ಆಮ್ಲೆಟ್ ಮಂತ್ ಕೊರ್ತುಜ ಅಂದ್ ಇರ ಆಮ್ಲೆಟ್ ಮಲ್ತ್ ಕೊರ್ಲೆ ದೀಪಕನ್ನ ದೀಕ್ಷಾಕಾಗ ಆಮ್ಲೆಟ್ ಮಲ್ತ್ ಕೊರ್ಲೆ ಅವೇ ಲೈಕ್ ಕೊರ್ತೆ ಓಕೆ ಶ್ರೇಯಕ್ಕ ಈ ಜನ ಸುಳ್ಳು ಪನ್ಪುನಿಯೇ ಇಲ್ಲಾಡ್ ತರಕಾರಿ ತಿನ್ಪುನು ಪಿದಾಯ್ಪೋದು ಕಬಾಬ್ ಪೂರ ತಿನ್ಪುನಿಯೇ ಅಂದ ಅವಲ್ ಯಾರು ದೀಪಕ್ಕನ್ನ ಎಂಚ ಮಲ್ಪುರ ಬಲ್ಲಿತ್ತು ನತೆ ದೀಕ್ಷಕ್ಕ ರೈಡರ್ ಗರುಡ ಹಾಯ್ ರೈಡರ್ ಗರುಡ ಅಶ್ರೋ ರಾಶಿ ಕನ್ನಡ ಅಂದು ಪನಂದುಲ್ಲೇರು ಬ್ಲೂ ಕೊರ್ಲೆ ಅವೇ ಅಶ್ರೋ ರಾಶಿಲ ಬ್ಲೂ ಕೊರ್ಪೆ ಶ್ರೇಯಕ್ಕಗಳ ಬ್ಲೂ ಕೊರ್ಪೆ ಅವೇ ಅಶ್ರೋ ರಾಶಿ ಬ್ಲೂ ಕೊರಿಯೆ ಉಷಾಕ ಬ್ಲೂ ಕೊರಿಯೆ ಶ್ರೇಯಕ್ಕ ಬ್ಲೂ ಕೊರ್ಪೇವಿ ಬ್ಲೂ ಕೊರಿಯೆ ಖುಷಿ ತನ್ನೆ ಬರ್ತಾರೆ ಹಲೋ ಖುಷಿ ತನ್ನ ಎಂಚೊಲ್ಲಾರು ಒನಸಂಡ ಖುಷಿ ತನ್ನ ಎಂಚೊಲ್ಲಾರು ಖುಷಿತಾನ ಒನಸಂಡ ದೀಪಕನ್ನೆ ಅಮಾಸೆ ಪುನ್ನಮೆಗ್ ವರ ದಾಲ ಮಂತುಂಡ ಆಂಡ್ ಬೊಕ್ಕ ದಾಲ ಇಜ್ಜಿ ಓ ಅಂಚನೆ ಚಾನೆಲ್ ಉಂಡು ಅಶ್ರೋ ರಾಶಿ ಓಕೆ ಬ್ಲೂ ಕೊರಿಯಾವೆ ಚಾನೆಲ್ ಇತ್ತು ನಾಗಲ ಎಂಕ್ಲ್ನ ಚಾನೆಲ್ ಗೊಂಜಿ ಕನೆಕ್ಟ್ ಆದ್ ವಿಡಿಯೋ ಗೊಂಜಿ ಕಮೆಂಟ್ ಪಾಡ್ಲೆ ಅಪಗ ನಿಕ್ಲ್ನ ಚಾನೆಲ್ ಎಂಕ್ಲೆ ತಿಕ್ಕೊಂಡು ನಿಗ್ಲೆಗ್ಲ ಸಪೋರ್ಟ್ ಮಲ್ಪು ಎಂಕ್ಲವೆ ನಾಗೇಶನ್ನೇ ಸತೀಶ್ ಅನ್ನ 90 ಕುಡಿಯುವ ಜ್ವರ ಮಾಯ ಅಂದಂದಿ ಯಾರು ಪೋದಾಂಡು ಅರೆ ಜ್ವರಗೆ ನಾಗೇಶ್ ಅನ್ನ ಆರೆ ಎಕಡೆ ಪೋದಾಂಡು ಎಂಚ ಉಲ್ಲಾರ ದೇವರೇ ರೈಡರ್ ಅನ್ನ ಇರ್ನ ಚಾನೆಲ್ ಉಂಡಾ ರೈಡರ್ ಅನ್ನ ಎಂಕ್ಲು ಹುಷಾರುಲ್ಲ ಇರ್ನ ಚಾನೆಲ್ ಉಂಡೆ ಸುಳ್ಳು ಅನ್ನ ಆಜನ ಬಜಿ ಬಂಡಲ್ ಬುಡ್ಪುನ ಯಾನ್ ಮಾತಲ ಮನ್ಪೆ ರೆಸಿಪಿ ಓಕೆ ದೀಕ್ಷಾಕ್ಕ ಇಪ್ಪಡ ಅವೇ ಕಾಮಿಡಿ ನಿಗಲ ಮುಖ ದಾಲೆಜ್ಜ ಅವೇ ಹಿಂದೆ ಅಕ್ಕ ಈರು ಚೂರು ಬುದ್ಧಿ ಬನ್ಲೆ ಅಲೆಗ್ ಇಲ್ಲಾಡ್ ಬಗೆ ಅಟ್ಟಿಲ್ ಮಂತದು ಪಾಡ್ರೆ ಪನ್ಲೆ ಪನೊಂದುಲ್ಲೇರು ದೀಪಕನ್ನೆ ಸೋಮವಾರ ಕೋರಿ ಮಲ್ಪುಲೆ ಮಂಗಳವಾರ ಮೀನ್ ಮಲ್ಪಾಡೆ ಬುಧವಾರ ಮಟನ್ ಮಲ್ಪಾಡೆ ಗುರುವಾರ ಬಿರಿಯಾನಿ ಮಲ್ಪಾಡೆ ಬೊಕ್ಕ ವೆರೈಟಿ ಉಂಡತ್ತೆ ತಂದೂರಿ ಪೂರ ಅಪ್ಪ ದಿನಾಲ ಮಲ್ತನ್ನ ದೀಪಕನ್ನೆ ಅವ್ ಲ್ಯಾಪ್ಟಾಪ್ ಮಾರೋಡಾವ್ ದೀಪಕನ್ನ ಮೊಗಲ್ನ ಪುರಕ್ಕೆ ನೋಡ್ಚಿ ಎಲ್ಲ ಟೆಂಪಲ್ಗ್ ಪೋರೆ ಉಂಡೆ ಕೆನಂದುಲ್ಲೇರು ಪೋಡ್ ಇತ್ತೆ ಒಂಜಿ ದಿನ ಅಂಡಲ ಪೋಡು ಚಾನೆಲ್ ಉಂಡಿ ಬ್ಲೂ ಕೊರಿ ಎವಡೆ ಪೋಂಡು ಬ್ಲೂ ಕೊಡ್ತುಜಾರ ಅಂತ ಚೆಕ್ ಮಲ್ಪ್ಲಿ ಸೂಪರ್ ಥ್ಯಾಂಕ್ ಯು ಬ್ಲೂ ಕೊಡ್ತುಜಾರ ಅಂದ್ ತುಲಿಗೆ ಇತ್ತೆ ಬರ್ತೀನಿ ಬ್ಲೂ ಖುಷಿ ತಾನ ಹಾಯ್ ಪನ್ಲೆ ಮಲ್ಲೆ ಸೂಪರ್ ಅರೆ ಆರ್ನೊಂಡ ಆರ ಅಕ್ಕ ಇರೇಗ ಇಲ್ಲಡ್ ಎಡ್ಡೆ ಫುಡ್ ಮಂತದು ಪಾಡುವೆರ ಅಂದ ಎಡ್ಡೆ ಫುಡ್ ಪಾಡುವೆರಿಯೇ ದೀಪಕನ ಎಂಕ್ ಎಡ್ಡೆ ಫುಡ್ ಪಾಡುವೆರು ಬಾಕ್ಲಿ ಯಾವ್ಜಿ ಪಾರೈತೆ ಇರನ ಚಾನೆಲ್ ಪೋದು ವಿಡಿಯೋ ತೂದು ಬತ್ತೆ ಎಂಕ್ಲ ಸಪೋರ್ಟ್ ಮಲ್ಪ್ಲೆ ಓಕೆ ಶ್ರೇಯಕ್ ಇರೆ ಸಪೋರ್ಟ್ ಮಲ್ಪವೆ ಸೂಪರ್ ಥ್ಯಾಂಕ್ ಯು ಚೆಡ್ಡಾಯಿ ದೀಕ್ಷಕ್ಕ ಮಸ್ತ್ ಪಿರೋಲ್ಲೆ ನಂದು ಮಾರೆ
ಶುದ್ಧ ಸುಳ್ಳು ಯಾನು ನನ್ನ ಲೈವ್ಗೂ ಬರ್ಪುಜಿ ಅನ್ನ ಅಕ್ಕ ಈ ಜನ ಗರ್ನಾಲ್ ಬುಡ್ಪುನಿ ನಿಕ್ಲೆಡ ಬಾಯ್ ಅಣ್ಣ ಅಕ್ಕ ಆಲ್ ದಿ ಬೆಸ್ಟ್ ನಿಖಲ್ನ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಡ್ ಗುಡ್ ನೈಟ್ ಓಯ್ ದೀಕ್ಷಕ್ಕ ಬಲ್ಲೆ ಅಂಚ ನೋಡ್ತಿ ಆರ್ ಪನೊಂದು ಇಪ್ಪಡವೆ ದೀಕ್ಷಕ್ಕ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ದೀಕ್ಷಕ್ಕ ಆರ್ ಪನೊಂದು ಇಪ್ಪಡವೆ ಇರಾವೆನ್ಕೇ ನೋಡ್ತಿದಲ್ಲ ಲೈವ್ ಬಲ್ಲೆ ಮಾರ್ರೆ ಕೋಪ ಎಂಕಲ ಕೋಪ ಮಲ್ಪೊಡ್ಚಾವೆ ಕಾಮಿಡಿ ಆತೆ ಎನ್ನ ಚಾನೆಲ್ ಇಜ್ಜಿ ಇದು ಸಪೋರ್ಟ್ ಐಡಿ ಚಾನೆಲ್ ಬೇತೆ ಉಂಡು ಅಂದೆ ರೈಡರ್ ಅನ್ನ ಚಾನೆಲ್ ಬೇತೆ ಉಂಡೇರ್ನ ಓಕೆ ಓಕೆ ಚಾನೆಲ್ ಇತ್ತಂಡ ಪನ್ಲೇವೆ ಈರ್ನ ಚಾನೆಲ್ ಇತ್ತನ ಇಟ್ಟು ಬೋದು ಎಂಕ್ಲೆಗ್ ಒಂಜಿ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ರಿಟರ್ನ್ ಕೊರ್ರ ಸೂಪರ್ ನಾಗೇಶ್ ಅನ್ನಿ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಅಂಡ್ ಬ್ರದರ್ ಪನ ಓಕೆ ಓಕೆ ನಾಗೇಶ್ ಅನ್ನ ಬಾಯ್ ಗುಡ್ ನೈಟ್ ಇರೆಗ್ಲ ಐತು ಕೊಡ್ತು ಲೈಕ್ ಬತ್ತನಾಗ ಮಸ್ತ್ ಥ್ಯಾಂಕ್ಸ್ ಎಲ್ಲೆಲ್ಲ ಬಲ್ಲೆ ಅವ್ರನ್ನ ಚಾನೆಲ್ ನೆಟ್ಟಿಜ್ಜಿಗೆ ಬೇತಂಡ್ಗೆ ಸತ್ಯ ಪಾತ್ರ ನನ್ನ ಯಾನ್ ಎನ್ನನೆ ಅಡಾವ್ ದಿವಡಾವ್ ಅಂದ ದೀಪಕ್ ಅಣ್ಣ ಅಕ್ಕನ ಮರ್ದದ ವಿಡಿಯೋ ಸೂಪರ್ ಉಪ್ಪುಂಡು ಹಳ್ಳಿದಾಕ್ಲೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು ಓಕೆ ಓಕೆ ಥ್ಯಾಂಕ್ ಯು ಉಷಾಕ್ಕೊಂದು ಇರೇನ ಚಾನೆಲ್ ಅಷ್ಟ್ರೋ ರಾಶಿ ಕನ್ನಡ ಉಲ್ಲಾರೇರು ವಿಡಿಯೋ ಪೋದು ಕಮೆಂಟ್ ಪಾಡ್ಲೆ ಅಪ್ಪಗ ಎಂಕ್ಲಿರ್ನ ಚಾನೆಲ್ ತಿಕ್ಕು ನೆಗ್ಜಿನಂಗ್ಲ ಚಾನೆಲ್ ತಿಕ್ಕು ಜೀರನ ಗರ್ನಲ್ ಹಾಲ್ ಬಿಡ್ಪಿನಿ ರಾತ್ರಿ ಬಂದೊಂದುಲ್ಲೇರು ದೀಪಕ್ ಅನ್ನಿ ಓಯ್ ದೀಕ್ಷಾಕನ್ಗೆ ಇರ್ತಾರ ಅಂದ್ಯ ದೀಪಕ್ ಅನ್ನ ಆರ್ ಪೋಯರ್ ಅಂದ್ ಮಾರ್ರೆ ಅರಂಗ್ ಇರ್ತಾರ ಅಂದ್ ಛೇ ಓಕೆ ಬರ್ಪೆ ಚಾನೆಲ್ಡ್ ಓಕೆ ಓಕೆ ರೈಡರ್ ಅನ್ನ ಚಾನೆಲ್ಡ್ ಬಲೇವೆ ನಿಗ್ಲೆನ ತಾರಾಯ್ದ ತೋಟ ದಾಲ ಉಂಡ ಕೆನೊಂದುಲೇರು ದೀಪಕ್ ಅನ್ನೆ ತಾರಾಯ್ ಒಂತೇಪುನ್ ದೀಪಕ್ ಅನ್ನ ದಾಯಿಗೆ ಜ್ಯೋತಿ ಅಕ್ಕ ಬರ್ತೀರ ಹಲೋ ಉಲ್ಲಾರೆ ಕೆನ ಉಲ್ಲ ಉಲ್ಲ ಜ್ಯೋತಿ ಅಕ್ಕ ಉಲ್ಲವೇ ಪೋತುಜಿ ಉಲ್ಲ ಜ್ಯೋತಿ ಅಕ್ಕ ಪೋತುಜ ಉಲ್ಲ ಜ್ಯೋತಿ ಅಕ್ಕ ಅಂದ್ಯ ಯಾನ್ ಏರೊಂದು ಗೊತ್ತಾಂಡೆ ಇಜ್ಜೆ ಗೊತ್ತಾತುಜಿ ಈರತ ಬನ್ನಿ ಉಷಾ ಅಂದ ಬೆದ್ರಲ್ಕೆ ಅತ್ತು ಅಂದ ಆರತ ಬನ್ನಿ ಈರು ಉಷಾಕತ ಬೆದ್ರಲ್ಕೆ ಇರತ್ತ ಅತ್ತು ಬೇತೆ ಇರ್ಲ ಅಶ್ರು ರಾಶಿ ಗೊತ್ತಾಯ್ಜಿ ಈರು ಉಷಾ ಅಂದ ಪಂಡರ ಅಪ್ಪ ಗೊತ್ತಾಂಡು ಏರಂದು ಚಾನೆಲ್ ಏರ್ನ ಈರ್ನ ನನ್ ಗೊತ್ತುಜ್ಜಿ ವಿಡಿಯೋ ಪಾಡೊಂದಿಲ್ಲ ರಕ್ಕ ತಾರ ಎಂಕ್ ಕೊರ್ಪೆ ಬಂತಾರತ್ತೆ ಅವೋ ಕೊರ್ಕೆ ಕೊರ್ಕೆ ಜೊತೆಕ ಕೊರ್ಕವೆ ತಾರಾಯ್ ಕೊರ್ಕವೆ ಇರೇಗ ಮಂದೇರಿ ಮಾತ್ರ ಹೊಟ್ಟೆ ಆತುಂಡು ಕರ್ನಾಲ್ ಬಿಡ್ದು ಒಂದೊಂದುಲೇರು ದೀಪಕ್ ಅನ್ನಿ ಅಂದೆ ಇರ್ ಮಂದೇರಿ ಬೇತೇನೆ ದೆತೊನ್ನೆಡ್ಡೆ ನಾನು ಆರು ಇಜ್ಜೆರ್ ಅಂದು ಮಾರೆ ಪಾಪ ಅಯ್ಯೋ ದೇವ್ರೆ ತೋಟ ಕೋಡೆ ಇಜ್ಜಿ ಪನ್ನಿ ಆತಿ ಅವ್ ಕೋಡೆ ಪನ್ನಿ ಆತಿ ಇನಿ ತೋಟ ಉಂಡು ಜೊತೆ ಅಕ್ಕ ಕೋಡೆ ತೋಟ ಎತ್ತು ಜಿನಿ ಉಂಡು ಸುರೇಂದ್ರನಾಗು ಗುರ್ತ ಇಪ್ಪು ಬೊಕ್ಕ ಈರ್ನ ಬಾಲೆ ಬತ್ತಿತ್ತೆ ಮುರಾಣಿ ವನಸು ಮಲ್ತು ಪೋದಿತ್ತೆ ಇಲ್ಲಾಡು ಈರ್ನ ಇಲ್ಲಾಡು ವನಸು ಮಲ್ತಿತ್ತೆ ಏಪ ಮುರಾಣಿ ಉಷಾಕ ಈರ್ನ ಚಾನೆಲ್ ಉಂಡು ಹೆಂಗ್ ಗೊತ್ತೇ ಇಜ್ಜಿ ಎಂಕ್ಲೆಗಿರ್ನ ಚಾನೆಲ್ ಉಂಡು ಗೊತ್ತೇ ಇತ್ತುಜಿ ಚಾನೆಲ್ ಎಂಗ್ಲ ಚಾನೆಲ್ ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಲೆ ಅವೇ ಉಷಾಕ್ಕ ಕಮೆಂಟ್ ಮಾಡ್ಯಾರ ಈರ್ನ ಚಾನೆಲ್ ತಿಕ್ಕುನು ಇಜಿನ ಈರ್ನ ಚಾನೆಲ್ ತಾರಾಯಿಗ್ ರೇಟ್ ಜಾಸ್ತಿ ಆತುಂಡಿ ಮುಲ್ಪ ಒಂಜಿ ತಾರಾಯಿಗ್ 50 ರೂಪಾಯಿ ಅಂಚ ಈರ್ನಲ ಕಮ್ಮಿಗ್ ಮಿನಿ ತಿಕ್ಕುಂಡ ಅಂದ್ ಇಜ್ಜಿ ಎಂಕ್ಲಲ್ಲ 50 ರೂಪಾಯಿ ಪುದಾರ್ ದುಂಬು ಉಷಾ ಕುಮಾರಿ ಇತ್ತುಂಡು ಅಪಗ ಈರ್ನ ವಿಡಿಯೋಗ್ ಕಮೆಂಟ್ ಮಲ್ತೊಂದಿತ್ತೆ ಇತ್ತೆ ಚಾನೆಲ್ ದ ಪುದಾರ್ ಚೇಂಜ್ ಉಷಾ ಕುಮಾರ್ ಕಮೆಂಟ್ ಬತ್ತನತ್ತೆ ಅವು ಈರೇನಾ
ఆరేనంచండ ఓకే ఓకే థ్యాంక్ యూ అవి ఇరు అప్పగానే ఇస్తారా అయితే ఉంది అయితే ఆస్ట్రో రాಶಿ ಕನ್ನಡ ಇರು ರಾಶಿ ಭವಿಷ್ಯ ವನ್ಪರ ಶಕ ಕರಾವಳಿ ಫ್ಯಾನ್ಸ್ ಬರ್ತೀರಾ ಹಾಯ್ ಪನಂದುಲೆ ಹಾಯ್ ಕರಾವಳಿ ಫ್ಯಾನ್ಸ್ ಕರಾವಳಿ ಫ್ಯಾನ್ಸ್ ಹಾಯ್ ಹಲೋ ನಮಸ್ತೆ ರೇಗ್ಲಾ ನಮಸ್ತೆ ಅವೇ ಲೈವ್ ಬತ್ನಾಕ್ ಮಸ್ತ್ ಥ್ಯಾಂಕ್ಸ್ ಇರ್ನ ಚಾನೆಲ್ ಉಂಡತೆ ಕರಾವಳಿ ಇರೇ ಬ್ಲೂ ಕೊರೋಡೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಗ್ತಿರ ಚಾನೆಲ್ ಕನೆಕ್ಟ್ ಆಲೆ ಅವಿ ಕರಾವಳಿ ಇರೇ ಬ್ರದರ ಸಿಸ್ಟರಾ ಲೈವ್ ಕೊಂಚ ಲೈಕ್ ಕೊರ್ಲೆ ಜ್ಯೋತಿ ಅಕ್ಕ ಎಂಕ್ ಕಮ್ಮಿಡ್ ಕೊರ್ಪೆ ಪಂತಾರು ಕಮ್ಮಿಡವೆ 50 ರೂಪಾಯಿ ಜ್ಯೋತಿ ಅಕ್ಕ 50 ರೂಪಾಯಿ ಅಯ್ಯೋ 56 ತಾಪುಂಡು 50 ರೂಪಾಯಿದ ಲೆಕ್ಕ ಆತ ಎಕ್ಕ ಕೊರ್ಕಾವೆ ಈರತ್ತ ಅಂದ್ ಕಮ್ಮಿ ಕೋಡನೆ ಕಮ್ಮಿ ಮಲ್ದನತ್ತೆ ನನ್ನ ಕಮ್ಮಿ ಅಲ್ಪರೆ ಹೆಚ್ಚಿ ದೀಕ್ಷಾಕ್ಕ ಒಲ್ಲೇರು ಹೇ ಅಕ್ಕ ಆ್ಯಂಡ್ ಅಣ್ಣ ಯಾನ್ ನಿಕ್ಲೆಗೋಸ್ಕರ ಬತ್ತೀನಿ ಕುಡ ಲೈವ್ಗು ಅಣ್ಣ ಅಂಜೋವು ಎನ್ನ ಕಂಡನೆ ಪತ್ತುಂಡು ತೋಜುಂಡು ದಾದೆ ದೀಕ್ಷಕ್ಕ ನಿಕ್ಲ ಕಾಮಿಡಿ ಖುಷಿಯಾನು ನಿಕ್ಲ ಕಾಮಿಡಿ ಅವೇ ಇಂಚನೆ ಕಾಮಿಡಿ ಮಲ್ತೊಂದಿಪ್ಲೆ ದೀಕ್ಷಕ್ಕ ಬೊಕ್ಕ ದೀಪಕನ್ನ ನನ್ನ ಗಲಾಟೆ ಮಲ್ತವ ನೋಡ್ಚವೆ ಕರಾವಳಿ ಫ್ಯಾನ್ಸ್ ಉಂಡು ಚಾನೆಲ್ ಎನ್ನ ಯಾನ್ ಗರುಡ ಓಕೆ ಗರುಡ ಅನ್ನ ಐರ ಅಣ್ಣನ ಅಕ್ಕನ ಐರೇ ನೆಕ್ ಬ್ಲೂ ಕೊರ್ಪೇವೆ ಕರಾವಳಿ ಫ್ಯಾನ್ಸ್ ಬ್ಲೂ ಕೊರಿಯಾವೆ ಒಂದು ಅವು ಪುದಾರ್ ಇರ್ನ ಸಪೋರ್ಟ್ ಐಡಿ ಅತ್ತೆ ಕರಾವಳಿ ಫ್ಯಾನ್ಸ್ ಅವು ಇರ್ನ ಸಪೋರ್ಟ್ ಐಡಿ ಒಂದು ಚಾನೆಲ್ ದತ್ತೆ ಓಕೆ ಓಕೆ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ಗರುಡನ್ನೇ ಬೊಮ್ ಬೊಮ್ ಬೋಲೆನಾಥ್ ಪನಂದಡು ದೀಪಕನ್ನೇ ಅರೆ ಕಾಮಿಡಿ ಮಲ್ತು ಸೋತು ನಾನು ಜ್ಯೋತಿಯಕ್ಕ ಅಂಚಂಡ ಎಂಕ್ ಬರ್ಸ ಬೊರ್ಚ DH ಐನವ್ ಮಾರ ಜ್ಯೋತಿ ಅಕ್ಕವು ಎಂಕ್ ಓದರ ಬರ್ಪುಜಿ ಅಕ್ಕ ಈರ್ ನನಲ ವಿಡಿಯೋ ಮಲ್ಪುಲೆ ಹಳ್ಳಿ ಮರ್ದದ ಬಗ್ಗೆ ಪನಂದ್ರೆ ರುಷಕ್ಕ ವಿಡಿಯೋ ಪೋಪುಜಿ ಅಕ್ಕ ಅಲ್ಲಿದ ಮದ್ದದು ಗೊತ್ತುಂಡೆ ವಿಡಿಯೋ ವ್ಯೂಸ್ ಜಾಸ್ತಿ ಪೋಪುಜಿಗೆ ಪೋಪುಜಿ ಅಂಚೆ ಅನಿತ ಕೈದು ಮಲ್ತೇನು ಉಂತ ಅಡಿಗೆ ಬಾಲೆದ ಪುದಾರ್ ದಾದೆ ಅನ್ನ ನಿಕ್ಲೆನ ಚರಿತ್ ಬಾಲೆದ ಪುದಾರ್ ಚರಿತ್ ದೀಕ್ಷಕ್ಕ ಎಂಕ್ಲು ಸಪೋರ್ಟ್ ಗುಲ್ಲ ಪನಂದುಲೆ ರುಷಕ್ಕ ಓಕೆ ಓಕೆ ಥ್ಯಾಂಕ್ಸ್ ಸಪೋರ್ಟ್ ಗುಲ್ಲ ಪಂಡರತ ಮಸ್ತ್ ಖುಷಿಯಾನ್ ರುಷಕ್ಕವೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಪ್ರದೀಪನ್ನೆ ಬತ್ತೇರು ನಿಗಲ್ನ ವಿಡಿಯೋ ಖುಷಿ ಆಪುಂಡು ತೂವಾರೆ ಬ್ರದರ್ ಈರ್ನ ವಾಯ್ಸ್ ಸೂಪರ್ ಓಕೆ ಓಕೆ ಥ್ಯಾಂಕ್ ಯು ಪ್ರದೀಪನ್ನ ಈರ್ನ ಚಾನೆಲ್ ಉಂಡೆ ಲೈವ್ ಕೊಂಚ ಲೈಕ್ ಕೊರ್ಲೆ ಪ್ರದೀಪನ್ನ ಚಾನೆಲ್ ಕನೆಕ್ಟ್ ಆಗ್ತದೆ ಚಾನೆಲ್ ಕನೆಕ್ಟ್ ಅಲ್ಲವೇ ಒಂದು ಚಾನೆಲ್ ಸಪೋರ್ಟ್ ಐಡಿ 10 ಉಂಡು ಉಂಡ ಸಪೋರ್ಟ್ ಒಂದು ಚಾನೆಲ್ ಸಪೋರ್ಟ್ ಐಡಿ 10 ಉಂಡೆ ಇರ್ಡ ಓಕೆ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಬಾಯ್ ಜ್ಯೋತಿ ಅಕ್ಕ ಪಿದನ್ಯ ಬಾಯ್ ಬಾಯ್ ಗುಡ್ ನೈಟ್ ಯಾನ್ ಬೇತೆಲ ಇವುಡುಲ್ಲೆ ಇರ್ ಬೇತೆಲ ಇವುಡಿತ್ತಾರ ಕಿಶೋರನ್ನ ಓಕೆ ಓಕೆ ಬತ್ತಾರ ತನಕ್ಲ ಮಸ್ತ್ ಥ್ಯಾಂಕ್ಸ್ ಅವೇ ಖುಷಿ ಅಂಡ್ ದೀಪಕನ್ನ ನಿಕುಲು ಕುಡ್ಲ ದಸರಾಗ್ ಬಲೆ ಓಕೆ ಬರ್ಕ ದೀಪಕನ್ನ ಅವೇ ಬತ್ತಂಡ ಐರ್ನೆಲ್ಲಾಡ ಬರ್ಕ ಗಮ್ಮತ್ ಮಲ್ಪಲವೇ ಮಾಮಿ ಅಡಿಗೆ ಲೈಕ್ ಮಲ್ಪಂಡಿರತ್ತಾರೆ ಇತ್ತೆ ಆಗಿಂಡಲ ನನ್ನ ದುಂಬುಗು ವ್ಯೂಸ್ ಬರ್ಪುಂಡಿ ಮಲ್ಪುಲೆ ಪನಂದುಲೆ ರುಷಕ್ಕ ಓಕೆ ಓಕೆ ಅವೇ ಈರ್ನ ಆಶೀರ್ವಾದ ಇಂಚನ ಇಪ್ಪಾಡಿ ಎಪ್ಪಗ್ಲ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಇರೇಗ್ಲ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಎಲ್ಲ ಬಲ್ಲೆ ಜ್ಯೋತಿ ಅಕ್ಕ ಕಿಶೋರನ್ನ ನಿಗಲ್ನ ತುಳು ಒಂಜಿ ತರ ಮೋಡಿ ಖುಷಿ ಆಪುಂಡು ಅಂದೆ ಎಂಕಲ್ನ ಮೋಡಿ ಖುಷಿ ಆಪುಂಡು ಕೇನ ರತೆ ಕಿಶೋರನ್ನ ಮೋಡಿ ತುಳು ದೀಪಕನ್ನೆ ಬಾಲೆ ದಾದ ದೀಪ ಬಾಲೆ ಏತುನಟ ಕಲ್ಪನೆ ಬಾಲೆ ಎರಡು ವರ್ಷ ಅಲ್ಲ ಮೂಜಿ ತಿಂಗಳ ಆಯ್ತು ದೀಪಕನ್ನ ಎಲ್ಲೇ ಬಾಲೆ ಅವ ಅಂಗನವಾಡಿಗಳ ಪೋಪುಜಿ ಬಾಲೆ ಅವೇ
ಯು ಯಾನು ನೆಗ್ಲೆನ ಸಬ್ಸ್ಕ್ರೈಬರ್ ಅನ್ನ ಅಂಡ್ ಅಕ್ಕ ಪನಂದುಲ್ಲೇರು. ಥ್ಯಾಂಕ್ ಯು ಅಕ್ಕ. ಓಕೆ ಓಕೆ ದೀಕ್ಷಾ ಅಕ್ಕವೇ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ வீடியோ எல்லாம் தூவந்திப்ளே ಯಾನ್ ಹೊರ ಇರೇನ ಚಾನಲ್ ಪೋದು ಪೋದು ಬರ್ಪೆ ಬ್ರದರ್ ಪನಂದುಲ್ಲೇರು. ಓಕೆ ಓಕೆ ಪೋದ್ ಬಲೆ ಅವೇ ಪೋದ್ಬಲೆ ಆರ್ನ ಪುದಾರ್ ದಾದ ಗರುಡೆ ಆರ್ನ ಪುದಾರ್ ದಾದ ಪಂಡೇರು ಹೆಂಗ್ ಗೊತ್ತಾಯ್ತಿತ್ತೆ ಕರಾವಳಿ ಫ್ಯಾನ್ಸ್ ದಾರ್ ಅರಳು ಚಾನಲ್ಗೆ ಪೋದ್ ಬಲೆ ಅವೇ ಅವ ಎಂಕ್ ಮಾತ್ರ ವೀಡಿಯೋಸು ತುಯ್ಯಾರೆಲ್ಲ ಪುರ್ಸೋತು ತಿಕ್ಕುಜಿ ಕಮೆಂಟ್ಸ್ ಪಾಡರ್ಲ ಯಾನ್ ನನ್ನ ಟ್ರೈ ಮಲ್ಪೆ. ಓಕೆ ಓಕೆ ದೀಕ್ಷಾ ಅಕ್ಕವೇ ಇರೇ ಟೈಮ್ ಇಪ್ಪನಾಗ ಬಲೆ ಟೈಮ್ ಇತ್ತಂಡ ತೂಲೇವೆ ಇಜಿನ ಮಲ್ಲೆಜ್ಜಿ ದೀಕ್ಷಾ ಅಕ್ಕವೇ ಇರು ಲೈಕ್ ಬತ್ ಸಪೋರ್ಟ್ ಮಲ್ಪೊರದ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್. ಕುಡ್ಲದ ಬೇತೆ ಎಂಕಲ್ ನಲ್ಪಡೆ ಬೇತೆ ಕುಡ್ಲದ ಬೇತೆ ನಿಗ್ಲಿಪ್ನೆ ಬೇತೆನೆ. ಓಕೆ ಓಕೆ ಕಿಶೋರ್ ಅನ್ನ ಕಾರ್ಲದಕ್ಲ ಬೇತೆ ಬಾಸೆ ಧರ್ಮಸ್ಥಳ ಅಗಲ ನಲ್ಪದ ಬೇತೆ ಎಂಕಲ್ ನಲ್ಪದ ಬೇತೆ ಪೂರ ಬೇತೆ ಬೇತೆ ಇಪ್ಪುಂಡು ಒಂಜೊಂಜಿ ಎಂಕಲ್ನ ಮೋಡಿ ಅತೆ ಕಿಶೋರನ್ನ ಇರು ಏತ್ ಕಲ್ತದಾರು ಏರು ಯಾನೆ ಒಂಜಿ ಇಂಗ್ಲೀಷ್ ಓದುನ ಅತ್ ಕಲ್ತದೆ ಅದು ಒಟ್ಟು ಕಮ್ಮಿಡು ಇಂಗ್ಲೀಷ್ ಓದುನ ಅತ್ ಕಲ್ತದೆ ಅತ್ತೆ ಜಾಸ್ತಿ ಇಜ್ಜಿ. ದೀಕ್ಷಾ ಅಕ್ಕ ಪುರ್ಸೊತ್ತು ಆನಾಗ ತೂಪೆ. ಓಕೆ ಓಕೆ ದೀಕ್ಷಾ ಅಕ್ಕ ಓಕೆ ಅಣ್ಣ ಆ್ಯಂಡ್ ಅಕ್ಕ ಬಾಯ್ ಗುಡ್ ನೈಟ್ ಫ್ರಮ್ ದೀಪಕ್ ಆ್ಯಂಡ್ ದೀಕ್ಷಾ ಕಂಡನೆ ಲ್ಯಾಪ್ಟಾಪ್ ಪತ್ತೊಂದು ಕುಲ್ಲಿಯರು ಬಾಯ್ ಅಕ್ಕ ಅಣ್ಣ ಎಲ್ಲ ತಿಕ್ಕುಗ. ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಇರ್ಲಪ್ಪೋದು ಅಲ್ಪನೆ ಕುಲ್ಲುಲೆ ದೀಕ್ಷಾ ಅಕ್ಕವೇ ಎಕಡ ಪೂರ ಪಾತೇರಿ ಆತದ ದಾದಾಪುರ ಎಕಡೆ ಪಾತೇರ್ನಿ ಕೇಳಲೆ ಎಕಡ ಪೂರ ಬಾರಿ ಪಾತೇರಿ ಆತದ ದಾದಾ ಎಲ್ಲ ಇವಿಡು ಪಾತೇರ್ನಿ ರೈಲು ಬುಡಿಯಾರ ಆತದ ದಾದನ್ನು ಕೇಳಲೆ ಇರ್ಲ ಅಲ್ಪನೆ ಒಂದು ಕುಲ್ಲುಲೆ ದೀಕ್ಷಾ ಅಕ್ಕ. ಡಾಲಿ ಫ್ರಮ್ ವಿಟ್ಲ ಇರು ವಿಟ್ಲದಾರ ಡಾಲಿ. ಓಕೆ ಕರಾವಳಿ ಫ್ಯಾನ್ಸ್ ನೆಕ್ಸ್ಟ್ ಗುರುವಾರ ಬಲೆ ದಸರಾ ಕುದ್ರೋಳಿಗೆ. ಓಕೆ ಓಕೆ ಕಿಶೋರನ್ನ ನೆಕ್ಸ್ಟ್ ಬರ್ಕ ಯಾನ್ ಪನೋಡೆ ಇರು ಏತ್ ಕಲ್ದಾರ್ ಪಣಂದ್ ಪನ್ಲೆ ಕಿಶೋರನ್ನ ಏತ್ ಕಲ್ದೆ ಪನ್ಲೆ ಇರು ಪನ್ಲೆ ಏತ್ ತುಕ್ಕ ಏತ್ ಪನ್ಪರ್ ತುಕ್ಕ ಪನ್ಲೆ ಕಿಶೋರನ್ನ ಏತ್ ಕಲ್ದಾರ್ ಪನ್ಲೆ ಏಳ್ನೆಗೆ ಇಪ್ಪಡಿ ಏಳ್ನೆ ಯಾನ್ ಏಳ್ನೆ ಕಲ್ತಿಲೆಕ್ಕ ಆಪುಂಡೆ ಇಂಗ್ಲೀಷ್ ಓದುನಾಗ ಕಿಶೋರನ್ನ ಏಳ್ನೆ ಕಲ್ತಿಲೆಕ್ಕ ಉಲ್ಲೆ ನಾನು ಇಂಗ್ಲೀಷ್ ಓದುನಾಗ ಏಳ್ನೆಡೆ ಇತ್ತು ಇಂಗ್ಲೀಷ್ ಬರೋಂದು ಇತ್ತು ಜಾಂದೆಂಕ್ ಆರೆ ಎಂಗ್ಲ ವೀಡಿಯೋ ತೂತು ಜೇರಿಯ ಕರೆಕ್ಟ್ ಪನ್ನೋಡ ವೀಡಿಯೋ ತೂತು ನಮ್ಮಡ ಈಗಲ ಏತ್ನೆ ಬಿಟ್ಟು ಓದ್ತಾರ ಕೆಂದಾರು ಆರೆ ವೀಡಿಯೋ ತೂಂದೆ ಕಿಶೋರನ್ನ ಏತ್ ಪನ್ಲೆ ಇರು ವೀಡಿಯೋ ತೂಲೆ ವೀಡಿಯೋ ಉಂಡಿ ಏತ್ ಕಲ್ತದೆ ಅಂತ ಏತ್ ಕಲ್ದ ವೀಡಿಯೋ ಉಂಡು ವೀಡಿಯೋ ಬತ್ ಚೆಕ್ ಮಲ್ತದೆ ನಿಂಗ ಅನ್ಪುಜಿ ಏತುಂಡು ಆಜಿ ಜನ ಇಡುಡುಲ್ಲೇರು ವಿಡಿಯೋ ಚಾನೆಲ್ ಉಂಡಿಯೇ ಕಿಶೋರನ್ನ ಆರು ಕನೆಕ್ಟ್ ಆತು ಜರ ಅಂದಿಯ ಚಾನೆಲ್ ಕನೆಕ್ಟ್ ಆತು ಚಾನೆಲ್ ಉಂಡು ಅವೇ ವಿಡಿಯೋ ಕನೆಕ್ಟ್ ಡನ್ ಥ್ಯಾಂಕ್ ಯು ಕರಾವಳಿ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲವೇ ಕಮೆಂಟ್ ಪಾಡ್ದೆ ಕರಾವಳಿ ಫ್ಯಾನ್ಸ್ ಇರೊಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ಇಜಿಂಡ ತಿಕ್ಕುಜಿ ಮಾರೆ ಇರ್ನ ಚಾನೆಲ್ ಉಂಡು ವಿಡಿಯೋ ಚಾನೆಲ್ ಉಂಡು ಕಿಶೋರನ್ನ ಚಾನೆಲ್ ಉಂಡು ಅವೇ ಆರು ಕನೆಕ್ಟ್ ಆತು ಜರ ಅಂದಿಯ ಕರಾವಳಿ ಫ್ಯಾನ್ಸ್ ಹಾಯ್ ವಿಡಿಯೋ ಐಟುಲೆ ಉದ್ದೋಗ ಉಂಡು ವಿಡಿಯೋ ಸುಮಾರು ಉಂಡು ಇಟ್ಲ ಒಂಜೆ ಟಿಪ್ಪೋಡು ತೂಲೆ ನಾಡ್ಲಿ ಕಮೆಂಟ್ ಹಾಕಿದ್ದೇನೆ ಓಕೆ ಬೊಕ್ಕ ಲೈವ್ ಎಂಡ್ ಆಯ್ ಬೊಕ್ಕ ಇರೆಗ್ಲ ಕನೆಕ್ಟ್ ಆಪಾವೆ ಅಂದಿ ಅಕ್ಕ ಪನೊಂದುಲ್ಲೇರ್ ಕಿಶೋರನ್ನೆ ಅಂದೆ ಓಕೆ ಉಷಾಕ ಪೋಯರ ಕರಾವ ಐನ ಅಷ್ಟ್ರೋ ರಾಶಿ ಉಷಾಕ ಉಲ್ಲಾರ ಪೋಯರ ಡಿಪಿ ಪ್ರೆಸ್ ಮನ್ಪಡ ಅಂದೆ ಡಿಪಿ ಪ್ರೆಸ್ ಮನ್ಪಡು ಐಟು ತುಲೆ ಅವಳು ಮಿತ್ ಅಂಡತೆ ವ್ಯೂ ಚಾನೆಲ್ ಎಂದು ಇಪ್ಪುಂಡತೆ ಸೈಡ್ ಉಪ್ಪು ಬ್ರಾಕೆಟೆಡ್ ಉಂಡು ಬ್ರಾಕೆಟ್ ಆಯ್ತು ಡಿಪಿ ಪ್ರೆಸ್ ಮಲ್ತನ ಬರ್ಪು ಜಾಂದ್ ಏನ ಸಬ್ಬು ಇಜ್ಜಿ ಅಂಚತ್ಯ ಚಾನೆಲ್ಗೆ ಪೋರ ಬನ್ನಿಯಾರು
ಐಟ್ ಉಂಡು ತುಲೆ ವ್ಯೂ ಚಾನೆಲ್ ಬೊಕ್ಕ ಬೆತೆ ಪೂರ ಇಪ್ಪುಂಡು ಐಟ್ ನನ್ನ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ಓಕೆ ಓಕೆ ಕರಾವಳಿ ಫ್ಯಾನ್ಸ್ ಈರ್ನ ವಿಡಿಯೋ ಎಲ್ಲ ತೂಪ ಸಪೋರ್ಟ್ ಮಲ್ಪ ಇರೆಗ್ಲವೇ ಸವಿತಕ್ಕ ಬರ್ತೀರ ಹಾಯ್ ಪನಂದ್ರ ಹಾಯ್ ಸವಿತಕ್ಕ ಎಂಚಲ್ಲರ್ ಸವಿತಕ್ಕಲ್ಲ ಲೈವ್ ಫಸ್ಟ್ ಟೈಮ್ ಬರ್ತೀನಿ. ಸವಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆಗ್ತಿರ ಚಾನೆಲ್ಗಳ ಕನೆಕ್ಟ್ ಅಲ್ಲವೇ ಕರಾವಳಿ ಫ್ಯಾನ್ಸ್ ವನಸಾಂಡ ವನಸ್ ಎನ್ನ ಆತುಜಿ ಎನ್ನ ವನಸ್ ನನ ಅವಡು ಕರಾವಳಿ ಈರ್ನ ಪುದಾರ್ದಾದ ಪಂಡಾರು ಗರುಡ ಪನ್ಯತಾರು ಗರುಡ ಆರ್ನ ಬೇತೆ ಇನ್ನು ನಾವು ಸಪೋರ್ಟ್ ಐಡಿದ ಪುದಾರ್ ಉಷಕ್ಕ ಪೋಯರಂದು ನೈನ ಪುದಾರ್ ಚಾಸ್ಟ್ರೋ ರಾಶಿ ಕನ್ನಡತ ಸವಿತಕ್ಕ ಉಳ್ಳಾರ ಆರು ಹಾಯ್ ಪಂಡೇರು 4 ಜನ ಐಡುಳ್ಳೇರು ಏರ್ಪುರ ಉಳ್ಳೇರು ಗೊತ್ತು. ನಾ ಎಂಕುಲ್ಲ ಲೈವ್ ಎಂಡ್ ಮಲ್ಪುನು ಇತ್ತೆರಡು ಒಂಜಿ ಕಮೆಂಟ್ ಪಾಡ್ಲೆ ಇದ್ದಾಡ್ನೆಂಕುಲ ಕಿನ್ಯ ಯೂಟ್ಯೂಬ್ ಬಾರ್ ಯಾನ್ ಸಪೋರ್ಟ್ ಮಲ್ಪಲೆ ಬ್ರದರ್ ಓಕೆ ಈರ್ ಮಲ್ಲ ಯೂಟ್ಯೂಬ್ ದಾರ್ ಇಪ್ಪೊಡು ಕರಾವಳಿ ಅತೆ ಆ ಡಾಲ್ ಈರ್ನ ಪುದರ್ ಡಾಲ್ಯಾ ಈರ್ನ ಮಲ್ಲ ಯೂಟ್ಯೂಬ್ ಇಪ್ಪೊಡು ಎಂಕಲ ಎಲ್ಲಿ ಕಿನ್ಯ ಯೂಟ್ಯೂಬ್ ಅವೇ ಈರ್ನ ಮಲ್ಲ ಯೂಟ್ಯೂಬ್ ಈರ್ ದುಂಬುಡು ಈರ್ ಪನ್ಪರ್ 10 ಐಡಿ ಉಂಡೊಂದು ಎಂಕಲ್ನ ಪೂರ ಒಂಜೊಂಜಿ ಐಡಿ ಇಪ್ಪುನು ಈರ್ ಎಂಕಲ ಹಿಡ್ದು ಮಲ್ಲಾರು ಚಾನಲ್ ಈರ್ನ ಮಲ್ಲ ಎಂಕಲ್ನ ಎಲ್ಯ ಇಪ್ಪಡ ಲೈವ್ಗೆ ಬತ್ತರತ ಮಸ್ತ್ ಟ್ಯಾಂಕ್ಸ್ ಇಜ್ಜಿಯೇ ಬನೊಂದುಲ್ಲೇರ್ ಅಂದೆ ಥ್ಯಾಂಕ್ ಯು ಮಾತ್ರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಇನಿ ಹೊಸ ಜನ ಸುಮಾರು ಜನ ಬತ್ತೇರ್ ಲೈವ್ಗ್ ಮಾತ್ರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ ಮಾತೇರ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಲೈವ್ ಉಡಿಯ ಎಲ್ಲ ತಿಕ್ಕಗ ಲೈವ್ಡು ಮಾತ್ರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಮಕ್ಳ ಲೈವ್ ಲೈವ್ ಎಂಡ್ ಮಲ್ಪಿನಿ.